ಪೂಜೆ ಮಂಡ ನಮ್ಮ ಊರು ಸತ್ಯನಾರಾಯಣ ಪೂಜೆ ಸರಿ ಪೂಜೆ ಹೆಚ್ಚಾಪಡು ಅಂಚೆ ಆನು ಕೊಂಡು ಬರ್ಪುಡು ಬೇರೆ ಒಟ್ಟಿಗೆ ಹೋಗುದು ಪೂಜೆ. ಯಜಮಾನ್ರೆ ತಬಾಕು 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 ಮೂರು ಸರ್ತಿ ಬರುವ. ತಬಾಕು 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 ಮೂಜಿ ಸರ್ತಿ ಬಂದಿದೆ. ಮೂರು ಸರ್ತಿ ಬಂದಿದೆ, ಎರಡು ತಗ ನೀರು ತಗ. ಎಂಟು ಬಂದಿದೆ ಮನುಷ್ಯನ ಅಂದ್ರೆ. ಅವರಿಗೆ ಹೇಳಿ ಅಜ್ಜ ಅಜ್ಜ. ಗಾಡಿದ ಪೂಜೆ ಗಾಡಿದ ಪೂಜೆ. ನಮ್ಮ ಊರು ಮಾತ್ರ ಮದುವೆ ಹಾಕನಾಕ ನೆನಕರತಕ್ಕೂ ಮಾತೆ ಬರ್ತದೆ ಜಾತ್ರೆ ಮುಲ್ಲಾವೇ ಕ್ರಮ. ಹೌದು. ಒಳಗೆ ನಗುವದ ಒಳಗೆ ಮಗನ ಒಳಗೆ ನಗುವದ. ಒಂಜಿ ಮದುವೆ ಆತಿನ ವಿಷಯ ಏಕೆ ತುಂಬೆ ಗೊತ್ತುಂಡು. ಯಾಕಂದ್ರೆ ದುಂಬುದ ರಾಜೇರ ನಕಲು ಮಾತ ಮೂಜಿನಾಲ್ ಮದುವೆ ಹಾಕಿದ್ದೀರಾ ಒಂದು ರಡ್ಡು ಮದುವೆ ಎದಬೋ ಎದಬೋ. ಈ ಭರತನ ಮದಿಮೆ ಆತಿಗೆ ಆಯ್ತು, ನೀ ಪೊಣ್ಣು ಕೊಡುಂದ ಪಂಡತು ಕೊಡೋಣ ಮಗೇರಿ ಏರಿಗೆ. ಪನ್ಯರೇ ಊರುಡು ಮತ್ ಅಲ್ಲ ನಿಕ್ತ ದೃಶ್ಯ ಹದಿಮೂರು ನಂಬರ್ ಜನ ಇನ್ನ. ನಾನು ಆಯನ್ನ ಈರೆನ್ ಕೇಳೋಡು ಎನ್ನ ಮನಸ್ಸು ಅಂಚಿನವ ನಂಕು ಆ ಜಿಂಕೆ ಬೋರ್ಡ್ ಬಂಡದವರ ಪಾತ್ರ ಬಂತಿ ನಂದು ಐನ್ ಮೊದಲು ಮಲ್ಲ ಪ್ರಕರಣ ಮಾಡ್ತೇನೆ ನಾನು ಮನಿ ತಿಗಿದಾಯಿ ಇರ್ನ ಅಪ್ಪಾಜಿ ಒಂದು ಪಾತ್ರ ಬಂತೇನೆ ಆದಿ ತಿಂಗೋದಲ್ಲ ಈ ಮದುವೆ ಆಗಿ ಬರೋದು ಮದುವೆ ಸಿದ್ಧಕ್ಕ ಮತ್ತೆ ಬರೋದು ಅದಕ್ಕೆ ಸಮಾಧಾನ ಆವು ಬಂತೀನಿ ಅನ್ನೋ ಉದ್ದೇಶಗಳು ನಾನು ಇಂಚ ಮಾಡ್ತೀನಿ. ಆ, ಎಂಕ್ಲ ಈರೆಗಳ ಪೊಣ್ಣಗಳ ವಾ ಸಂಬಂಧಕ್ಕೆ ಅದನ್ನೆಲ್ಲ ನಡಬೇಕು. ಏರಿಯಾ ನಡಪು ಏರಿಯಾ ಗೋಪಿ ಈ ಓಲ್ಲ ಎಕಡೋಗುಲ್ಲ ಈ ಕಾಡುಡುಲ್ಲ ನಿಕ್ಕದಾನೆ ಇಲಿಮುಟ್ಟ ಊರು ತಿಗಿದು ಜರಿಕೆ ಸಾದಿ ನಲ್ಲ ದಿಕ್ಕುಜಿ ಸಾದಿ ನಿಂತು ಕೊಜ್ಬೋಡ ಅತೆ ನಾ ಮರ್ಯಾದೆ ಬರ್ಪೆ ನಿಕ್ಕೊಂಜಿ ಮದುವೆ ಆಗ್ತದೆ ನಿಕ್ಕೊರ್ತಿ ಬಡಿದಿಲ್ಲ ಆಲ್ವಟ್ಟು ಸುಖದ ಜೀವನ ಕರಿಕೊಂಡು ಬರ್ಪುಣ ಆಸೆ ಉಂಡು ನಾಂಡ ಮೊನ್ನೆ ಬಡಿದಿ ಬಂದು ಸ್ವೀಕಾರ ಬಂದು ಊರು ತಪ್ಪು ಅವು ಅತ್ತೆ ಒಂಜಿ ಪಂಚೆ ತುಂಬುದಿಯಾಡ ಎಕರಕರ ಎಪ್ಪುವೆ ತರತ ಕುಜಾಲ ಬೋವು ಗೊತ್ತಾಡ ತರಿಕ್ ಕೂಡ ಪಾತೇರು ಬರ್ಲಿ ದೇವು ಗುರುವಾರ ಜನಿಕೆ ಒಂದು ಬಾರಿ ಯಪ್ಪ ಮತ್ತೊಂದು ಪತ್ತೊಂದು ಆಸೆ ಉಂಟುಂದಾಂಡ ಅಲ್ಲೆಲ್ಲ ತುಂಬು ಅವು ಅತ್ತೆ ತರತ ಕುಜಾಲ ಬೋವು ಜಾಗ್ರತೆ ಬಂದವನಿ ಅರೆ ಕುಜಾಲ ಏ ಎತ್ತಂಬಾಯ. ಮಕ್ಕಳು ನೀನು ರೋಜಿ ಪಾತೆ ನಾನು ಪಡ್ಪೆ ಎಂಕ್ ಬೇತೆ ಮದಿಮೆ ಆಗ್ತದೆ ಎಲ್ಲ ಬಿಡದಿ ಊರುಡಲ್ಲ. ಹಾ. ಅಲ್ಲ ಈರೇ ತುಂಬಾ ಊರು ಗೆದ್ದು ನಾನು ಈರೇ ಎಂತ ಮದ್ವೆ ಆಗ್ತದೆ ನಮ್ಮ ಪುಡಿಗೆ ಊರುಡುಲ್ಲ ಬಂದಾಗ ನಮ್ಮ ಭಾಷೆ ಬರ್ಪುಜತಿ ಎಂತ ಮದ್ವೆ ಆಗಿ ನಮ್ಮ ಊರಿಗೆ ಹೋಗಿ ಲೆಕ್ಕ ಹಾಕ್ಬೋದು. ಓ ಅಂಚಾಯನದಲ್ಲಿ ಅದಕ್ಕೆ ಅರ್ಥ ಆಗ್ಲಿಲ್ಲ. ಅರ್ಥ ಆಮೇಲೆ ಪಡೋಡ್ದಾಗ ನಮ್ಮ ಈ ಜಾಗೆಗೆ ಬರ್ಪಣಂಚಿನ ಕೊಡ್ತಳು ರಾಮೆಲ ಸೀತಲ ಇತ್ತರಂಚಿನ ಒಂಜಿ ಕಲ್ಲದ ಮೂರ್ತಿನ ನಮ್ಮ ಮುತ್ತು ತೂತ ಏರ್ಮೇನೆ ಮತ್ತದಿತ್ತರ ನಂಗೆ ಗೊತ್ತಿಗೆ ಅವೇನೆ ಆಧಾರವಾದ ಈ ಪೊಣ್ಣಗೆ ಪನ್ಪೆ ಗೊತ್ತಾಗ. ಬನ್ನಿ ಬನ್ನಿ ಅರ್ಥ ಆವಡ. ಸರಿ ಅವೇತ ಅಲ್ಲ ಮುಗುರು ಅಡಗಿ ತೊಲಗೆ ಅದೇ ರಾಮೇ ಇಲ್ಲಿ ಬರ್ತದೆ ಅದು ರಾಮದೇವರಿ ಅವಳು ಹಾ ಗೊತ್ತಾಗ. ಬಿಲ್ಲುದ ಗೊತ್ತಾಯ್ತು ಬಿಲ್ಲುದ ಗೊತ್ತಾಯ್ತು. ಅಂಚ ಆ ರಾಮದೇವರಿ ಯಾನ್ ಗೊತ್ತಲ್ಲ ಎನ್ನು ಬಿಡದಿ ಸೀತೆ ಅಂಡ್ ಬರ್ತಿ ಅಂಡ್ ಬೋಲಿ. ಆ ರಾಮದೇವರಿ ಯಾನ್ ಯಾನ್ ಎನ್ನು ಬಿಡದಿ ಸೀತೆ ಹಾಕೊಂಡು ಚಿತ್ತಪುರ ಪ್ರಕರಣ ಹೆಚ್ಚಾದವರು. ಸರಿಯಾದ ಯೋಚನೆ ಮಾಡ್ಕೊ. ಆ ರಾಮೆ ಯಾನೆ ಎನ್ನ ಬಿಡದಿ ಸೀತೆ ಈ ಅತ್ತೆ. ಮರದು ಬಂದಿನ ನುಡಿನು ಕೇಳು ತಿರಿಯಲಬೆಗ ಸತ್ಯ ಸಂಗತಿ ಉನ್ನೊಡು ಕೊಡುಮಿಗುಲು ಜತೆಡಿ ಮರೆ ನಿಗುಲಿನ ಮಧ್ಯುಡು ಬರೆ ನಿಗುಲಿನ ಮಧ್ಯುಡು ಬರೆ. ಗಂಡನಿ ಬಿಡಿ ಬೇತೆ ಬೇತೆ ಯಾರಲ್ಲಿ ನೀಕಲ ಸಂಸಾರ ಏನಾಡ್ದವರ ಹಾಳವರ ಮೇಲೆ ಮತ್ತು ಒಂದೇ ಒಳ್ಳೆ ಉದ್ದೇಶರು ಹಾಲು ನಮ್ಮ ದುಡ್ಡು ನನ್ನ ವಾ ಕಾರಣಗಳ ಆ ಪೊನ್ನನ ಸಾಹಸ ನಮ್ಮ ಬಾರದಲ್ಲಿ ಎಲ್ಲ ರಾತ್ರಿ ತುಂಬ ನಮ್ಮ ಊರಿಗೆ. ಈ ಜಾಗೆಗೆ ಎಲ್ಲ ಬರ್ಪುಳ ಬೇಜಿ ಬತ್ತಿನಡಿಗೆ ತುಯ್ಯರಲ್ಲ ಇಚ್ಚಿ ತುಯ್ಯಿನ ನಿಗಲೆಗಳ ಶಿಕ್ಷೆ ಉಂಟು. ನಿಗಲ ನೈಟಿ ಏತು ತ್ರಾಣ ಉಂಟಾ ಆತ ನಿಕುಲ ಸೇದ ಹಾಕು. ಅಯ್ಯೋ ಇದನ್ನು ಕೂಡಂಡ ಹಾಕೊಡಿಲ್ಲ. ಓಯ್ ನಮ್ಮ ಹಾಕೊಡಿಗೆ ಭತ್ತ ಅದಕ್ಕಿಂತ ಮಾರುಪಿಯ ನಂಗ್ಲ ಶಿಕ್ಷೆ ಮೆಲ್ಲಕ್ಕೆ ಮದ್ದು ಹಾಕುವನ ಹಾಕುನ ಅಂತೆಲ್ಲ ಬೇಡ. ನಾನು ರಡ್ಡರ ಬೆಟ್ಟ ಹಾಕಿ ಇದು ಎರಡು ಮುಕ್ಕಾಲು ಹಾಕು ನಂಗೆ ಊರಿಗೆ ಬೋಡ್ ಚಾಕುಚಿ ಮೂಳು ಆಟದ ಗಿರಗೊಂಡ ದಾನೆ ಗೊತ್ತು ನನಗೆ ಉಚಿತ ಕೊಡಿ. ಅದೇ ಬಾಕಿ ಬೇರೆ ഒരു ನೆಲಮನೆಗೆ ಮುಸ್ಕು ಪಾಟ್ನಾಡಿದ ಹಾಕುನ ಕ್ರಮ ಇಚ್ಚಿ ಯಾನ ಪಂಡದ ಮಲ್ಪನ ಇಲ್ಲಿ ಕಂಡದ ಮಲ್ಪನ ಮುಸ್ಕು ದೆಪ್ಪಣ ಎಕ್ಕಲ ಕ್ರಮ ಅಂಚೆನೆ ಅಂಚೆ ಈ ತುಳುನಾಡು ಬೈದ ಆ ಅಭಿಮಾನೋಡು ಅವಕಾಶ ಕೊಡ್ಬೆ ಮೋನೆ ಮುಂದೆ ಹಾಕಿದ್ವ. ಸರಿ. ನಿನ್ನ ಮಂಡ್ಯದ ಕುಜಾಲ್ ಪೂರ ನಿನ್ನ ಈತ ಪೊರ್ಲು ಕುಜಾಲ್ ಲೆಪ್ಪುನ ರೇಣುವ ಊರುಟ್ಲೆಚ್ಚೇರೆ ಆತು. ನಿನ್ನ ಮಂಡೆ ಗೆಂದಾಲಿ ಗೊಡ್ಡದಲೆ ಕಾಸ್ತ. ನಿನ್ನ ಮಂಡೆ ಕಾಣಿಕೆ ದಬ್ಬಿದಲೆ ಕಾಸ್ತ. ಒಂಜಿ ಕತ್ತಿ ಕಡಲೆ ಗೊಂಡೋಟ. ಈ ಪರಿಸ್ಥಿತಿ ಇರ್ತದೆ ಬಾವಾ, ಒಂದು ಮಾತು ದೇವರಿಗೆ ಶಿಕ್ಷೆ ಕೊಡಿ ಅಯ್ಯ. ಯಾನಿಕ ನ್ಯಾಯ ಮತ್ತೆ ಆನಿದ కొంచెం ಅಪ್ಪಾಜಿ ಕರ್ಪಿಟ್ಟು ಬರ್ತಾ ಬಂದು ಮುಂಜಾನೆ ಉದ್ದೇಶವು ನಿಮಗೆ ತಿಳಿಯರು ಮತ್ತೆ ಯಾನಿಯ ಕಡದ ಮಧ್ಯೊಡ ಇತ್ತಿನ ಮಾತು ಘಟನೆ ನಡೆದ ಕೈ ಬಂದ್ಬೇಡಿ ಆ ಮತ್ತಿರ ಕೊಡು ಆಯ್ ಸಂಬಂಧಗಳಿಗೆ ಭಾವಿ ಆಯ್ ಬದುಕದು ಒಳಿತಲ್ಲೇ ಗೊತ್ತಾಯಿಲ್ಲ ಎದ್ದು ಒಟ್ಟದ ಒತ್ತಡಗಳ ವಿಷಯ ನಾನು ಇಲ್ಲ ವೇತನ ಬೇತ ಬೇತ ಅದುಪಾಯ ಆಯ್ ನೆನ್ನೊಟ್ಟು ಕೊಟ್ಟು ಕಡಪಡಿ ಸಾಧ್ಯನೇ ಐತಿ, ಸಾಧ್ಯನೇ ಐತಿ. ದಾಯ ಗೊತ್ತುಲ್ಲ ಪರಿಹರ ನಿಕ್ಲು ಮುಂಜಾನೆ ಒಟ್ಟಿಗೆ ಬರ್ತಾರೆ. ಇನಿ ಮುಟ್ಟ ಈ ಗಣಿಗೆ ಮುಟ್ಟ ನಿಕಲ ಕೈ ಹೂವೇ ಈ ತಪ್ಪು ರೀತಿದ ಬೇರೆ ನಡೆದಿದ್ದು ಆ ಅಂಚತ್ತು ಕಾಡ್ದ ಪೊಣ್ಣನು ತುಯ್ಯೆ ನಾನೇ ಬೋರ್ಡು ಬಯಕಿ ಶಿಕ್ಷಕರು ತೀರ್ಮಾನ ಆಗ್ತದೆ. ತಪ್ಪದು ಕೊಡಿಯರ ಪ್ರಯತ್ನ ಬರ್ತಾರಲ್ಲ ನಿಕಲ ತರದ ಕುಜಾಲ ಬಹು. ಪ್ರಾಣ ಅಂಚಿನ ತಪ್ಪಾತಿ ಮದುವೆ ತನ್ನ ಖಂಡನೆ ಕೊಚ್ಚಿ ಬಡ್ದು ಅಮ್ಮೇಟನೆ ಗೊತ್ತು ಒತ್ತುಂಡ ಐಕಾಲಿಗೆ ಶಿಕ್ಷೆ ಬರುವುದಿಲ್ಲ. ನಾನು ಮುಂಬೆ ಬಂತೆ ಮೂರು ತಪ್ಪು ಮತ್ತಿನ ಗೊತ್ತಾಂಡ ಅಪ್ಪನೇ ಆವಡಿ ಮಗನೇ ಆವಡಿ ಅಮ್ಮೇನೇ ಆವಡಿ ಸಂಬಂಧ ತೂಕಿದೆ ಶಿಕ್ಷೆ ಕೊಡ್ತೇ ತೀರೋಡು ಅಂಚಂದ್ರೆ ಇತ್ತೆ ಕೊಡ್ಪುನ ಶಿಕ್ಷೆ ಎಲ್ಲಿಯ ಶಿಕ್ಷೆ ಅರಗಲಿಗೆ ಮುಲ್ಪಡೆ ಉಂಟು ನಿಗಲ ಕಣ್ಣೆ ಎದುರು ಶಿಕ್ಷೆ ಉಂಟು ಇತ್ತೆ ಅರಗಲಿಗೆ ಅಲ್ಲ ತರತ ಕುಜಾಲ ತೆಪ್ಪೆ ತೆತ್ತಿದ್ರೆ ತರಟೆ ಬರೆಪೆ ಹೆಂಚ ಗಗನ ವಿಧವೆ ಅಂತ ಲೆಕ್ಕ ಇನೀಟು ಬೊಕ್ಕ ಆಲೆ ಕಂಡೇನ ಶಕ್ತಿನ ಪುಂಜು ಆಲ ಕತ್ತಲದ ಕೋಲಿಟಿ ಕುರಿತ ಕೊರಿತ ಜೀವನ ಪರ್ಯಂತ ಸೈಯೋಡಾಲು ಗೊತ್ತಾಗ ಅರಗಳಿಗೆ ಉಂಟು ಅಂಚಂದ್ರೆ ಅಂದ ಓ ಪುಣ್ಯಾತ್ಮ ಪುಯ್ಯನೇ ಆಲ ಮದುವೆ ಆಗಿ ಏರೇನು ನಿನ್ನ ನಿಕ್ಕ ತುಂಬ ಒಂಜಿ ಮದುವೆ ಆತೀನಿ ಊರು ನಿನ್ನ ಬಡಿದಿಲ್ಲ ನೀ ಸುಖ ಪೋಡು ನಿನ್ನ ಜೀವನ ಸುಖಟ್ಟು ಕರಿಪೋಡು ಪಲ್ಪಿನ ಒಂಜೇ ಒಂಜಿ ಉದ್ದೇಶ ಜೀವನ ತಪ್ಪು ಮಲ್ಪಂದೇನೆ ಆ ತಪ್ಪುನು ತನ್ನ ಮೇಲಿಗೆ ಬಾಡೋದು ತನ್ನನ್ನು ತಾನು ತ್ಯಾಗ ಮಲ್ಪರ ಬಿಡಲ್ದಿರ ದೇವತೆ ಯಾರು ದೇವತೆ ಇತ್ತಾಂಗಳ ಮನಸ್ಸು ಗೊತ್ತಾಡ ಯಾನಿಂದ ಕೇಳುದಿಲ್ಲ ಈ ಗಡಿಗಡಿ ಈ ಕೊತ್ತುಡು ಈ ಜಾಗಡಿ ನಿಕ್ಕಲ ಒಂಜಿ ತಂಗಡಿ ಮಿನಿ ಇತ್ತುದುಂಡ ಅಲೆಗೆ ಈ ಪರಿಸ್ಥಿತಿ ಬೈದುಂಡ ಇಂಚಿನೆ ಮಣಿಪದ ಕುತೂಹಲಯ ಕುತೂಹಲಯ ಪಾತೆರ ಪಾತೆರಗು ತುಳುನಾಡುದಾಯ ಅರಸು ಬಗ್ಗೆ ಎಕಡೆ ಮುಟ್ಟ ಎಂಕಲ ಒಂಜಿ ಅಭಿಮಾನ ಇತ್ತು ತುಳುನಾಡ್ದ ಮಣ್ಣಡಿ ತುಳುನಾಡ್ದ ಗಂಜಾ ತಿಳಿಯ ನೀರ ಪರತು ಬದುಕಿನ ಚಿತ್ತಿನ ಶರೀರ ನಿನ್ನ ತುಳುನಾಡ್ದ ಆಚಾರ ವಿಚಾರ ತೆರಿನ ಚಿತ್ತಿನ ಬುದ್ಧಿ ನಿನ್ನ ತುಳುನಾಡ್ದ ದೈವ ದೇವರನ್ನ ಆರಾಧನೆ ಮಲ್ಪುಣ ಭಕ್ತಿ ನಿನ್ನ ಎಕಡೆ ಮಠ ಇತ್ತದೆ ಇತ್ತ ಗೊತ್ತಾಡಿಯ ತಂದೋಡಿ ಜಾತಿದಾಯ ನಿನ್ನ ಮನೆಯಲ್ಲಿ ಮೀಸೆ ಈರಾ ಒಂಜಿ ಅರಸು ಬಗ್ಗೆ என்ன ಜೀವನ ಮಾಡಿದ ತಪ್ಪು ನಡೆದ ಸತ್ಯ. ಆ ಅರಸು ಎಂದು ಪಂಡರ ಅರಸು ಮಗನೇ ಅಲ್ಲಿ ಅಯ್ಯಪ್ಪನ ಮಕ್ಕಳು ಅರಮನೆಗೆ ಬರಪಣಂಚಿನ ಕೊಡ್ತಳು ಎನ್ನ ಅಪ್ಪಾಜಿ ಲೆಕ್ಕದಲ್ಲಿ ಪಾತ್ರ ಪಂಡಿರಿ ಈ ಮಣ್ಣದ ಮಾಣಿಕ್ಯ ಮಗ ಈ ಮಣ್ಣದ ಮಾಣಿಕ್ಯ ನನ್ನ ಮಾತೆಲ್ಲ ಪುಗರಿಯದು ಆ ಅಂಚಿನ ಅರ್ಧತೆ ಎಂಕಿತ್ತಿರಲಿಲ್ಲ ಈ ಒಡ್ತನ್ನಂಚಿನ ಭಾಗ್ಯ ಇತ್ತದ ಅಂತೆ ಪಂಡರ ನಂದು ಸತ್ಯ ಇದೀಗ ಕೈವಾಡ ಬೇತಿರೆ ಇತ್ತಲೆ ಹೊಲ ಇತ್ತಳೆ ನಂಚಿನ ಒಡೆದು ಎತ್ಯ ಓಲ ಬದುಕ್ಯ ಎಂಚನ ಬದುಕ್ಯ ಅಣ್ಣ ಯಾರು ಕಟ್ಟಕ್ಕೆ ಎತ್ತೆ ಕಲ್ಲು ಮನಸ್ಸದ ಎತ್ತೆ ಆಡ ಅರಮನೆಗೆ ಮದುವೆ ಅಂತ ನೀ ಪಣ್ಣಲ್ಲಿ ಲೆಕ್ಕದ ಬೇರೆ ಸಾಧ್ಯತೆ ಪಡ್ಕೊಂಡು ಕಾರಣ ನೋಡ್ತು ಯಾನು ಈ ಬೇರೆ ಮತ್ತೆ ಎಂಕಿತ ಗೊತ್ತಾದ್ರೆ ಒಂದು ವಾ ಪೊಣ್ಣೆ ಅವಳೆ ತನ್ನನ್ನು ತಾನು ಬಲಿ ಕೊಡೊಂದು ಕುಕ್ಕರಿಯನ್ನು ಬದುಕಬಾರ್ದಂತ ಆಗ ನಿಜವಾದ ಪೊಣ್ಣು ನಿಜವಾದ ಪೊಣ್ಣು ನಿಜವಾದ ಪೊಣ್ಣು ಅಂಚಿತ್ತ ಒಂದು ಇತ್ತನ ನಾಳೆ ಮುಗುರುಗು ಸಂದಳ ಪದೇದರೆ ಇತ್ತೆ ಪಡ್ತೆ ತಿಂಜಿ ಮನಸ್ಸಲ್ಲಿ ಪಲ್ಪೆ ಸಾವಿರ ಜನ ನಿಖಲ ಸೇರ್ತಾರೆ ನಿಖಲ ಎದುರು ಗೊತ್ತೊಮ್ಮೆ ಮುಗ್ಗುರೇ ಎನ್ನ ಬಿಡಿತು ಇನ್ನಾದಿಗೆ ಈ ಬಣ್ಣುಂಡೆ ಯಾವಜಿ ಕೈತಕ್ಕ ಭಾಷೆಗಳು ಮಗುರು ನೀನನ್ನು ಏನು ಮದುವೆ ಈ ಎನ್ನ ಬಿಡದೆ ಈ ಎನ್ನ ಬಿಡದೆ ಏ బండి సత్తికి ಅಮ್ಮೇಲೆ ಜೇತು ಖುಷಿ ಆಗ್ತದೆ ಅಕಲಿಗೆ ಮಾತ್ರ ಇಕ್ಲ ಬಾರಿ ಖುಷಿ ಆಗ ಅಣ್ಣ ಎಲ್ಲೆಲ್ಲ ಜೀವನ ಏನೊಳಗೆ ಬಾರಿ ಬೇಜಾರಾವ ದಯಪಂಡ ನಿಕ್ಕಲು ಅತ್ತಟ್ಟು ಈ ಕಾಡಿಗೆ ಬರ್ತಾರೆ ಕಾಡು ನಿಕ್ಕಲು ಬಾರಿ ಬಂಗ ಬರ್ತಾರೆ ಅಂಚನೆ ಎಲ್ಲ ಅಲೆ ಊರ್ಲೆ ತುಂಬ ಹೋಗ್ತಾರೆ ಊರ್ ಕಾಲು ಬಂಗ ಬರಲ್ಲ ಊರ್ಗೆ ಎರಡು ನಾಲ ಬಾತೆ ಅಂದಾಗ ಅವ್ಳು ಹೋದು ದಬಾಕು ದಬಾಕು ಬಂದಾಡ ಅವೇ ಊರು ಬರ್ತದೆ ದಬಾಕು ದಬಾಕು ಬಂಡಲ್ಲ ಕೂಡಂಗ ಇದೆ ಬರ ನೀಡ್ದಾಕು ಮನೆ ಅಂಚೆ ಆದ್ರೆ ಬಲ್ಲಿ ಎಂತೂ ಈ ಸಮಯ ಮೂಲೆ ಇತ್ತಾರೆ ನಾನು ಈ 2 ತಿಂಗಳ ಮಟ್ಟಿಗೆ ಮೂಲೆ ಉಪ್ಪುಲೆ ಎಲ್ಲ ತಂಗಡಿ ಭಾಷೆ ಕಲ್ಪವಾದ ಎಲ್ಲೆಡೆ ದಬಾಕು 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 ಎಂಗ್ಲ ಲೆಕ್ಕಾಚಾರ ಲೆಕ್ಕಾಚಾರ ಎಂಗ್ಲೆಲ್ಲ ಊರಿಗೆ ಹೋಗ್ಬಿಡ ಊರು ಊರಿಗೆ ಹೋಗ್ಬಿಡ ಅಂತ ಮುಗುರಕಡೆ ಮದುವೆ ಬೇಡ. ಅಂದೆ ಯಾರು ಮೂಲಿ ಬರದ ಅನ್ನು ಜಾಸ್ತಿ ಮತ್ತೆ ಏನ ಕೋಪನ ಯಾಲ ಕೋಪನೆ ದಾಯಗೊತ್ತುಂಡ ಯಾರು ನೆಟ್ಟದಾಗ ಪೂರ ಪಂಡುದು ಪೋಯಿ ಇಂಪಸ್ತಿ ಅಂತೆ. ನಿಕಲ್ದ ಒಂಜಿ ಎಟ್ಟೆ ಖುಷಿದಾಗ ಪನ್ನಗ ಎಂಕಲ್ ಎಂಕಲೆ ಒಣಸು ನಿಕಲ್ ಕೊರುಂತ ಅಡಿಗೆ ಮಟ್ಟ ದೂರ ಬಾರಿ ಕೊಡುದ ಅಡಿಗೆ ಅಂತೆ. ಕಜಿಪ್ಪು ಖಾರ ಒಂಚೂರು ಕಮ್ಮಿ ಆತ ಅವು ನಿಕಲ್ನ ತಪ್ಪ ದಾಯನ ಪಟ್ಟ ಕಜಿಪುರ್ ತೆಚ್ಚಿ ಮುಂಚಿದ ಬಡಿ ಬಾಕಿ ತೆಕ್ಕು ಹೋಗ್ತದೆ ಹಾಗೆ ಕೋಪಿನಲ್ಲಿ ಈ ಒಂದು ಪಾತ್ರೆ ಮಾತಾಡೋಣ ಏನು Oh, Thank you. ನಿನ್ನ ಪಾತ್ರಕ್ಕೆ ನಾಡೊಂದು ಪೋಯಿನ ಊರು ಎನ್ನ ಕಾರ್ದಡಿಗೆ ತಿಕ್ಕಿಲೆಕ ಅಂತೆ ನಿನ್ನನ್ನು ಮದುವೆಯವರ ಮಕ್ಕಳು ಆಸೆ ಇತ್ತು ಎಂಚ ಗೊತ್ತುಂಟ ಈಗ ಎಂಗಳಿಗೆ ಮನಸ್ಸು ಮಾಡೋದು ನಿನ್ನ ಗುಣನಡತೆಯನ್ನು ತೋದು ನಿನ್ನಂಚಿನನೇ ಕೊಂಡಾನೆ ಅಂತೆ ಊರುಡಾಂಡಲ ಮದ್ಮೆಯವರು ಬಳಿಕ ಆಸೆ ಅಂಚ ನಿನ್ನ ಮನಸ್ಸಿದ್ದಿಲ್ಲ ಯಾನು ನಿನ್ನನ್ನು ಮೋಕೆ ಮಲ್ತೊಂದು ಉಲ್ಲೇ ಮಲ್ಪಣೆ ನಿನ್ನ ಪಣ್ಣೇರ ಬೋಡಿಗೆ ಹೌದಾ ದಯಕೊಂಡ ಏತು ಕೊಟ್ಟು ಉಂಟಿದ ಓಡಿ ಮಂಡಿ ಅಂಚ ಪುನಃ ನಿನ್ನ ಮದ್ಮೆ ಮನಸ್ಸುಂಟು ಮುಲ್ಪತ್ತೆ ಊರು ಊರುಡ ಬಟ್ ಈ ವಿಚಾರ ಮುಲ್ತ ಊರ್ದಾಗ್ಲಿ ಮಾತೆಲ್ಲ ಲೆಕ್ಕಕ್ಕೂ ಊರ್ದಾಗ್ಲಿ ಪೂರ ಜನ ಲೆಕೊಂಬಲ್ಲ ಮುಲ್ಪದ ಪಟ್ಟಿನ ಒಂಜಿ ಲೆಕೊಂಬಲ್ಲ ಮುಲ್ಪದ ಪಟ್ಟಿನ ಎನ್ನ ಊರು ಲೆಕೊಂಬತ್ತಲ್ಲ ಎಲ್ಲಿಯ ಜೋಗಲಿಗೆ ಮಾತ ಕಲೆ ಉಡ ಬಟ್ಟೆ ಬಟ್ಟೆ ಬಟ್ಟು ಊರುದಲ್ಲಿ ಬಟ್ಟೆ ಎಂಟು ಅಂತ ಪಟ್ಟರೆ ಆರ ಪದ್ಮೆ ನಾವು ಓಲ ದಾಲ ಹಾಕಿ 100 ವರ್ಷ ಆಯುಷ್ಯ ಹೀಗಾಗಿ ಐದು ಪಡದೆ ಅದಪ್ಪುಜಿ ನಿನ್ನ ಮದ್ಮೆ ಹಾಕ ಸುರುಕು ಊರು ಊರುಡಲ್ಲಿ ತಾನೊಂದು ಮಗನ ದೈವತ ಬೇರೊಂದು ಮಗೆಯಿತು ಮಕ್ಕಳಕ್ಕೆಲ್ಲ ಬದುಕಾದ ನೋಡಿ ಈ ಹೋಗಿ ಅದು ಬರೋಡಾನೇನ ಬರ್ಪಣವೇನ ಬರೋಡಾದ ಮತ್ತೆ ಸತ್ಯವನ್ನು ಅನುಸರಣೆ ಭಾರತದ ಬದುಕಿ ಇಡೀ ಎಂಟವರು ನರಕ ಸದೃಶ ಕುಟುಂಬದ ಸಂಸ್ಕಾರ ಸಂಸ್ಕೃತಿ ನಿಜವಾದ ನನಗೆ ಒಕ್ಕೂಲನಾಗ್ತೆ ಅನಿವಾರ್ಯ ತುಲಾ ಇಂದು ಕಾಲಕಟ್ಟೋಡು ನನ್ನ ಬದುಕುವಲ್ಲಿ ಸಂಕಷ್ಟ ಎದುರಾನೆ ಪೂಜೆದ ನೆಪಟ್ಟು ಬದು ಕೊಳ್ಳುತ್ತೆ ಕೊಂಡಂತೆ ಬರ್ತಾರೆ ಮದುವೆ ಅವಳ ಅನಿವಾರ್ಯ ತಾನೆ ಇದು ಮದುವೆ ಬಾಚ ಬರುತ್ತೆ ಈತೈದು ನೆನಪಾಪುಣಿ ನಿನ್ನ ಪುಟ್ಟುಗಳ ಊರು ಜನ್ಮಭೂಮಿ ಬೆತ್ತಲ ಅಪ್ಪ ಜನ್ಮಭೂಮಿ ಉದಯ ಗಂಡನ ಮೊದಲ ಸಾಧ್ಯ ಏಟಿಗೆ ನೆನಪಾನು ಉಂಡಿಯ ಪುಟ್ಟದ ಊರಿಗೆ ಬೋಡು ಅಪ್ಪಾಜಿ ತಾನಿತ್ತು ಒಂದಿಪ್ಪೇರಿ ಕೋಳಿ ಬಂದಿದ್ದಾನಲ್ಲ ಆಲ ವೇಷಭೂಷಣ ಆಲ ಭಾಷೆ ನಮ್ಮ ತುಳುನಾಡಿಗೆ ಲೆತ್ತೊಂದು ಬೋಲ ಹಣವೇರಿ ಇರ್ತಾತೆಯ ವಾ ಕಾಡ್ದ ಮುರ್ಗೋನು ಲೆತ್ತೊಂದು ಬರ್ತೇವೆ ಅನೇರ ತುಳು ಕಲ್ಪಲ ತುಳು ಭಾತಲ್ಲ ಒಕ್ಕಲಿನ ಲೆತ್ತೊಂದು ಹೋಗಲ್ ಮಂಡೆ ಅಂಚೆ ತುಳು ಭಾಷೆ ಅಲ್ಲಿ ಏರೋದಿ ಕಲ್ಪುಡಿ ಮೊರಂಟೆದರ ಮುಗುಡ್ದಲ್ಲ ಮತ್ತಿರು ನಮ್ಮ ಮೂರನ್ನು ಪಾಡ್ದ ಮೊರಂಟಲ ಮುಗುಡುನ ಅಲ್ಪ ತುಳು ಬರ್ಕಾಣ ಮುಗುರು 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 ಮುರುವತ್ತೆ ಮುರುವಣ್ಣಲ್ಲಿ ನೀಲವು ಮುಗುರು ತುಳು ಕಲ್ತೊಂದಿಲ್ಲ ಏತಿ ಕಲ್ತನದು ಗೊತ್ತುಂಡ ತೆರಿಯೊಚ್ಚ ಸಾಧಾರಣ ಬಂದ್ರು ತೆರಿತ ಸರಿ ಭಾಷೆ ಪಾತ್ರ ಬಲ್ಲ ಲೆಕ್ಕದು ಹೋಗ್ಬಿಡೋದ್ರ ಬಗ್ಗೆ ಯೋಚನೆ ಮಾಡ್ಬೋದು ಇದೆಲ್ಲ ನಮ್ಮಲ್ಲಿ ತೀರ್ಮಾನ ಬರ್ತಾ ಲೆಕ್ಕ ಮುಗುರು. ಇಂದು ತುಳುನಾಡಿಗೆ ಒಪ್ಪುಡ ವೇಷಭೂಷಣ ಅತ ತುಳುನಾಡ ಕ್ರಮಕ್ಕೆ ತುಳುನಾಡ ಗುರುತು ಸೌಂಡ್ ಅಂತೇಳಿ ಆಕಳು ಬಾಣ ತುತ್ತೈತದ ಬಣ್ಣದ ಬಣ್ಣ ತುಳುನಾಡ ಮೇನಿಗೆ ಸೀರೆ ತುತ್ತದ ರವಕೆ ಭಾಳ ಕೈಗೆ ಕುಪ್ಪಿದ ಕಾಜಿ ದೀತಿ ಕುಂಕುಮದ ಬಟ್ಟು ಹಣಿಕೆ ದೀತಿ ತಲೆಗೆ ಒಂಜಿ ತುಂಡು ಪೂಜಿ ಒಂದು ಎದುರು ಬರ್ತದಲ್ಲ ಆ ಸೀರೆ ತುತ್ತದ ಬಣ್ಣದ ಹೋದು ಕಾರ್ಪತ್ತದ ಗುಡ್ಡಾಟಗಾಲ ಮನಸ್ಸು ಆ ಮೋಲು ತುಳುನಾಡದ ಊರ್ಗು ಒಪ್ಪುನ ವೇಷಭೂಷಣ ವೇಷಭೂಷಣವೆಲ್ಲ ಸಂಗತಿ ಎಲ್ಲ ಮಕ್ಕಳು ಭಾಷೆ ಭಾಷೆ ತಿಳಿಯುತ್ತ ಏ ಮುಗುರು ಇರಡ್ಡೆ ತುಳುಟು ಮಾತಿರೋಣ. ಎರಡು ಶಬ್ದ. ದಬಾಕು ದಬಾಕು ಅದು ಅವಲೇ ಉಂಟು. ಡಬ್ಬಕ್ಕೆ ಹಾಕತ್ತು ನಿನಗೆ ಕೊಡೋದು ಒಂದು ಖಜಾದ ಡಬ್ಬಕ್ಕೆ ಆಗ ಇದು ಸಮಯ ನೆನೆಲೆತ್ತೊಂದು ಫೋನೆ ಕಾಣೆ ನಮ್ಮ ಮರ್ಯಾದೆ ಹೋಗ್ಬೋದು. ನಾಳೆ ಬರುತ್ತೆ. ಅಲ್ಲಿ ಲಂಚವನ್ನೇ ನಾಳೆ ಬರೋದು ಬಂಡೆ ಬೇರೆ ಆನೆ ವಾಸನೆ ಜಾಲಿ ಓ ಎನ್ನ ಉಡಲದ ದೇವರೇ ಇರಿಗೆ ಸಾರ ಸೊಲ್ಲೆನು. ಮುಗುರು ಸಿರಿಗಳು ತುಡಲು ಸಿರಿಗಳು ತುಡಲು ತುಳುಭಾಷೆ ತಿರಿಯಂದು ತುಳುಭಾಷೆ ತಿರಿಯಂದು ಗಿರಿಕುಸುಮ ಅರಳಂಡು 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 ತುಳುವ ಭೂಮಿಡಿ ಮುಗುರು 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 ತುಳಸಿರಿ ಪುತ್ತಾಯ ಸಿರಿ. ಏತ್ ಗುಣಮಟ್ಟದ ಒಳ್ಳೆಂದ ಅತ್ತೆ ಸಂತೋಷ ಸತ್ಯ ಬರೋಣ ತಾನೆ ತುಳುನಾಡದ ಇವತ್ತು ಪುರ್ಪಾಯ ಅಂದೆ ತುಳು ಸಿರಿದೇವಿನ ಹಣೆತ್ತ ಕುಂಕುಮದ ಬೊಟ್ಟಾಯ ಓಹೋ ಭಾರಿ ಸಂತೋಷ ನಿನ್ನ ತುಳು ಭಾಷೆ ಆತಿ ಪ್ರೌಢಿ ಮೆತ್ತಿನ ಭಾಷೆ ಅತ್ತೆ ವೆಂಕಿ ನಿನ್ನ ಇತ್ತದ ಪಾತ್ರ ಕೇಳಗ ಕೇಳಗ ಎನ್ನ ತುಳುನಾಡದ ಬಗ್ಗೆ ನಾನು ಎನ್ನುಡಿ ಉದರ ತುಳುನಾಡು ಅಂದು ಇತ್ತಪ್ಪನ ಪರಿಸ್ಥಿತಿ ತುಳುನಾಡದ ಮತ್ತು ಉಂಡ ತುಳು ಭಾಷೆ ಉಂಡ ಅಂದೆ ಪಾತ್ರೆ ತುಳು ಪಾತ್ರೆನೇ ಕಡಿಮೆ ಕಾರಣ ಯಾವಾಗ ತುಳುಟು ಪಾತ್ರೆ ಅಲ್ಲ ಕಮ್ಮಿದೆ ಆಪೇನ ತುಳು ಭಾಷೆಗೆ ಪಾತ್ರೆ ಅವಿದ್ಯಾವಂತದ್ದು ಎನ್ನುವರ ಅನುಕೂಲ ಕೀಳರಿಮೆಯಿಂದ ತುಳುನಾಡದ ಕೀಳಿ ಅಂದೆ ಆ ಭಾಷೆಗೆ ಪಾತ್ರೆ ಆ ಭಾಷೆಗೆ ಕೇಳೊಂದುಳ್ಳಿ ಅಂದೆ ಕೈಯಾದ ಕೇಳೊಂದುಳ್ಳಿ ತುಳು ಭಾಷೆಗೆ ಬಂದ ಅವು ಶ್ರೇಷ್ಠವಾದ ಭಾಷೆ ಅಪ್ಪನ ತಿಂಗಳದ ಬೇರೆ ಬಾಲಿಗೆ ಕೊರ್ನುಗಡೆ ಭಾಷೆ ಸಂಸ್ಕೃತಿ ಆ ಬಾಲಿಗೆ ಅಪ್ಪ ಕೊರ್ಪಾಲೆ ಆ ಭಾಷೆಗೆ ನಮ್ಮ ಮದತ್ತನ್ನ ತುಳು ಭಾಷೆಗೆ ದ್ರೋಹನ್ನು ಬಂದ ಪೆಟ್ಟಿನ ಅಪ್ಪಿಗೆ ದ್ರೋಹ ಬಂದ ಪಾತಕ ಈ ತುಳುವನ್ನ ಮಣ್ಣಿನ ತೂವಾದ ಅಲ್ಲೊಂದು ತುಳು ಭಾಷೆ ಕೈಯರ ಬಲ್ಲಿಯ ಜಗತ್ತಿನ ವಿಶಿಷ್ಟವಾದ ಭಾಷೆಯನ್ನು ಇತ್ತಲ್ಲ ತುಳು ಭಾಷೆ ಕಾರಣ ಉಂಟು ಭಾಷೆ ಸಂಸ್ಕೃತಿ ಒಳ್ಳೆ ನಾಣ್ಯದ ರಡ್ಡು ಮೋನೆ ಬೆರಕ ಒಂಜಿ ಫೋಟ ಒಕ್ಕೊಂಜಿಗೆ ಬೆಲೆ ಒಂದು ವೇಳೆ ತುಳುನಾಡ ತುಳು ಭಾಷೆ ಅಳಿದು ಪೋಂಡ ಪರಿಣಾಮ ತಾನೇ వచ్చింది ಅವನೇ ಅವಲಂಬಿಸಣ್ಣ ಮೂಜಿ ಪ್ರಭೇದವುಳ್ಳ ಮೂಜಿ ವಿಧಾನವುಳ್ಳ ಮೂಜಿ ಆರಾಧನಾ ವಿಭಾಗದ ಕೆಲಸ ಮಾಡ್ಕೊಳ್ಳೇರಿ ಅಂದೆ ಒಂದೊಂದಿನ ಪಂಪಸರಿ ಕೇಳಿ ತುಳು ಭಾಷೆ ಅಳಿದುಕೊಂಡ ಓ ಮಾತಾ ಇನ್ನೊಂದು ನಾಶ ಹಾಕೊಂಡು ಕೇಳಿ ನಾಗಾರಾಧನೆ ತುಳುವಿನ ಆಚರಿಸೋಣ ನಾಗಾರಾಧನೆ ಅವು ತುಳಿಕೊಬಿಡುವೆ ದೈವಾರಾಧನೆ ಆ ದೇವಿ ದೈವನ ನೇಮ ನೆಚ್ಚಿದೆ ತುಳು ಭಾಷೆ ಮುಂದೆ ಲವ್ವ ಉಂಟು ನಾನು ಯಕ್ಷಾರಾಧನೆ ಈ ಮೂಟಿ ಕಲೆಗಳು ಭಾಷೆಯನ್ನು ಅಲ್ಲಿಯ ಬಿಟ್ರೆ ಬಲ್ಲಿ ನನಗೆ ಸಮಾಧಾನ ತುಲ ತುಳು ಭಾಷೆ ಅವು ನಾಶ ಆಪುನ ಭಾಷೆ ಅವು ಅಮೃತ ಭಾಷೆ ಅವು ಏಪನ ಒಯ್ಪುನ ಅವಿನಾಶಿ ಕೊನಲಿ ತುಳು ಅದಕ್ಕೆ ನಿದರ್ಶನ ಈ ತುಳುನಾಡು ತುಳು ಮಾತಾಡ್ತೇನೆ ಪರ ಊರು ಪರಪೋಪುರು ಪರ ಸಂಸ್ಕೃತಿ ಬದುಕುವ ಈ ಈತ ಬರುವ ನಿರರ್ಥವಾದ ಸ್ವಚ್ಛವಾದ ಸ್ಪಷ್ಟವಾದ ತುಳು ಪಾತ್ರ ಬಂದಿದ್ದ ತಾತ್ಪರ್ಯ ತುಳು ಭಾಷೆ ನನಗೆ ದಿನ ಜ್ವಾಲ್ಯಮಾನವಾದಿ ಮೆರೆಪುಣ ಭಾಷೆ ಬಂದ್ಬಿಡುತ್ತೆ ರಟ್ಟು ಪಾತ್ರನೇ ಭಾಷೆ ಬಾರಿಕೊಂಡು ಪಾತ್ರ ಸಂತೋಷ ಮುಗುರು ನಿನ್ನನ್ನು ವಿಷಯ ಸರಿಯಾದ ಉತ್ತರ ಕೊಡಲ್ಲ ಖಂಡಿತ ಈ ತುಳು ಭಾಷೆ ಕಲ್ತಪ್ಪೆ ಕಲ್ಪನೆ ಅನುಭವ ಸಂತೋಷ ಅಂದ ಬೇಜಾರ ಕಷ್ಟ ಅಂದ ಅವನ ಎನ್ನ ಅನಿಸಿಕೆ ಏನ್ ಅನಿಸಿಕೆ ಈ ಕೇಳದೇವರೇ ತುಳು ಭಾಷೆ ಕೊಲ್ಲ ಭಾಷೆ ಓರಸಿರೆ ಕಲ್ಪನೆಗಳು ಪರಿಸ್ಥಿತಿ ಅವ್ರ ಊರು ಎಲ್ಲ ಅಪ್ಪಾಜಿ ಊರ್ದಾರ ಸುಂದರ ಎಂದು ತುಂಬನೇ ಮಧ್ಯಮಾತ್ರ ಮಾಡ್ಬೋ ಸಂಗತಿಯಲ್ಲಿ ಗೊತ್ತುಂಟು. ಬರ್ತಾರೆ. ಅಪ್ಪಾಜಿಡ ಕೊಡತಿಡ ಫಂಡದ ಅಕ್ಕಲ್ನ ಅಭಿಪ್ರಾಯ ಅನುಮತಿಯನ್ನು ತೆತ್ತೊಂದಂತೆ ಲೆತ್ತೊಂದು ಹೋಯಂದಾನ ನಿನ್ನ ನಿನ್ನ ಕಡೆಗಣಿಸಿ ನನಗೆ ಬೇಜಾರಪ್ಪ. ಅಪ್ಪಾಜಿ ಒಪ್ಪಿಗೆ ತೊಂದರೆ ಎಲ್ಲ ತುಂಬ ಕೊಡಿದ್ದಿಲ್ಲ ಮಾಡ್ತೆ ಒಕ್ಕ ನೀನು ಬಿಚ್ಚಿನ ಮೊನ್ನೆ ಅಲ್ಲಿ ತುಂಬೋಪೆ ಈ ಕೆಲಸ ಏನು ಮಾಡ್ತೆ ಆಡ ಇತ್ತೆ ಪಯಿಂಚ ಇನಿ ಹೋದೆಲ್ಲ ಆಂಡ ಬೇಗ ಬತ್ತದಲ್ಲ ತಪ್ಪುದನ ಪರತೆ ವಿಷಯ ಕೂಡ ಅಪ್ಪಾಜಿನ ಬಂದದ್ದು. ಅಂತ ಯಾನಿಂದಲ್ಲ ಸಂತೋಷ ನನ್ನ ಬಿತ್ತಿಗೆ ಯಾತ ಪಡ್ಪಡೆ ತುಳುನಾಡು ಬಂದ ಓಡು ಎಂಗ್ಲೆ ಗೊತ್ತುಂಟು. ಅವನೇ ಎಂಚ ಹೋಗ್ಬಾರ ಆ ಎಂಗ್ಲೆಗೆ ವ್ಯವಸ್ಥೆ ಮಾಡ್ತದೆ ಓಡದ ಓಡಬೇಡ ಒಂಜಿ ದಿಕ್ಕು ಚಕ್ರಲ ಪತ್ತೊಂದು ಅಂತ ದಿಕ್ಕು ಚಕ್ರ ತುಳುನಾಡು ಆ ಭಾಗವನ್ನು ತೋಜೋಣ ಅಂಚಿಗೆ ಹೋಗ್ತಿ ಅವು ಒಂಜಿ 15 ಒಟ್ಟಿಗೆ ಇಷ್ಟೆಲ್ಲ ತಿಂಗಳಲ್ಲ ಆಚೆ ತಿಂಗಳಲ್ಲ ಅಂತೂ ಪೋಪೆ ಬರ್ಪೆ ಲೆತ್ತದು ಪೋಪೆ. ನಾನು ನಿನಗೆ ವಿಶೇಷವಾಗಿ ಕೊಡುಗೆ ಕೊಟ್ಟೆ. ಈ ಊರು ನಿನ್ನ ಮುದರ್ದಾಗ ಎಲ್ಲ ಪುದರ ಮುಗುರು ಮುಗುರು ಒಂದು ತುಳುನಾಡಿನ ಮುಗುರು ಬಂದ ಮುಖ್ಯ ಅಂತ ಅರ್ಥ. ಮುಖ್ಯ ಮುಖ್ಯ ನನ್ನ ಪೊರುಳು ಇಚ್ಚತ್ತ ಮುಖ್ಯ ಅರಳು ಅರಳಿನ ಮುಖ್ಯ ಅವು ಓಪುತ್ತ ಮುಖ್ಯ. ತುಳುನಾಡಿನ ದೇವರಿಗೆ ಒಪ್ಪಿಸೋಣ ದೇವರಿಗೆ ನರಮನೆಗೆ ಮಾತ್ರ ಇಲ್ಲ ಅತಿ ಪ್ರೀತಿ ಹೂ ಬಣ್ಣ ಅವು ಮಲ್ಲಿಗೆ ಆ ಮಲ್ಲಿಗೆ ವಿಶೇಷ ಗುಣದ ಬಣ್ಣ ಅವು ಅರಳನ್ನ ಇಡೀ ಪರಿಸರವು ಕಮ್ಮೆಗಳು ಮಲ್ಲಿಗೆದ ಪರಿಮಳವನ್ನು ನೀರಿನ ಪರಿಮಳ ಹೆಚ್ಚಿ ನನ್ನ ತುಳುನಾಡಿಗೆ ನಿನ್ನ ಭಾಷೆದ ಮೂಲಕ ಹಬ್ಬದ ಜನಕುಲಲ್ಲಿ ಜಾಗೃತಿ ಬರುವ ವ್ಯವಸ್ಥೆ ಅಂತದಕ್ಕೆ ಮೊದಲ ಬದಲಾವಣೆ ಮೂರು ಮುಗುರು ಮುಗುರು ತುಳುನಾಡಿಗೆ ನಿನ್ನ ಮೊದಲ ಮಲ್ಲಿಗೆ ಮಲ್ಲಿಗೆ ಏತ್ ಕೊಡಲ ಕಟ್ಟಿದ ನಾನು ಹಣ್ಣು ಬೇಗ ಬದುವರ್ತಾನೆ ಅಂದು ಓದುವರ್ಪಿನ ಅಂದು ತಾತ ಅಂದಲ್ಲಿ ತುಳುನಾಡಿನ ಇಬ್ಬರ ವಿಶೇಷತೆ ನಮಗೆ ಗೊತ್ತು. ಅಡಿ ಒರೋಣೆ ಹೋದು ಅವು ತಿನ್ನ ಅಂತ ತಿನ್ನ ಬಂದಾಲಿಗೆ ಆಯ್ತಿಲ್ಲ ಮತ್ತೆ ಬರವರು ಬಣ್ಣದ ನಲ್ಲ ಸಮಸ್ಯೆ ತೆಣಸಿದ ತೆಣಸೊಂಜಿ ನಮ್ಮ ಏಪಲ ತಿನ್ನುಣಗ ತಿಕ್ಕಂಡ ಇಲ್ಲ ಸಂಗತಿ ಇದನ್ನ ತುಳುನಾಡು ವಿಶೇಷವಾದ ಕೆಲವು ತೆಣಸುಲ್ಲ ಬಾಧ್ಯತೆ ಬಂದ್ಬಿಟ್ಟು ಕೆಲವು ಪ್ರಮುಖವಾಗಿ ಬಂದ್ಬೇಡ ವರ್ಷದ ಬರ್ಪುನ ಆಟಿ ತಿಂಗಳು ಆಟಿದ ಅಮೋಷದಾನಿ ಪಾಲದ ಕೆತ್ತದ ಕಷಾಯ ಪಡ್ಕೊಂಡು ಉಂಟು ಅವು ತಾಯಿ ಬರ್ಪುಡಿ ಕೇಟ ವರ್ಷದ ಒಂದೇ ದಿನ ರಸ ಬರ್ನ ಇಡೀ ವರ್ಷ ಎಲ್ಲೆಲ್ಲ ಕಾಯಿಲೆಗೆ ಮದ್ದು ತೆತ್ತು ನೋಡಿದ ಆತ ವಿಶೇಷ ಗುಣ ಇತ್ತು. ನಾವು ಪಾಲದ ಕೆತ್ತದ ಕಷಾಯ ಅಂಚಾದಿ ಯಾನು ತುಳುನಾಡಿಗೆ ಹೋದು ಒಂಜಿ ಏತು ಒಂಜಿ ರಟ್ಟು ಕೂಡ ಕಷಾಯ ಅವು ಮೀಪುಡತ್ತೆ ಮೀಪುಡ ನೀರು ನೀರು ಇನ್ನು ಊಟ ಗುಂಪಿನ ಇದು ಕೆಲವು ಜನ ಟೈಪ್ ಕೆಲವು ಜೋಪು ಪರ್ಪಿಗೆ ಬರಕ್ಕೆ ಹೆಂಗ ಹಪ್ಪೆ ಬೆಲ್ಲ ಹೊರಪಡೆ ಬೆಲ್ಲ ಹೊರಣ ಈ ಮರದಿಂದ ಬರೋಣ ಕಾಯ್ಪಡ ಕಾಯ್ಪ ಹೊರೋಣ ಮರ್ತಿ ಆ ರೀತಿ ರೂಪದ ಕೈ ಪರ್ಪಡ ಒಕ್ಕಲೊಂದು ವಿಶೇಷమైన ಆ ಬಾಲದ ಕೆತ್ತದ ಕಸ ಬರ್ಪಡುತ್ತ ಐದು ಗೊತ್ತಾ ಚೇವು ತೆರೆದ ಪತ್ರೊಟ್ಟೆ ಭಾರಿ ಅಗತ್ಯ ಚೇವು ತೆರೆದ ವಿಶೇಷಗಳೇ ಗೊತ್ತಿಲ್ಲ. ನಿನ್ನ ಮಾತ್ರ ಎದುಗಾರಲ್ಲ ತಿನ್ನುವರಲ್ಲ ತಲೆ ಪೂಜೆ ತಲೆತ ಮೌನತ್ತಿ ತರ್ತ ಮೋಸೋಡು ಬಂಜಿದೊಳೆ ಹೋಗುತ್ತಿದ್ದಾನ ಚೇವು ತೆರೆತ್ತ ಕರಿಪು ಪತ್ರೊಡೆ ತಿನ್ನುನ್ನಡ ಪೂಜಲು ತಲ್ಲಿಂತಾನೆ ಐದು ರೊಕ್ಕ ತೀಮರದ ಚಟ್ನಿ ಹೂಂಬೆದ ಬಚ್ಚಿ ಮೇಲಲ್ಲಿ ಕೊಡುತ್ತ ಕಸ ಒಕೆ ದಿನ ವಾಜಿಪೇದ ಪಲ್ಯ ಕೈ ಕಾಣ್ಬೋದ ಬಾಜಿಪ್ಪೆ ವಾಜಿಪೇದ ಬಾಜಿ ಬಾಜಿಪ್ಪೆ ಐದು ಕನಿಲೇದ ಕನಿಲೆಗೆ ಐದು ಮಡಿಲಿ ಬಾಡು ಆಯ್ತು ಮೀನು ಬರ್ಬೇಕು ನೀನತ್ತೆ ಮಡಿಂದ ಪದಂಜಿ ಪದಂಜಿ ಬರ್ಬೇಡ ಪದಂಜಿ ಐನ ಕಸಿ ಮಾಡ್ಕೊಡು ನನಗೆ ವಿಶೇಷವಾದ ತೆರಸುಂಡು ಮಾತ್ರೆಲ್ಲ ಐನ ಬಗ್ಗೆ ಒಂದು ತಾಸರ ಅವು ದೇವರ ಕೊಡಂತಿನ ಅನರ್ಘವಾದ ಸೊತ್ತು ಇಲ್ಲಿ ಕಲಬೆರಕ್ಕೆ ಆ ಒಂದಿನ ತುಳುನಾಡಿನ ಆಹಾರದ ಒಂದು ಸೊತ್ತು ನಂಡ ಬೆಳಕಾಯಿ ಬೆಳಕಾಯಿಯ ಬೆಳಕಾಯಿಯ ಪಚ್ಚಿಲುಂಡತ್ತ ಪಚ್ಚಿದ ರುಚಿ ಎಷ್ಟು ಪೌಷ್ಟಿಕಾಂಶ ಕೊಡೋಣ ಐನ ಮುಳ ಪಚ್ಚಿಲ ನಿಕ್ ಗೊತ್ತಾವು ಬೆಳತ್ತ ಹೇಳ್ತಾರೆ ಬೆಳತ್ತರಿ ಬೆಳತ್ತರಿ ಆ ಬೆಳತ್ತರಿ ಅದು ವಿಶೇಷ ಕೇಳಿ ಬೆಳಪಲ್ಲಿ ಬೇಯ್ಪಾದಿ ತೊಂಬುಡು ನುಂಗಾದಿ ಅಟ್ಟೋಡಿ ಮರ್ಯಾದ ಬರ್ತುತ್ತಿ ಐದು ಕುದುರೆ ಶಾಂತೋಣಿ ಸಾಂತೋಣಿ ಸಾಂತೋಣಿ ಅಂತ ಸಾಂತಾಳಿ ಒಬ್ಬ ಬೆಳಪತ್ತಿ ನೋಡಿ ವಿಶೇಷ ಬೆಳತ್ತಾರಿ ಏನು ತಿಂದಿರ ಅದು ತಿಂದಿರ ಕೈತಂತ ಸಂಪರ್ಕ ಹೊತ್ತಿನಂತೆ ನಾವು ಹೇಳ್ತಾ ಇದ್ದೀವಿ ಐತವನಿ ಮಹತ್ವವು ಅವೆಲ್ಲ ಕಾತೆ ಬೆಳಕಂತ ಇನ್ನು ಬರ್ತಿ ಅವು ಊಟ ಬರುತ್ತೆ ಹಚ್ಚಿರುವುದಲ್ಲ ಕೆಲವು ಬೆಳಕಾಯಿ ಅವ ಮಹತ್ವ ಅದು ವಿಶೇಷವಾಗಿ നല്ല ಬೆಳಕಾಯಿ ಹೌದು ಅಂದ್ರೆ ಕೀರ್ತ ಕೋಪಿನಂದತೆ ನೀರು ಪತ್ತು ದಿನ ಯಾರು ನಾಡಲು ಬರ್ಪ ಯಾನು ಬರ್ಪೆಯ ಬರ್ಪೆಡೆ ನಿಂಗೆ ಸಂತೋಷದ ವಿಚಾರ ಪಡೆಯಲು ಸಂತೋಷ ನನ್ನ ವಿಷಯ ಬನ್ನಿ ಅಣ್ಣತ್ತಿ ಇಲ್ಲ ಉದ್ಯಾನಕ್ಕೆ ಸಂತೋಷ ಕೊರ್ಪಿನ ವಿಷಯ ಸಂತೋಷ ಅಂದು ಈ ಪಣ್ಣಗೆ ಚೆಂದ ತವಕ ಪಣ್ಣಗೆ ಯಾರಿಗೆ ಪನ್ನಡಕ್ಕೆ ನೀರು ಊರು ಹೋಗ್ತಾರೆ ಅಪ್ಪೆ ಉಂಡು ಯಾರು ಹೋಗಡೆ ಹೋಗ್ನೆ ಆಯ್ತು ಆಸೆ ಅನ್ವಿಷದ ಗುಣ ಯಾರು ಅತ್ತೆ ಸತ್ಯವಲ್ಲ ನೀನು ನಿನ್ನ ಅಪ್ಪೆ ತಗತ್ತಿದ್ದೆ ಕುಡಿ ಕುಡಿಗೆ ತಗೊಂಡು ಬರ್ತೇನೆ ಖಂಡನೆ ಬಿಡಿ ಕನ್ನಡಿ ಬಡಿದು ದುಡ್ಡು ಏಕಾಂತದ ಪಾತ್ರ ಮೂಟೆಯವರಿಗೆ ಓಂಗೆ ಓಂಗುಣೆ ಓಂಗುಣೆ ಇಲ್ಲ ಈ ಪಣ ಇಲ್ಲ ನಮ್ಮ ಊರು என் ஆண்மைக்கு பண்ணது பிரச்சாரம் நந்தா ಸಂತಾನವನಿಗೆ கொஞ்சம் ಅಪಪ್ರಚಾರ யாராலும் பண்ண காரணம் ஏ என்ன விடத்தில் தம்ம ஊரு ஆளே நீ வந்தே எங்க ಅಂದಾಜ ರಘುಮೂಜಿ ಕೇಳಿದ್ದಿ ಸೊಯ್ಯ ನಾನು ಅಪ್ಪಗನೇ ಲೆಕ್ಕ ಮಾಡಿ ಬಾಕಿ ಬೇಕಲ್ಲ ಮಾಡಿ ಈಗ ಆಂಡಲ ಕೈತಾಲ ಮುಂದೊಂದರಪ್ಪ ಕಾಲದಾಗ ಮೆಚ್ಚೋದು ನಿನ್ನ ಮೂಕದ ಮೂತು ಪೂರ್ಣ ಇತ್ತಾಳೆ ಮೀನನ್ನ ಮೂಜಿ ದೀಪೋಡ ತಿನ್ನೋಲ ಮೀನ್ ಅವು ತುಳುನಾಡ ತುಳುವ ಬಣ್ಣಿಯವರಕ್ಕೆಲ್ಲ ಭಾಷೆ ಅವು ಬಣ್ಣಿನ ಭಕ್ತ ಪಣ್ಪುಣಂಚಿಡೆ ಬಣ್ಣಿನ ಕಾಲ ನೀ ಮೂಜಿ ದೀಪದ ಬಣ್ಣಿನಾಳ ಅಂತಾಡ ನಾನು ಮೂಜಿ ದೀಪದ ಬಣ್ಣಿನಾಳು ಅಂತ ಅಂಬಿಕೆ ಯಾರು ಮೀನಂದ ಮಿಗಿತಿಗಳಾದೆ ಹಣ ಮೂಜಿ ದೀಪದ ಬಣ್ಣಿನಾಳು ಯಾರು ಮೀನಂದ ನಾತಿಗಳಾಡು ಹಣ ನಾತಿಗಳ ಬಣ್ಣಿನಾಳು ಬಣ್ಣಿನಕ್ಕೆಲ್ಲ ಭಾಷೆಯ ಇದು ಬಣ್ಣಿನಾಳ ಶಬ್ಬಸ್ ಶಬ್ಬಸ್ ಹೇ ನಿನ್ನ ಬಯಕೆ ಮೂಲ ಬೊಕ್ಕವಲ್ಲು ಎನ್ನ ತುಳುನಾಡು ಇಡೀ ಊಟಕ್ಕೆ ಒಟ್ಟು ಸೇರದೆ ಸೇರದು ಪ್ರತಿ ಒಳ್ಳೆಯಲ್ಲ ಚೀಪ ತಿಂಪ ಅದೆಲ್ಲ ತಿನ್ನಂದನಗಳಿಗೆ ತಿಂಪ ಉಂಟು ನಾನು ಕೇಳ್ಪಾರೆ ಸೈಯಾಡಿ ಚೀಪೆ ತಿನ್ನಂದನಗಳಿಗೆ ಎಂಗೆಲ್ಲ ಉಂಡು ವ್ಯವಸ್ಥೆ ಚಪ್ಪೆ ಬೆಲ್ಲ ಪಾಯಸ ಒಂದು ಚಪ್ಪೆ ಬೆಲ್ಲ ಉಂಟು ತಿರ್ಚಿ ಆನಂದ ಕೂಡ ಉಂಟು ಪಾಯಸ ಸಂತೋಷ ಈ ಸಂತೋಷ ನಮ್ಮ ಸಂಕಷ್ಟ ವಿಚಾರ ಸ್ಪಷ್ಟ ನಮ್ಮ ಕೆಲಸ ಇತ್ತನೆ ನಮ್ಮ ಊರು ತವರು ಭೇಟಿ ಅವನ ಅಪ್ಪಾಜಿ ಅನುಮತಿ ಗೊತ್ತು ಕೊಡಿದ್ದೀನಿ ನಮ್ಮ ಈಗ ನನಗೆ ಮದುವೆ ಮಾಡಿದ ಬಂಡರ ಮದುವೆದ ಸಕಲ ಸಿದ್ಧತೆ ಬರ್ತದೆ. ಏಪ ಮದುವೆ ಬಂಡಾರು ಇದು ಅನುಮತಿ ಊರ ಸಿದ್ಧತೆ. ಊರ ತಯಾರಾಗ್ತದೆ. ಆಣ ಮುಗಳಿ ಕತ್ತೆ ನಡತ್ತಿನ. ಸತ್ಯನಾರಾಯಣ ದೇವರ ಬಗ್ಗೆ. ಜತ್ತು ನಿನ್ನ ಬುಡದಿ ಪುಣ್ಯವತ್ತಿಲ್ಲಲ್ಲ, ಆಗ ಅರಮನೆತ ಕೋಣ ಕೊಡ್ತಿತ್ತು ಇದೇ ಬರ್ತಿದ್ದಾರೆ. ನನಗೆ ಏಪತ್ತುಂಡಲ ಕಣ್ಣೀರೇ ಪಾಡುವ. ತಾಯಿಗೆ ದಾಯ ವಿಚಾರ ಕೇಂದ್ರ ಬಡದು ಅಲ್ಲ ಕೈ ತಡೆದು ಕೇಳಿ ಅಲ್ಲ, ಏಪತ್ತುಂಡಲ ಕಣ್ಣೀರು ಪಾಡುವ ದಾದ ವಿಚಾರ ಅಂತ ಕೇಳಿ. ಅದು ಆ ಪನ್ನಂಚಿನ ಪಾತ್ರ ಒಂಜಿ ಮಾಮನ್ನ ಮದ್ಮೆ ಅದು ಈತ್ ವರ್ಷ ಒಂಜಿ ಬಾಲನೆ ಇಲ್ಲ ಮತ್ತೇನು ಕೊಚ್ಚತ್ತ ಅನ್ನುವಂತ ಕಣ್ಣೀರು. ಹುಲ್ಲಿನ ಬೇಜಾರು. ಅರ್ಥ ಅಪ್ಪಯ್ಯ ಸಮಾಧಾನದ ಪಾತ್ರ ಬಂದ ಏನು ಅಪ್ಪಾಜಿನ ಜಾಗಿರ್ ಬಿದ್ದ ಈ ಲೋಕಡ ವೇತ ಪೊಣ್ಣು ಬಂದಿವನ ಬಿದ್ದೀರ ಪೂರ ಬಿದ್ದನಪ್ಲೆಂದು. ಆಯ್ತು ಆಯ್ತು, ಕಾಲು ಬಂದವ. ಅಪ್ಪಗೆ ಯಾರಿನ ಪಾತ್ರ ಬಂದೆ ಆ ಎತ್ತನ ಕುಡ್ಲ ಅರಮನೆ ಸಂತೋಷ 4 ದಿನ ಬದುಕಿಂದ ಅವೇ ಪೊರ್ಲು. ನನ್ನ ಆನೆ ತಿಂಚಿ ರವಣೆ ಬಂದದ್ದು ಉಂಟಲತ್ತೆ. ಅಪ್ಪಗ ಹಾಲು ಕಣ್ಣ ನೀರು వచ్చిಂದು ಬಂದನು ಮಾಮನ್ನ ಆ ನನ್ನ ವೆತ್ತನ ಗುಪ್ಪೆ ಆಣ ಜೋಕುಲಿಚ್ಚಿ ಬಂದ ವೆತ್ತೆಚ್ಚಿ ಇಂಕ್ ರಡ್ಡು ಜೋಕು ಬಂದ. ಎರಿಗೆ ಪುಣ್ಯವತಿಗೆ ಇದ್ರೆ ಯಾರು ರಟ್ಟು ಜೋಕು ಅಪ್ಪಿನ ಮದಿ ಬೇಡ ಮಾಟ ಯಾರು ನನ್ನ ಬದುಕುಲ ಕೆಜ್ಜ ರಟ್ಟು ಬಾರಿ ಅಪ್ಪಿನ ಯಾರು ಮದಿ ಬೇಡ. ಆ ಪುಣ್ಯವುಲ್ಲ ಅಂಚೆನೆ ನಮ್ಮ ಈ ಕಾಡಿಗೆ ಹೋಯ್ತಲ್ಲ ಪ್ರೇತ, ನಮ್ಮ ಪುಣ್ಯವನ್ನು ಮಾತ್ರ ಜೋಕ್ಲು ಅವ್ರಿಗೆ ಜೆತ್ತಿತ್ತ ಅವರಿಗೆ ಮಲ್ಲ ಪಾಪ ಲಕೊಂಡ್ ಬರ್ತಾ ತೋಜು. ಅವ್ರು ಹಾಕೋದು ಸಂಗತಿ ನಾನದು ಕೋಣೆ ಆ ಪುಣ್ಯವು ಪಂಡಿಗೆ ಇಟ್ಟಿಗೆ ಜೋಕ್ಲು ಅವ್ರು ಜೈದಾರ. ಛೇ, ಇಕ್ಲು ಎಂಜಿನ ರಟ್ಟು ಜೋಕು ರಟ್ಟು ಜೋಕು ತಲೆ ಕೈತ ಸತ್ತು ಅಲ್ಲ ಪಾತ್ರದ ಅರ್ಥ ಬೇತೇನೆ. ರಟ್ಟು ಜೋಕು ಬಂದ ಏರು ಅಲ್ಲಿಗೆ ಈ ಬಾಲ ನಿಕ್ಕಾಲ ಬಾಲ ಐಕ್ ರಟ್ಟು ಜೋಕು ಅಂದ. ಏನ ಪಾತ್ರ ಅಂತ ದುರ್ಬಲ ಉಡಲ್ಲ ಅತಿಕಲ ಕೂಡ ಅದು ಸೈಪುಣ. ಬಗೆಯ ಅಂಚಾದೆ ಅಪ್ಪಗ ಅಲ್ಲ ಕಣ್ಣ ನೀರು ಒಂಜಿ ಪಟ್ಟಣಿಗೆ ಅರಮನೆಗೆ ಊರೇ ಬನ್ನಿ ಬಂದ ಉದ್ದೇಶ ಯಾನು ದೃಢ ನಿರ್ಧಾರ ಒಂದಿದೆ ತಂದೆ ಈ ಸಿದ್ಧತೆ ವೇಜ ಮದುವೆ ಸಿದ್ಧತೆ. ಅತ್ತ ನನ್ನ ಮದ್ಮೆದ ಸಿದ್ಧತೆ, ನನ್ನ ಮದ್ಮೆದ ಸುತ್ತಿನ ದೆತ್ತಂಡ. ಜಾಗ್ರತೆ ಜಾಗ್ರತೆ ಜಾಗ್ರತೆ. ನನಗೆ ಮದುವೆ ಜಾಗ್ರತೆ ಅಂದ್ಬಿಟ್ಟೆ. ತಪ್ಪು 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 ಭಕ್ತಿ ತಕ್ಷಣ ಮಾಡಿದ್ದೆ. ಸುರುಕಿ. ನಾನು ಮದುವೆ ಆಗ್ತೆ ಪಡೆದು ಮಂಜುನಾಥನ ಪಂಚನಾಡ ಈತ ಬೆಳವಣಿಗೆ ಆಯ್ತಾನೆ ಹಣದ ತಪ್ಪು ತುಲ ಇಂಚಾಡಿ ಯಾನು ತಾತ ಬಲ್ಪುಡ ಬಾಚ ಇದ್ದಾರೆ ಮದುವೆ ಆವರ್ಸಿದ ಬಂದರೆ ಅಂದು ಅವಳು ಅವಳು ಮೂಜಿ 4 ತಿಂಗಳು ಕರಿಗೆ ನಮಕ್ ನಮಕ್ ಬೇಲೆ ಉಂಡು ಪಡೆದು ತಿಂಗಳು ಮಾಡಿ ಬಂದ. ತಾತ ಬಲ್ಪುಡ ಬಾಚ. ಸಮಾಧಾನ ಮಾಡ್ಕೊಂಡೆ ಒಂದು ವಿಷಯ ಬರ್ತಾರೆ. ಬೇರೆ ಮದುವೆ ಅವಡು ಪಂಡಿನ ಇತ್ತ ಹಿರಿಯನ್ ಮದುವೆ ಅವಡು ಪಂಡಿನ ಇರ್ನ ಅಪ್ಪಾಜಿ ಅಂತ ಐದು ದುಃಖ ಸಿದ್ಧತೆ ಮಲ್ತು ಪೂರ ನಮ್ಮ ಪತ್ತಿ ಬುಕ್ಕ ಆಪಿನ ಪಂಡೆಲ್ಲ ಬೇರೆ ಐತ ನಡುಟಾರ್ನ ಮನಸ್ಸು ಬದಲಾವಣೆ ಮಲ್ತಿನಾರು ಏರಿ. ನಾನು ತುಂಬ ಪಡೆದು ಪುಣ್ಯವತಿ. ಅತೆ ಅಪಣ್ಣ ಮರ್ಮಲ್ಲ ಮನಸ್ಸುని ಆ ಅರ್ಥ ಮಲ್ತೊಂದು ಲೆಕ್ಕ ಆರ್ನ ಪಾತ್ರ ಕೇಳಿ ಬೇರೆ ಲೆಕ್ಕ ಅಂತ ಒಂಜಿ ಸಾಧ್ಯ ಇಚ್ಚಿಕೊರಿ ಬೇಬಿ. നിലപോടിയെന്ന് മൂത്തമയിണ്ട്. നിലപാടിയെന്ന് നിലപാടിയെന്ന് മൂത്തമയിലെത്തിക്കിട്ട് മൂത്തമയിലെത്തിക്കിട്ട് നിലപാടിയെന്ന് മൂത്തമയിലെത്തിക്കിട്ട്. ಮುತಾಬಿಕ್ ಸಮಯ ಕರಿಬೇಕು ಇಲ್ಲಿ ಬರುವರು ಎಲ್ಲಿ ಬರುವರು ಗೊತ್ತಿಲ್ಲ ಸಾಧನೆ ವೀಕ್ಷಣೆ ಅತ್ತೆ ದೂರಕ್ಕೆ ಬರ್ತಾನೆ ಇಂಚಿನ ಮುಂತಾದ ಪಾತ್ರದ ಸಮತ್ ಬಲೆ ಬಲೆ ಕುಲ್ಲಲೆ ಅಲೇ ಕುಲ್ಲ ಬೇರೆ ಮಿತ್ತು ಕುಲ್ಲ ಬೇರೆ ಆಮೇಲೆ ಕುಲ್ಲ ಬಲೆ ಸ್ವಾಮಿ ಕುಲ್ಲಲೆ ಏನು ದೂರಕ್ಕೆ ಬರ್ಬೇಕು ಯಾರು ಬರೆಯುವಂತೆ ಬಾಯಲ್ಲಿ ಬರ್ತಾರೆ ಅಲ್ಲ ಅವು ನಮ್ಮ ತುಳುನಾಡ ಸಂಸ್ಕೃತಿ ಇಲ್ಲ ಬಾಕಿಲು ಪದಿನಾಯನೇ ಬರಲಿ ಆ ಕುಲ್ಲ ಒಂದು ತಕ್ಕನ ವಾ ಇಲ್ಲ ಒಂದು ಬಾಕಿಲು ಕೊಡ್ತೀರ ಆ ಇಲ್ಲಿ ದಿನ ದಿನ ಬರಬರು ಹೋಗುತ್ತಿಲ್ಲ ವಾ ಇಲ್ಲ ತುಳು ಯಾವ ತಕ್ಕನ ಬಾಕಿಲು ಬಂದು ಹೊಂದಿಲ್ಲ ಆ ಇಲ್ಲಿ ಬೇಗ ಬಾಕಿಲು ಬಂದು ಲೆಕ್ಕ ಕೆಟ್ಟ ಸಂಸ್ಕೃತಿ ಹೋಗ್ಬೇಕು. ಬೇರೆ ನಾನು ಅವನಿಗೆ ಬೇಕಾ ಸೀದಾ ಬದಲಾಯಿತು ಒಂದು ವಿಷಯ ಎಲ್ಲ ಕರೆಯಲು ಆ ಪಟ್ಟುನ ಭಾರತ ವಿಷಯ ಅಲ್ಲ ಇದಕ್ಕೆ ಸಂಬಂಧವಲ್ಲ ಈ ರೀತಿಯಲ್ಲಿ ಪುಟ್ಟನಾಯಕನ ಕಥೆ ಸ್ವಾಮಿ ಬೇರೆ ವಿಕಲ್ಪ ಆ ಬೇರೆ ಉಂಟು ಬಂದು ಇಲ್ಲೊಂದು ಬಿದ್ದ అయిపోయింది ಮೂರು ತಿಂಗಳಿಲ್ಲ ಬೆಟ್ಟಿ ಬಂದಿದೆ ಮೂರು ತಿಂಗಳ ಕಾಲಿಗೆ ಬಂದಾಗ ಆಗ ಕುಡಿದಿದ್ದೇನೆ ಎದ್ದು ಕುಲ್ಲಾದು ಪರಿಹಾರ ಬೇರೆ ಇದು ಒಂದು ಸಾಮಾನ್ಯ ಎತ್ತಿಲ್ಲ ಕುಲ ಇಲ್ಲ ಎಟ್ಟ ಸಂಸ್ಕೃತಿ ಅಲ್ಲ ಆ ಬೇರೆ ಕೊರಿಯಲ್ಲ ಬೇರೆ ಕುಡಿಯಲ್ಲ ಆಗ ಕೊಂದಂತಿನ పేరు ನಾಯಿ ಪರಿ ಪರಿಪೂರ್ಣ ಸಂತೆ పోయింది ಪೂರ ಬೇರೆ ಬಂದ್ರೆ ಎಲ್ಲ ಸೈಪೆ ಬೇರೆ ಮಾತ್ರ ಸೈಪುಂಡಲ್ಲ ಪೆತ್ತದ ಗಂಜಿ ಸುರೂಪು ಸೈಯು ಆ ನಿತ್ಯ ಸೈಯದ ಕಾರಣವೇನು ಮೂರು ತಿಂಗಳಿಂದ ಬಿడే ಕೋರಿದ್ದೆ ಬಿಡೆ ಕೋರಿದ್ದು ಕೊಟ್ಟರು ಕುಡೋದು ಕೊಂಡಾದ ರಟ್ಟನೆ ಬದಿ ಆಗಿದೆ ಕತ್ತೆ ಅನ್ಕೊಂಡು ಅಂದ್ರೆ ಬಿಡೆ ಬಂದ ಕಾಲದಲ್ಲಿ ಎತ್ತದು ಬರ್ತದೆ ರಕ್ತದ ಬದಿಗದ ವಿಷಯ ಸುರುತ್ತಾಗಿ ಗೊತ್ತಾಗ್ತದೆ ಗೊತ್ತಾಗ್ತದೆ. ಐದು ಕೋಡಿಂದ ಎಷ್ಟಾದ ಭಕ್ತಿಯ ಮೇಲೆ ವಿಷ ಕೊಡಲು ಬನ್ನಿ ಹಾಗಾಗಿ ಬೇರೆ ಬೆಚ್ಚಿರ್ತದಲ್ಲ ಬೇಗ ಅರಪಡ್ದು ಮೇಲೆ ಹಂಗಪ್ಪ ಒಂದು ಬಟ್ಟೆ ಸೀತಿ ಕತೆ ಬಾರಿ ಸ್ವಾರಸ್ಯಪೂರ್ಣವಾಗಿದೆ ಅಲ್ಲಿ ಎರಡು ಬಾರಿ ಇಷ್ಟ ಲಿಂಗಪ್ಪೆ ಉದ್ಯೋಗ ನಿಮಿತ್ತ ಬೇಟೆ ಊರಿಗೆ ತೀರ ಬಂದಾಗ ನಿಮ್ಮ ಅಧಿಕಾರಿ ಬರ್ತೇನೆ ಅಲ್ಲಿ ಅದಕ್ಕೆ ಆಗಿ ವಿಷ ಪಾಠಕ್ಕೆ ಕೆರಿಯಲಿಕ್ಕೆ ನಿನ್ನ ವಿಷಯ ಆ ಕತ್ತೆ ಅಲ್ಪಿಟ್ಕೊಡೆ ಬೈಟಿಟ್ಕೊಡೆ ಲಿಂಗಪ್ಪನ ಕತ್ತೆ ಅಲ್ಪಿಟ್ಕೊಡೆ ನಿನ್ನ ವಿಷಯಕ್ಕೆ ನಿನ್ನ ಕಂಡ ಜ್ಞಾನ ಕಾಲದ ಮೇಲೆಗೋಸ್ಕರ ಬಿದೆ ದೂರಪಾಯ ಬಂದವಂತ ಸಮಯ ಯಾವಂದು ನಾನು ಹೊಡೆ ಯಾವಂದು ಆವಂದವನು ಒಂದು ವೇಳೆ ಒಂದು ವೇಳೆ ಅಗದಿ ಆಪ್ರಿ ನನ್ನ ಆಪ್ರಿ ಅಗದಿ ನಾನು ಅನ್ಕೊಂಡಾನೆ ಅಗದಿ ಆಪ್ರಿ ಆಪ್ರಿ ಅಂತುಗೋಡೆ ನೀನೆ ನೀನೆ ನಾತಿರತ್ತಾರೆ ನೀನೆ ಅಂತುಗೋಡೆ ಬೇತೊಂದು ಕೊಂಡಾನೆ ಆನ ಮದಿಮಾದಿ ಲಟದ ಬರ್ಪುಡಿ ಬರೋದಿದ್ದಿ ಅವೇ ಬರು ಲಟದ ಬರ್ಪುಡಿ ಒಂದು ವೇಳೆ ಲಟದ ಬರ್ತಾ ಎಂಕಲ ಇಂಚಲ ವಿಷವಾದ ಕೆಪ್ಪ ಯಾರು ಬೇರೆ ವಿಷ ಮಾಡ್ತೀವಿ ಹೌದು ನೀ ಕೋಡು ಮೇಲ್ಗೆ ವಿಷ ಮಾಡ್ಕಳಿಗೆ ಎಂಟೆಂತನಾಲಿ ಅಲ್ಲ ಬಿಡುತ್ತಿ ಎಂಟೆಂತನಾಲಿ ಬೇರೆ ಖಂಡಿತ ವಿಷ ಪಾಡಿ ಕೊಜಪ್ಪು ಪಾಡ್ಬೋದು ಅವು ಒಡೆಯಲ್ಲ ಎತ್ತುಗಡೆ ಎತ್ತಿದ್ದಾರೆ ಒಯ್ಟ್ಲ ವಿಷಯ ಈ ಅಮ್ಮಗ ಕೊಜಪ್ಪು ವಿಷ ಮಾಡ್ಕೋಣ ಕುದಪ್ಪ ಗತ್ತಿ ಯಾರಿಗೆ ಬೇರೆ ವಿಷ ಮಾಡಿದೆ ಬೇರೆ ವಿಷ ಮಾಡ್ಬಾರ್ದೆ ಅವ ಎನ್ನನಿಗೆ ಮೊತ್ತೆಂಚ ಎನ್ನಂಚಪ್ಪ ಕೆಪ್ಪ ಗಿರಿನಿ ಕರ್ಪೆಲ್ ಬಂದಿಲ್ಲ ಗಿರಿಗೂ ಬಸ್ಸಲ್ಲಿ ಬಂದಿಲ್ಲ ಏನು ವಿಷ ಮಾಡ್ಕೊಂಡು ಈರೆ ಗತ್ತಿ ಎಂಕತ್ತ ಈರೆ ಗತ್ತಿ ಎಂಕ್ ಬಗ್ಗೆ ಫೇಸ್ ಅಂತ ಬಂತ ಬೆಸಿಜ್ಜಿ ಅವ ಅಭ್ಯಾಸ ಮಾಡ್ತಾನೆ. ಸ್ವಾಮಿ ಆಯ್ಕಲ ತೀರುಗಳ ಈ ರೊಂದು ಪತ್ತುಗಂತಿನ ಬೇರೆ ಮಂತಿನಂದು ಬಂದಾಗ ವಿಷದ ಬೇರೆ ಬಂದು ಯಾರೇ ಇದೆ ಕಣ್ಣಿಗೆ ಸೈಪೆ ಏ ಒಚ್ಚೆ ಈ ತಯಾರಿ ಈ ತಾಯಿస్తున్నాನಲ್ಲ ನಿನ್ನನ್ನು ಗೋಡೆ ಅಂಚಿನ ಉಂಟು ಹೌದಾ ಹೀಗೆ ಮುಂದೆ ಮೋಕ್ಷ ಆ ವಿಷಯ ಈ ಮನೆ ಅಲ್ಲಿ ನಿನ್ನ ಕನ್ನಡ ಏನಂತ ನಿನಗೆ ವಿಶ್ವಾಸ ಇದ್ದ ಸಂಪೂರ್ಣವಾದ ವಿಶ್ವಾಸ ಉಂಟು ಕೋಟಿಯ ಕನ್ನಡ ನಂಬಿಕೆ ಕೊಡ್ಬೋದು ಅಂದು. ಅವು ಸಂಸಾರ ಇದನ್ನೆಲ್ಲ ಸಂಸಾರ ಕೊಡೋದಕ್ಕೆ ಹೋಗ್ತಿ ಈರ ಮಿತಿ ಏತು ನಂಬಿಕೆ ಉಂಟು ಗೊತ್ತುಂಟೆ ಎಲ್ಲ ಕಣ್ಣಲ್ಲಿ ಪಟ್ಟ ಸಾಮಾನ್ಯ ಕಾರ ಶ್ರೀರಾಮಚಂದ್ರ ಲೆಕ್ಕ ರಾಮ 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 ಎಂತ ಬಂದ ಎಲ್ಲ ಕಣ್ಣಲ್ಲಿ ಪಟ್ಟ ಶ್ರೀರಾಮಚಂದ್ರ ಲೆಕ್ಕ ಅಂದು ರಾಮ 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 ಎಂಗೆ ಕೀರ್ಮಾಲಿಯೋ ಮಲ್ಲಕಿ ಮಲ್ಲಕಿ ಇದ್ದಾರೆ ಎದುರಿಕ್ಕಿರ ಸರಾಮದೇವಿ ಆ ರೀತಿಯ ಗೌರವ ಭಾವನೆ ಇತ್ತು. ವಿಷಯ ಪುಣ್ಯವತಿ ಕನ್ನಡ ಉಳಿದುಕೊಂಡ ಒಂದೇ ಪಟ್ಟಿದ ರಟ್ಟು ವ್ಯಕ್ತಿದ ಒಂದೇ ರಥದ ರಟ್ಟು ಚಕ್ರದ ಕನ್ನಡ ಬಿಡಿದ ವ್ಯತ್ಯಾಸ ಬರಬರಿ ಅಭಿಪ್ರಾಯ ಭೇದ ಬರಬರಿ ಅಂದತ್ತ ಅಪಧಾರ ಬಿಟ್ಬಿಡು. ಕನ್ನಡಿ ತನ್ನ ಸಂಪಾದನೆಗೋಸ್ಕರ ಬೇರೆ ಒಬ್ಬರ ಬಿದೆ ಕೂಟಿ ಬಣ್ಣದ ಕಡಿಸ ಕಡಿಸನ ಗುಡಿದ್ದ ಇಂಜಿನ ಮಾತು ಕನ್ನಡ ಬಣ್ಣದ ಮೋನೆ ಪಾಪದು ಗುಡಿದ್ದಿನ ಕನ್ನಡಿ ನಿರೀಕ್ಷೆ ಮಾಡ್ಕೊಂಡು ದಾದರಿ ಗೊತ್ತಿಲ್ಲ ಇದಕ್ಕೆ ಗೊತ್ತಿಲ್ಲ ತಿಳಿಕಿದ ಬಾಳೆ ಬಾಕಿದ ಗೊಬ್ಬರ ಎದುರ್ಬೋದು ಬಲೆ ಸ್ವಾಮಿ ಬಲೆ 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 ಎತ್ತೊಂದು ವಾ ಇಲ್ಲದೆ ಉಡುತ್ತಿ ಕನ್ನಡ ಉಲ್ಲಬಲ ಕನ್ನಡದ ಮೂಕೆ ಗೌರವ ತೊಂದರೆ ಆ ಇಲ್ಲಿ ಆ ಇಲ್ಲಿ ಅವು ನಂದನವನ ಪುಣ್ಯ ಇಜ್ಜಿ ಮೋನೆ ಬಾಬಾಲ ಆ ಇಲ್ಲಿ ಕುರುಕ್ಷೇತ್ರ ಅರೀತಿಲ್ಲವಲ್ಲೇ ಜೋರ್ ಪಂಡ್ರವಲ್ಲಿ ಅರೀತಿಯೇ ಮೆಲಾನೆ ಪನ್ನಡು ಯಾರು ತಾಯಿ ಕಂಡ ಗೊತ್ತಾಡ ನಿನ್ನ ಮೋನ ಒಂದು ದಿನ తెలిಕೆను ತೋರಿಸಿ ಇದರಿಂದ ಕನ್ನಡ చెప్ప గుర్తుంది తెలంగాణ ఎంకల ఇల్లಡೆ పోవన కూర్చుందే ನೀವು ಕೂಡ ಸರಿ ಏಪಳ ಕನ್ನಡ చెప్పడం ಸರಿ ಅಂತ ಬರ್ತೀನಿ ನನಗೆ ಬೇರೆ తెలియదు. ಈರ್ನ ಕಣ್ಣೆದುರು ತೆಂತೊಂದಂತೂ ಇಪ್ಪಡು ಪತ್ರ ಉಡಲ್ದ ಆಸೆ ಎಂಕುಲ ಆನದಾದ ಮಕ್ಕಿ ಸ್ವಾಮಿ ಅಂಚೆ ಇಪ್ಪಡು ಬಂದಾಗ ಉಡಲ ನಿಲಕ್ಕೆ ಒಬ್ಬೇ ರೀತಿಯ ಬೇನೆ ಬೇಜಾರು ಇಬ್ಬರ ಬರಲಿ ಎಲ್ಲ ಉಡಲ್ ನಿಲಕ್ಕೆ ಇಪ್ಪನೇ ಬೇಕು 14 ವರ್ಷ ಕಲಿಯುವಂತೆ ಉಂಟು. ನನ್ನೆಲ್ಲ ಉಂಟಿ ಬಾಳಿನ ಪೆದ್ದದ ಯೋಗ ಇತ್ತು ದೇವರಿಗೆ ಗೊತ್ತಿರುತ್ತೆ ಸ್ವಾಮಿ. ಆ ತೀರ್ಮಾನ ಬರೋಚಿ ದೇವರ ಕೋಚರನ್ನು ದೇವರ ವಿರುದ್ಧಕ್ಕೆ ಆರೋಪದೆ ದೇವರ ಭಂಡಾರನ್ನು ಕಡಿಕೊಂಡ ಆರಿಗೆ ಕೊರೋಣ ಮನಸ್ಸಿದ್ದು ನಮ್ಮ ಕೇಳೋಣ ಶಾಸ್ತ್ರದಲ್ಲಿ ಪಾತ್ರ ಉಂಟು. ದೇವತಾ ಒಲಿದರೆ ಕೊರಡು ಕೊರಡುವುದಯ್ಯ ಕೊರಡು ಹಯಲು ಹುದಯ್ಯ ಬಡದಾದ ದೇವರ ಅನುಗ್ರಹ ಇದ್ದು ನಾನು ಕುರುಬು ಗುತ್ತಿಲ್ಲ ತೆಗೆದವರೆಗೆ ಕೃಷಿ ಅಯೋಗ್ಯವಾದ ಭೂಮಿ ಫಲವತ್ತಾದ ಕೃಷಿ ಭೂಮಿ ಅದು ಪರಿವರ್ತನೆ ಅವರಿಗೆ ದೇವರ ಅನುಗ್ರಹ ಕೊಟ್ಟಿರ ದೇವರ ಚಿತ್ತೋಡು ಎಂಚಿನ ಊರು ಗೊತ್ತಿಲ್ಲ ಈ ಜೋಕ್ಲಿಕ್ಕೆ ಕೊಟ್ಟಿದ್ದೆ ದುಃಖ ಬರ್ತದ ಗೊತ್ತಾಗ್ಬಿಡ ಅವ ಈ ದಾದನ ಸುಲಭದ ತಾನೆ ಈ ಕಲ್ಸಿಗಳು ಮಲವಲ್ಲ ಚಂಡಿಕಾಯಾಗ ನಾಗಮಂಡಲ ಮಾಡ್ಬೋದು ಭಜನೆ ದೇವ ಮಂತ್ರ ಇರ್ಬೋದು ಏಕಾಗ್ರದಿಂದ ಆ ಭಜನೆ ಮಾಡ್ಬೋದು ಕಲಿಗಳು ದೇವರ ಪಕ್ಕ ಹೋಲಿದ ಭಜನೆ ಆ ಭಜನೆ ಮಾಡ್ಕೊಡ ಮತ್ತೆ ದೇವರ ಹೋಗ್ಬೋದು ಪ್ರಾರ್ಥನೆ ಮಾಡ್ಕೊಡ ದೇವರ ಕೊಟ್ಟ ಮನಸ್ಸಿದ್ದ ದಿಕ್ಕು ಪೆಟ್ಟರ ಒಂಜಿ ಬಾಳೆ ರಕ್ತ ಪೂಜ ನಾ ಐನ ಆಜಿ ಏಳು ಇರುವ ಒರ್ಬ ಜೋಕುಳಿಯೇ 10 ಜೋಕುಳು ಅಂದಿ ದೇವರ ಕೋರ್ಟ ಮನಸ್ಸಿದ್ದ ನಮ್ಮ ಇತಿಹಾಸದ ಪುಟ್ಟರು ಗುರುಪಾತ್ರ ಗೊತ್ತಾವು ಜೋಕುಳಿಜಿಂದ 25 ವರ್ಷ ಕಣ್ಣೀರು ಜಬಳ ಏಕಕಾಲ ಆಜಿ ಜೋಕುಳು ಜನ್ಮ ಎಮ್ಮ ಜೋಕುಳಿ ಬೆದ್ದಿನ ಮಹಾತಾಯಿ ಅಪ್ಪರುಳ್ಳದು ಸಂಜೆ ನಮ್ಮ ಹಿನ್ನೆಲೆ ಏನಕ್ಕೆ ಗೊತ್ತಿದ್ದರೆ ನಮ್ಮ ಆರೋಗ್ಯ ಯೋಚನೆ ಮಾಡಬೇಡಿ. ದೇವರ ಒಂದೇ ಕಣ್ಣು ಉಲಾದರೆ ದೇವರ ನಂಬಿಕೆ ಇಲ್ಲ, ವಿಶ್ವಾಸದಿಲ್ಲ, ಕಾಟಾಚಾರ ಏನ ತುಂಬ ತೂಗು ಬಂದಿದೆ ದೇವಸ್ಥಾನವೂ ಪೂಜೆ ಪುರಸ್ಕಾರ ಹೋಗ್ಬಿಡತ್ತೆ ಸ್ವೇಚ್ಛ ನಿನ್ನ ಪ್ರಾರ್ಥನೆ ದೇವರಿಗೆ ನಲಿಕ್ಕಿಲ್ಲ ಮಾತ್ರ ಗೊತ್ತವರು ಜನ್ಮದ ಸಾವಿರ ಕಣ್ಣನ ಬರೋದು ಈಯ ಪೂಜೆ ಮಾಡ್ಕು ಪ್ರಾರ್ಥನೆ ಮಾಡ್ಕು ದೇವರ ಅರ್ಜನ ತೋರಿಕೆ ಈ ಪಂಡಿನ ಮಾತ್ರ ಸತ್ಯ ಸ್ವಾಮಿ ಮಾಮಣ್ಣ ನಂದಿನಿ ಪಂಡಿತ ಈ ರಿಟ್ಟಂದಿನ ಇಟ್ಟು ದಿನ ಯಾರು ಭಜನೆ ಮತ್ತೊಂದಿಲ್ಲ ನನ್ನ ಭಜನೆ ದೇವರು ಒಲಿತ ಬರ್ತಾರೆ ಅಂದು ಸ್ವಾಮಿ ಒಂದು ತಾತಿ ಭಾರತದೂರಿ ಬೇಲೆಗೆ ಬರಂದಿರ್ತೀವಿ ಆಯ್ ಮುರಳಿತ್ತಿ ಬರ್ತಿತ್ತಿ ಪಾತ್ರೆ ಬಿಕ್ಕಿ ಆಯ್ ನನ್ನ ಪಾತ್ರೆ ಐದು ಜೋಕ್ಲ ಆಯ್ ಬಡಪಟ್ಟದ ಜೋಕ್ಲಿದ ತಾಂಗೆ ಬಂದ ಆಗುದು ಐದು ಕೊಡಾದ ಒಂದೇ ಆಡಿ ಬಾರೆ ನಿಂತು ಕೊಲ್ಪೆ ಪಂಡಿ ಒಂದೇ ಪಣವು ಕೊಡ ದೇವರ ಮತ್ತು ಇಚ್ಚಿ ನಮ್ಮ ಪ್ರಯತ್ನಗಳು ಫಲ ಶಾಬಾಷ್ ಏತೇ ಫಲವಾಡು ಅದು ಕೊಟ್ಟು ಆ ಬಾಳೆ ನೀರಿನ ಕೈಗೆ ತಿಕ್ಕಲಿಕ್ಕೆ ಬರ್ತಾರೆ ಅನ್ನೋ ಒಂದು ವಿಷಯ ಪಂತನ ನಿಂದತ್ತ ಶುಭಶ್ಯ ಶೀಘ್ರ ಎಂತ ಕೆಲಸ ಬೇಕು ಅವರು ನಿಂತರೆ ಮುಟ್ಬಾರ್ದು ನೇರವಾಗಿ ಅಡಿಗೆ ಬೋಡ ನೀನವ್ರದ್ದು ಯಾರು ಪಣ ಬರ್ತದೆ ಅಲ್ಲಿ ಹಣ ಕೊಟ್ಬಿಡು ಬಾಳೆ ಆವತ್ತಾ. ಬೇಗ ಬನ್ನಿ. ಸಂಸಾರ ಆಗಿ ಒಂದು ಮನ ಲೇಸಿದ ಕೂಡ ಅವರು ಇದ್ದ ಅವರು ಕೇಂದ್ರ ಈ ವರ್ಷ ಇದ್ದತ್ತಿನ ಸೀರೆ ಏತು ಕ್ರಯದ ಏತು ಚರಿ ಉಂಟು ಇಟ್ಟು ಅಂಡ್ ಸರಂಗ ಅಂಚೆ ಕ್ರಮ ಮದಿಮೇಳ ಪುಣ್ಯದ ಕೇಂದ್ರ ಸುರುಟು ಏತಪ್ಪೇಲಿಗೆ ಇಟ್ಟು ಆನೆ ಪುಣ್ಯ ಇಂಚೆ ಕೇಂದ್ರ ಕೇಂದ್ರದ ಜೋಕುಲು ಇತ್ತನ ಅಪ್ಪೆ ಸಂತೋಷ ಪಡ್ತೇವೆ ಪಂಡು ಸಂತೋಷ ಪಂಪಲೆ ಇತ್ತನ ಜೋಕುಲು ಉಂಜೋಕುಲ ಅವು ಈ ಜೋಕುಲ ಒಂಜೋಡ ಏತಪ್ಪೆ ಜೋಕುಲು ಕೇಂದ್ರಗಾಲೆ ಅಲ್ಲೇ ವಿಸಕ್ತಿ ಪಟ್ಟಣಗಳು ಅಪ್ಪೆನ ಮನಸ್ಸಿಯ ಅಂಚನ ವೇದನೆ ಅನುಭವಿಸುವುದಿಲ್ಲ ಅನುಕೂಲ ಈ ಈ ಮುಗ್ಗುರು ತೆರಿಗೆ ಬರ್ತದೆ ಆ ಪಾಲ ಕೊಟ್ಟು ಬಣ್ಣ ಇತ್ತ ಸುರ ಅಲ್ಪ ಅಪ್ಪಾಗಿಲ್ಲ ಬಂದ್ರೆ ಹೆಚ್ಚು ಮುಲ್ಪ ಮೋಡ ಬಣ್ಣದ ಮೂರು ದೇವದ ಲಿಂಗ ಪಡ ಕಟ್ಟ ಕಟ್ಟದೆ ಇದು ಕಥ ಕೇಳುತ್ತಿದ್ರೆ ಕಡೆ ಅವಳು ಅವನು ನಾಲ್ಕು ತಿಂಗಳು ತಿಂಗಳು ದಾದಾ ದಾದಾ ಇನ್ನೊಮ್ಮೆ ಸಂಗತ್ ಮಾಡುವ ಬೇರೆ ಮೋನೆ ತೆಲಿಕೆ ಇತ್ತಂಡ ಮತ್ತೆ ಬಾಲೆತ್ತಿನ ವಾಪೆಗ್ಲ ತೆಲಿಕೆ ಬರೋದು ಸಂತೋಷ ಅವಾಗ ಈಗ ವಾ ಬೇಜಾರಿಸ್ತಲ್ಲ ಆ ಪೊರ್ತುಗು ಮದತ್ತದ ಹೋಗು ಖಂಡಿತ ಆ ಪೊರ್ತುಗು ಈರ್ನ ಸತ್ಯ ವಿಷಯ ಅನ್ಪಲ್ಲೆ ಸರಿಯಾದ ವಿಷಯ ಅವಾಗ ಬಾಲಕಿಯ ಕಡೆ ಗೊತ್ತಲ್ಲ. ಕಾಲ ಅನುಕೂಲ ಕಾಲ ಏನು ಅವಳು ತಿರಸ್ಕಾರ ಮಾಡ್ತಾರೆ ನಿಂದ ವಾಕ್ಯ ಮಾಡ್ತಾರೆ ಕಾಲ ಕೊಟ್ಬಿಡು ಮನೆ ಒಂದು ಮಾತ್ರ ಪ್ರಾಣ ದೇವಿಯನ್ನು ಕೊಡ್ತೀನಿ ಸಂತೋಷ ಹಾಕಿಕೊಂಡ ಯಾರು ನನ್ನ ದೃಷ್ಟಿ ನೀ ಕೊಡ್ತೀನಿ ನ್ಯಾಯ ಕೊಟ್ಬಿಡ ಕಣ್ಣಲ್ಲಿ ಆಯ್ತು ಹೊಂದ್ಕೊಂಡು ಪಶ್ಚಾತ್ತಾಪ ಬರುತ್ತದೆ ಹಾಗೆ ಎಂಚ ಸಂತೋಷ ಎಂಚ ಸಮಾಧಾನ ಪಡ್ಕೊಂಡು ಈಗ ಅಪ್ಪ ಅಪ್ಪ ಅರ್ನ ಪರಿಸ್ಥಿತಿ ತುನಗ ಇದೇ ಬೇಜಾರ ಬಟ್ ಆಪಿನವಿ ಇರ್ನ ಪರಿಸ್ಥಿತಿ ತುನಗ ಹೆಂಗು ಬೇಜಾರ ಅಂದ್ರೆ ಯಾನೊಂದು ಯೋಚನೆ ಮಾಡ್ತು ಹೋಗಿ ತೀರ್ಮಾನ ಹೋಯ್ತು ಈ ವಿಷಯ ನೀರಿನ ಪಣ್ಣಂಡ I ಖಂಡಿತ ಫಲ ಸಿಕ್ಕುದು ದೇವರ ದಯ ಉಂಟು ಮಾಡ್ಕೊಂಡು ವಿಶ್ವಾಸ ಇಕ್ಕುದು. ಎಲ್ಲ ಕೊಡದಿರೋ ಸಂತೋಷ ಪಡಿಸುವ ವಿಷಯ ನಿಂತ್ಕೊಂಡು ಎಂತದ್ದು? ಬೇತೆ ದಲತ್ತಲ್ಲ. ಒಂದು ಬೇರೆ ಬಾಳೆ ಅದೇ ಅವು ಇತ್ತಿನ ಬೇರೆ ಹೋಯ್ತು ನೆಮ್ಮದಿ ಉಂಟೆ ಆಗಿ ಬಾಕಿ ದೇಶ ಅದೇ ತುಲೆ ಅಂದ ಅಂದ ತುಲೆ ಸರಿ ತಾತಿ ಇಲ್ಲ ಬರ್ಕೊತ ಹೋಯ ಇನ್ನೊಂದು ಸಮಸ್ಯೆ ಸಮಸ್ಯೆ ಹಂಗಂತ ಹುಷಾರ್ ಇದ್ದದಲ್ಲ ಸಮಸ್ಯೆ ಬೆತ್ತಲ್ಲ ಹೆಂಗೊಂದು ಮುಗುಡುತ್ತೀಗ ನಿಂತ ಅಂಡಲ ಪುನಃ ಇತ್ತ ಕೈ ಪುನಃ ನಿಂತ ನೀರಿತ್ತನ ಕೆರೆಟ್ಟು ಬಿಡ್ಲ ಒಂದು ಮಲ್ಲಾಡು ಬರ್ಪುಣ ಆಟಿ ತಿಂಗಳು ಕಟ್ಕೊಳ್ತು ಹುಳಿ ಮುಚ್ಚಿ ಮಾಡ್ಕೊಡಿಯ ಮುಗುಡು ಹುಳಿ ಮುಚ್ಚಿ ಭಾರಿ ರುಚಿ ಆಗ್ತದೆ ನೀರು ಒಲ್ಪದ ವಾಸಿ ಮುಗುಡು ತೋಡ್ದ ತೋಟದ ನಮ್ಮ ಮುಗುಡತ್ತು ನಮ್ಮ ನೀವು ದ್ವೀಪೋಡಿ ಅವಳು ದಬಾಕು ಅವಳು ಅವಳು ಕೊಂಡು ನಮಗೊಂದು ಮನಸ್ಸು ಬರೋದಿತ್ತಿನ ವ್ಯಕ್ತಿ ಬಳಿ ಗೊತ್ತುಂಟಾ ಆ ಮೊರಂಟೆ ಎಲ್ಲ ಮುಗುಡುಲ್ಲ ಅಂದ್ರೆ ಆ ಮುಗುಡುದ ಕಥೆ. ಆ ಮುಗುಡುದ ಕತೆ ಮುಗುಡು ಅಲ್ಲಿ ನಾನು ಮೋಕೆ ಮಾಡ್ತಾರೆ ಓಕೆ ಮಲ್ಪನೆ ಇತ್ತೆ ಉಲ್ಲ ಉಲ್ಲ ಆಲ್ವನ್ ಕೂಡ ಎನ್ನ ನೀರು ಮದ್ಮೆ ಅವರು ನೀ ಊರ್ದ ನಾವು ಇಂಕಲ ಮನಸ್ಸಿತ್ತು ಇಂಕಲೆ ಕೋಡಿಗೆಲ್ಲ ಅಕಲ್ ಕೈಟೆ ಬತ್ತೊಂದು ಸ್ಪೇಸ್ ಮಂತಜ ಇತ್ತೆ ಎಂಕಿತೆ ವ್ಯಾನಡೆ ಹೋಗುನೆ ಹೋಗುನೆ. ಅಡಿಗೆ ಅವಳು ಮದುವೆ ಕೊಡೋದು ಅಲೆನ್ ಮದ್ದಾರ್ನ ಅವಲತ್ತು ಅಲೆನ್ ಲೆಕೊಂಬತ್ತು ಈರ್ನ ಕಾರ ಮುದ್ದೆಲ್ಲಿ ಮದ್ಮೆ ಆಗುನೆ ಈ ಮದುವೆ ಅವಳು ಯಾರಿಗೆ ಪಾತ್ರ ಕೊಟ್ಟ ಕೊಟ್ಟೆ ಕೊಟ್ಟೆ ಆ ಕಾರಣ ಪುಣ್ಯಗಳಿಗೆ ನಾನೇ ಪಾತ್ರ ಕೊಡಬೇಕು ಪಾತ್ರ ಕೊಡಲಿ ತಪ್ಪೇನು ಅವಳಿಗೆ ಎಲ್ಲ ಜೊತೆಗೆ ಕೊಡಿ ಎಲ್ಲ ಯಾವ್ದು ಪಾತ್ರ ಸತ್ತನ್ನಲ್ಲ ಅಪವಾದದ ಪುದ ಎಂಕಲ ಒಂದು ವಿಷಯ ಪಂಪೆ ಕೇಳಿ ಈ ತಡೆಗೆ ಹೋಗೋಣ ತಿಳ್ಕೊಡು ಅಂದು ದೆಬ್ಬ ಬರ್ತೀರ ಒಂದು ವಾರ ಉಂಟು ಉಂಟಿಲ್ಲ ಅವತ್ತು ನಮ್ಮ ಸಂಸ್ಕಾರ ಸಂಸ್ಕೃತಿ ಅವತ್ತು ಈತ ಪೋಪುನ ಒಳಗೆ ದೀಪ ಅವು ನನಗೆ ಯಾರಿನ ಮದುವೆ ಆದ ಅವನ್ನ ಪೊತ್ತೇರನ ಊರು ಅಂದಪ್ಪ ಈ ಪೋಪುನ ಇಲ್ಲಿ ಪೊತ್ತೇರನ ಇಲ್ಲಿ ಅಂದು. ಪೊತ್ತೇರ ಇಲ್ಲ ಗೋಡೆ ಎಂಚ ಕ್ರಮ ಗೊತ್ತಿಲ್ಲ ಅಪರೂಪ ವರ್ಷದೊರ ಆದಿ ತಿಂಗಳು ಪೋಟು ಒಂಜಿ ಪೊತ್ತುದ ಒಣಸಿದು ಮಾತ್ರ ಉಂಟು ಒತ್ತಾಯ ಮಾಡ್ತಿದ್ದಲ್ಲ ರಟ್ಟನೆ ಒಣಸಿದು ಉಂಟರ ಬಳಿ ಇಂದ ಒಂಜಿ ಪೊತ್ತುದ ಒಣಸು ಮಾತ್ರ ದತ್ತಣ್ಣ ಮತ್ತು ಮರ್ಯಾದೆ ಅದು. ದತ್ತನ ಇಲ್ಲದ ಮರ್ಯಾದೆ ಪೊತ್ತರ ಊಟಕ್ಕೂ ಗೌರವ ಕೊಡ್ತಾರೆ. ಕೆಲವು ಕೆಲವು ಮಹಿಳೆಯರು ಕೆಲವು ವಿಷಯ ಈ ಲೇಬು ಮಾತ್ರ ಗೊತ್ತಿಲ್ಲ. ನಾನೇ ಪೊತ್ತರನ್ನು ನಮ್ಮ ನಮ್ಮನ್ನು ಮಾರುವಂತೆ ಬರಲಿ ಇತ್ತೆ ಈ ಮಣ್ಣೆಟ್ಟು ಸತ್ಯ ತಿಕ್ಕಿದಾನೆ ನಾನೈತೆ ಒಂದು ವಾರ ಸಿಕ್ಕಿ ಬನ್ನಿ ನಾನು ತುಮ್ಮನಾಣಿ ಪೋದು ಮನದಲ್ಲೇ ಬಿದ್ದಾಡುವೆ ಒಂಜಿ ವೇಳೆ ತುಮ್ಮನಾಣಿ ಒಂಜಿ ದಿನ ಉಂಟು ಮನದಿನಲ್ಲೇ ಉಂಟು ಉಂಡ ಅದು ಉಂಟೆಂಡ ನೀ ಬೆಂದಿರೋ ಶುರು ಮಾಡ್ಬೇಡ ಮದಿಕೆದಲ್ಲ ಈ ಮರ್ಯಾದೆ ಉತ್ತರ ಮಾಡದೆ ಆಯ್ದ ಮರ್ಯಾದೆ ನೀನು ತುಂಬ ಮೂರು ಮದುವೆ ಯಾವ ಮಾಡ್ತಾರೆ ಈ ಪಂಡತ್ತ ಅಂದೆ ಆತಾದಿನ ಬದಲಿ जो जो माने जो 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 माने जो जो माने जो जो बालो चंदन बालो चंदन सुतो पಳ್ಳಿ എന്ന പദത്തിലെ പൂക്ക കച്ചു കണ്ണകല കണ്ണോ ಮುಂದಿಗೆ ಓ ತುಂಬಾ ದಿನ ನಾನು ಕ್ಷಮಾಯಾಚನೆ ಮಾಡ್ತಿದ್ದೆ ಎಲ್ಲ ತಪ್ಪಾಂಡೆ ಇನ್ನು ತಪ್ಪಾಂಡೆ ದಾಯ್ತು ನಿನ್ನ ನಾನು ಕೊಲ್ಲುತ್ತೆ ಹಾ ಎಲ್ಲ ಊರು ನೀನು ಲೆಕ್ಕನ ಕೋಪದ ಮಾಡಿ ವಾಗ್ದಾನ ಕೊಟ್ಟಿದ್ದೆ ಆಯ್ತು ಆಯ್ತು ಅಸಮತ್ತೆ ಕಾಲ ಕೂಡುದು ಹೊತ್ತಿಗೆ ನೀನು ಲೆಕ್ಕನ ಪಾರ ಆಯ್ತು ಹಾ ಅಲ್ಲ ನಿನ್ನ ಮನೋಸ್ಥಿತಿ ಯಾರು ಅರ್ಥ ಮಾಡ್ತದೆ ನಾನು ಪ್ರಕೃತಿಗೆ ಬಂದಿರ ಪಾಪ ಎನ್ನ ತಾದಿನೇ ಓದಿದ್ದ ಇನಿ ಬರ್ಬೇಡಿ ಎಲ್ಲ ಬರ್ಬೇಡಿ ಇನಿ ಬರ್ಬೇಡಿ ಎಲ್ಲ ಬರ್ಬೇಡಿ ಸಾರ್ಥಕ ಸಾರ್ಥಕ ಅವೆಲ್ಲ ಪ್ರಮುಖವಾಗಿ ಪೊನ್ನೊತ್ತಿ ಚೊಚ್ಚಲ ಹೆರಿಗೆ ಸುರೂತ ಪ್ರೇತದ ಗೊತ್ತು ಬಾಲ ಬಾಲಿಗೆ ಜನ್ಮ ಕೊರ್ನಗ ಕೈ ತೊತ್ತಲ ಖಂಡನೆ ಕೈ ತಲೆ ಆ ಪೇತನ ಕೊಣ್ಣಗೆ ಆನೆ ಬಲೆ ಭೀಮ ಬಲೆ ಈ ಪೆದ್ದರ ಹೊತ್ತುಗು ಏನ್ ಜನ ನೆನತಲ ಎಂಗೆ ತೆರಿಯಂದಿಯ ಆ ಪುತ್ತಲಿಗೆ ಕಣ್ಣಿಗೆ ಕಣ್ಣಾದಿ ಪೊಡಾಲಿಗೆ ಯಾನೆ ಇಜ್ಜಂದಾದ ಪೋಯಿ ಮಣಿಪುರ ಮಣಿಪುರ ನಾನು ಅವತ್ತಿ ಯಾನು ಪಂಡಿತನಿಗೆ ನಡಪಾರಾಗಿ ನೀನು ಬಂದೆ ಈ ಪಣ್ಣ ಪಾತ್ರರಿಗೆ ನಡಪಾದು ಈ ರಾತ್ರಿ ತುಂಬಾರ ಭಕ್ತ ಜಾಪನ ಯಾನೇ ನಾಡೊಂದು ಬರ್ತಾರೆ ಪಣ್ಣ ಪಂಡಿತ ಬರ್ತ ಆಗ ದೇವನಿಗೆ ದಯವುಂಟು ತುಲ ಈ ತುಳುನಾಡು ಬರ್ತದೆ ಎನ್ನ ಸತ್ತಪುರದ ಊರು ಬಣ್ಣಗ ಪುಣ್ಯದು ಏರಗೆ ನಿನ್ನ ಪರಿಚಯ ಆಯಿತು ಎನ್ನ ಅತ್ತೆ ಬಾಚೆ ನಿನ್ನ ಪ್ರಥಮ ಬಾರಿ ಅಲ್ಲಿ ತೂತು ಏರಗಳ ತೇಗಂದ್ರೆ ಕಲ್ಲಿ ತುಂಬ ಬರ್ತದೆ ಈ ಆಶ್ರಮ ತುಳ್ಳ ಅಲ್ಲ ನಿನ್ನ ಮಾನ ಮರ್ಯಾದೆ ಮನೆಗೆ ಓ ಆ ನನ್ನ ಬಣ್ಣಗ ಪಂಜಿನಾಳ ಅಲ್ಲಿ ಪಂಜಿನ ಬಾಲೆ ಆಡವ ಪೆದ್ದು ಹಾ ಅಲ್ಲಿ ಸಂತೋಷ ಸಂತೋಷ ನಿನ್ನ ಬದುಕಿನ ಇಚ್ಛೆ ಅವಕಾಶ ಇತ್ತು ನಾನು ಒಂದು ಪಾತ್ರಕ್ಕೆ ಕೇಳಿದೆ ನಡಪಾದ ಕೊಡುವಾಗ ದಾದನ ಪಳ್ಳಿ ಸತ್ಯವನ್ನು ಅರಸಲು ಮದುವೆ ತೆಕ್ಕೆ ಉತ್ತರಾಧಿಕಾರಿ ಏನಾಗಬೇಕು ಈ ನಾಡಿಗೆ ಅರಸು ಆಡಳಿತ ಮಾಡ್ತಾರೆ ಉತ್ತರಾಧಿಕಾರಿ ಏನಿದೆ ಅಪ್ಪಾಜಿನ ದುಃಖಗತಿ ಇಪ್ಪತ್ತು ಈ ಉಪಕಾರ ಒಪ್ಪಂದವನ ಆಡ ಮನೆಗೆ ಓ ಈ ಪೆದ್ದನ ಯಾಕೆ ಬಿದ್ದಿಲ್ಲ ಆ ಬಾಲಿಗೆ ಆ ಬಾಲಿಗೆ ಎಂಕಲ ಊರು ನಾನು ತುಂಬುಗು ಮುಂದರ್ಸೋದು ಹೋಗ್ಬಿಡಕ್ಕಿಲ್ಲ ರಾಜ್ಯ ಆಡಳಿತನು ಮುಂದರ್ಸೋದು ಬೇರೆ ನಿಮ್ಮ ಬಾಲನೆ ಬಾಲಿಗೆ ದತ್ತು ಸ್ವೀಕಾರ ಮಾಡ್ತಾರೆ ಕೊರುವ ನಮ್ಮಲ್ಲಿ ಅಪ್ಪೇ ಪಂಪಿನ ಭಾಗ್ಯ ಕರಿನಾರೈರಿ ಅಪ್ಪೇ ಪಂಪಿನ ಭಾಗ್ಯ ಕರಿನಾರೈರಿ ಚಪ್ಪೆ ಮಾಡಿದ ಚಪ್ಪೆ ಮೋರೆಲದಾಯಿ ಎನ್ನ ಗುರಿಗಾರೆ ತಪ್ಪು ಎನ್ನೈಗೆ ತಪ್ಪು ಎನ್ನಡಿಗೆ ಉಡಲಾಸೆಯಡ ಒಪ್ಪುಡೆ ಗುರುವಿ ಬಾಲಿನ ಅಪ್ಪೇ ಪನ್ವಿನ ಭಾಗ್ಯ ಕೊರಿದಾರಿ ಈ ಮಲ್ಲಿಗೆ ನೀರು ಮರೆತು ಪುಡಿಯರಾದ ಆ ದ್ವೀಪ ಪ್ರದೇಶ ಇತ್ತಂದು ಇತ್ತೆ ಬರ್ಪರ ಒಕ್ಕ ಬರ್ಪರ ಬಂದು ಏತು ಕಾಕೊಂದಿದ್ದೆ ಗೊತ್ತಿದೆ ಆಗ ಈ ಬರ್ಪಿನ ತೋಚಿ ಅಲ್ಪನೆ ಆ ಬಾಲಿಗೆ ಜನ್ಮನ ಕೊರಿಯೆ ಆ ಬಾಲಿನಿಂದ ಮಟ್ಟಿನ ಪಾಡುಡ ಬಂದು ಸಂತೋಷಡು ಆ ದ್ವೀಪ ಪ್ರದೇಶನೇ ಗುಡ್ಡು ಈ ತುಳುನಾಡಿಗೆ ಬಂತೆ ಬಾಚನ ಸಹಾಯದಲ್ಲಿ ಆಶ್ರಯವಳಿಗೆ ಆಶ್ರಯ ತಿಕ್ಕಡಿ ಆಗ ಇಡೆಗಾಡಲು ಇದು ಬರುವರೂ ಬಂದೆ ಎನ್ನ ಸುನಿಪ್ಪ ಆ ದೇವರಿಗೆ ಕೇಂಡಾದನ ಹೊರಡ್ದವರನ್ನೇ ಬರ್ತಾರೆ ಸಂತೋಷ ಆಗಲಿ ಆಗ ಕಡೆಗಾಗಿ ಪಾತ್ರ ಕಂಡರು ಒಂದು ಮನೆಗೆ ನಿನ್ನ ಬಾಲಿಗೆ ಕೊರಡೆ ದತ್ತು ಸ್ವೀಕಾರ ಚೇಚೆ ಅವನು ಇನ್ನ ನೆತ್ತಿರ್ದ ಮತ್ತೆ ಸ್ವಾಮಿ ಈರಿಗೆ ಕೊರತೆಯಾದ ಬೇತೆ ಏರಿಗೆ ಕೊರಲೆ ಸಾಧ್ಯ ಆ ಬಾಲ ಎನ್ನೊಟ್ಟಿಗಿತ್ತಲ್ಲ ದಾದ ಸುಖನು ಪಡೆಯು ಇನ್ನ ವಂಶದ ಏಳಿಗೆಗೆ ಓಡಾಡು ಆ ಬಾಲನೆ ಇನ್ನ ಮಟ್ಟಿಗೆ ಕಾಣುವೆ ಸ್ವಾಮಿ ಸಾರ್ಥಕ ನನ್ನ ಕೈ ಪಕ್ಕದಲ್ಲಿ ಬದುಕು ಸಾರ್ಥಕ ಇಂಚಿನ ಜಾಗವೇ ನನಗೆ ಓ ಸಂತೋಷ ಸಂತೋಷ ಈ ಹೊತ್ತು ನಾನಲ್ಲಿ ಇದಕ್ಕೆ ಬೇಕಾದ ವಿಷಯ ಪ್ರಕಟ ತಪ್ಪು ಎಲ್ಲ ಚೇಚೆ ಖಂಡಿತ ಕೈ ತಪ್ಪಿದ ಭಾಷೆಗಳು ದಾದಂದು ಕೊರಡು ಪಾಲೆ ಈ ಆ ಬಾಲನ ಕೊರಗಡೆ ಗೊತ್ತಾಗ ತುಪ್ಪುದು ಆ ಅರಮನೆಟ್ಟು ತಾಂತ್ರಿಕ ಭಾಗವ ಸರಿ ರಾಜಕುಮಾರ ಆ ಅದಕ್ಕೆ ಏರಡ ವಾ ಸಂದರ್ಭ ಆ ಏರಡ ಏಳಲ್ಲ ಏಪದ ಏಳಲ್ಲ ಆ ಬಾಲೆ ಆ ಬಾಲೆ ಯಾರು ಬಿಡ್ತೀನಿ ಆ ಬಾಲೆ ಪಡ್ಕೊಡ ಪನ್ಪುಟಿ ಭಾಷೆ ಪಕ್ಷಿ ನೋಡ್ತಿಲ್ಲ ಅನಿವಾರ್ಯ ಒತ್ತಡದ ಬದುಕಿನ ಅನಿವಾರ್ಯ. ಇನ್ನ ಏಳಿಗೆಗೆ ಗೋಡಾದು, ಇನ್ನ ವಂಶದ ಗೋಡಾದು, ಕಿಂಚಿನ ಸಂಕಷ್ಟಕ್ಕೆ ಎದುರಾದ ಬರ್ತನಲ್ಲ. ಯಾರು ಬೆಟ್ಟಿನ ಬಾಲಲ್ಲಿ ಏಳಲ ಪನಯೆ ಪನಯೆ. ಈ ಸತ್ಯ ಪಡ್ಕೊಂಡಲ್ಲ ಸಾಕ್ಷಾತ್ ಈ ಶಕ್ತಿ ದೇವರು. ನೀನು ಪಂಚಿನ ಸಜ್ಜನಿಕೆ, ಸೌಜನ್ಯ, ಈ ಕುದುರೆ ಏಪಲ ಜನಮಾನಸ ಸೌಜನ್ಯ, ಗೌರವ ಏಪಲ ಉಂಟು, ನ್ಯಾಯ ಉಂಡೇ ಉಂಟು ಕಂಡುಕೊಂಡೆ. ಈ ಸಂಗತಿ ಸಂತೋಷ, ಸಂತೋಷ. ಅಲ್ಲ, ನಿನ್ನ ಬದುಕದೆ ಕನಲಲ್ಲಿ ದುಃಖದ ವಿಷಯವೇ ಕೊಡ್ಬೇಡ. ಕೊಂಚಿಗಳಿಗೆ ಮಣಿಪಂದಕ್ಕೂ ಹೂವಿನ ಪತ್ರಿಕೆಯ ಕೊರವಲ್ಲಿ ನನ್ನದ ಬೆಳವಣಿಗೆಗೆ ನಿನ್ನ ಒಪ್ಪಿಗೆ ಮೌನ. ಯಾರೇ ಅವರು ಆ ಸತ್ಯವನ್ನ ಕೂಡ ಪುಣ್ಯವಾಗಿದೆ. ಸ್ವಾಮಿ. ಪುಣ್ಯವಾಗಿದೆ. ದಾದಿ. ನಿನ್ನ ಆಶೆ ಕೈಗೂಡಿಯ? ಅಂದಿ. ನಿನ್ನ ಬದುಕಿನ ಆಶೆ ಉಂಡಿಯತ್ತ ಬಾಲೆಗೂಡು, ಬಾಲೆಗೂಡು, ಬಾಲೆಗೂಡು. ಬಾಲೆ ಬೂಡಿ. ಬಾಲೆ. ಬಾಲೆ ತಿಕ್ಕಡಿ. ಬಾಲೆ ತಿಕ್ಕುಡಿಯ? ಅಂದಿ. ಓ, ಬಾಲೆ. ಆ ಬಾಲನೆ ಇನ್ನು ಮುಟ್ಟ ತಾಂಕದು ತಕ್ಕದು ತರ್ಕದು ಮಲ್ಲವತ್ತನ ಪುಣ್ಯ ಬಲಾಲಿ. ಅಂದಿ. ಆ ಬಾಲಿನ ಕೊಡ್ಪಾಲು ಬದುಕಿ ಸ್ವಾಮಿ. ನಿನ್ನ ಆಸೆ ಕೈಗೂಟತ್ತ ನಿಕ್ಕಾದ್ಯಂತ ಪೋರೇಣಿ. ಬಾಲೆ ಬೋಡು ಪತ್ರ ಆಸೆ ಇಟ್ಟಿರಲ್ಲ ಸ್ವಾಮಿ. ಬಾಲೆ ತಿಕ್ಕುಳ್ಳು ಮಂತ್ರಿಯಿಂದ ಪಾತ್ರಿಕೆಯಿಂದ ಉಡಲು ದಿಂಚಿದ್ದು ಬರ್ತದೆ. ಬಾಲೆನು ತೋಜಾಯಿತು, ಆ ಬಾಲೆ ಮಿಕ್ಕಾ ಪುಳುಂದು ಬಂಡರು. ಆ ಕೊಂಜವರು ತೋಜಾದ ಬಾಲಿನ ತಾಂಕುನಾಲೆಂದು ಬಂದುన్నారు. ಯಾನಿ ಉಚ್ಚಿನ ಮಂತ್ರಿ ಸ್ವಾಮಿ, ಬಾಲೆ ಎಡಿಯವು ಮಲ್ಲ ಬಾಲದಾಲ. ಬಾಲೆ. ಅತ್ತಿ ಅಪ್ಪಗಂಡ ಆ ಬಾಲಿನ ಪೆಟ್ಟಿನ ಅಪ್ಪೇ ಇರಿ ಸ್ವಾಮಿ, ಆದ ಓಡಿಗೆ ಹೋಗ್ತದೆ. ಅಪ್ಪೆ. ಅಲ್ಲಿ. ಬಾಲಿನ ಪೆಟ್ಟಿನ ಅಪ್ಪೆ ಓಡಿ ಹೋಗ್ತಾರೆ ಸ್ವಾಮಿ ಅಲ್ಲ. ಅಪ್ಪೆ, ಆ ಬಾಲದ ಅಪ್ಪೆ ತೈತದ ನಿನಗೆ. ಪುಣ್ಯವತಿ, ತಾತನ ಒಂಜಿ ಆ ಬಾಲ್ಯದ ಬಗ್ಗೆ ಏನಿದೆ ಭಾವಪರವಶ. ಅಲ್ಲ. ಆ ಬಾಲ್ಯದ ಬಗ್ಗೆ ಯೋಚನೆ ಮಾಡ್ತಾರೆ. ಅಪ್ಪನ ದಿಗರದ ಬೇಗ ಬಂದು ಅಪ್ಪನ ಮಟ್ಟೆಯನ್ನು ಕೊಬ್ಬುದು ಸಮಾಜದ ಅಷ್ಟೇ ಅವರಾಗಿದ್ದ ಆ ಬಾಲ್ಯ. ಅಲ್ಲ. ಅಪ್ಪನ ಕಳವಣ್ಣ ನತದೃಷ್ಟ ಬಾಲ್ಯ, ನತದೃಷ್ಟ ಬಾಲ್ಯ. ಅಲ್ಲ. ಅಂಚಿನ ಬಾಲಿಗೆ ಜನ್ಮ ಕೊಲ್ಲ ಅಪ್ಪೆ ತನ್ನ ಬದುಕಿನ ಕಡೆಯದ ಮುತ್ತು ತನ್ನ ಮನೆಗೆ ಆಧಾರ ಬಿಟ್ಟು ಬಣ್ಣದ ಎನ್ನುಡಾಗಂಟಿನ ಆ ಬಾಲೆ ತನ್ನ ಜೊತೆ ಹೊರತೊಂದಿನ ಯೋಗ ಭಾಗ್ಯದ ಕಳೆವಂದನ ನತದೃಷ್ಟದ ಅಪ್ಪೆ ನನಗೆ ಎಂದಿದ್ದಾರೆ ಮನಸ್ಸಿಗೆ ನೀವು ಹೇಳ್ತಾರೆ ಅವನು ಹಾ ನವದಾಯ ಬಪ್ಪುದು ತಪ್ಪದು ತಪ್ಪುದು ಆಗದು ಅದೇ. ನಂಗೆ ಉದಯ ಯೋಚನೆ ಕವಳ ನಿಕ್ಕದೆ ನಿಕ್ಕುಮೊಡನೆ ಬಾಲೆ. ನಿಕ್ಕು ಬಾಲೆ. ಕೊಡ್ಪಾಲೆ. ಆ ಅಪ್ಪೆ ಬಾಲೆ ಮಾಡು. ಬಾಲೆ ಮುತ್ತಿದ್ದು. ಆಲ ಕೈಗೆ ಹೋಗ್ಬಿಟ್ಟು ಬಾಲ ಬಿಡ್ಕೊಂಡು ఉంటాడు ಟೈಮ್ ತೈಕೆಂಡೆ ಕಾರಣ ಕಾರಣ ಆ ಬಾಲೆ ಇನ್ಬಿಟ್ಟ ತಟ್ಟದು ತಾಂಕದು ತರ್ಕದ ಪತ್ತೊಂದಿತ್ತನೆ ಆಲೆ ಆಲ ಕೈತ ಬೆಪ್ಪುನು ಅನುಭವಿಸೈನ ಆ ಬಾಲೆ ನಿನ್ನ ಕೈಗೆ ಬರ್ತದೆ ನಿನ್ನ ಕೈತ ಬೆಪ್ಪುಡೆ ಗೊತ್ತಾನೆ ಅಂದ್ರೆ ನಾನು ಎಪ್ಪಳ ತಟ್ಟುವ ಕೈ ಅಂತೆ ಕೈ ಬದಲ್ತೆ ಅಂತೆ ಗೊತ್ತಾಡಿ ಆ ಬಾಲೆಗೆ ತಾಯಿ ಗೊತ್ತಾಡಿ ಅವು ಬಾಲೆ ಅತ್ತಿಯ ಕಣ್ಣಿಗೆ ತೋಜಿದ ದೇವರು ಕಣ್ಣಿಗೆ ತೋಜಿದ ದೇವರ ಬಾಲೆ ಬಾಲೆ ಗೊತ್ತಾಡೆ ನಾನು ಕ್ಷಮ ಪಡ್ಬೋದು ಆ ಬಗ್ಗೆ ತಾಯಿನವ ಯೋಚನೆ ಮಾಡ್ಕೊಡ್ಬಾನೆ ಬಾಲಕ್ಕೆ ಸಮಾಧಾನ ಉಂಡತ್ತ ಬಂದು ನಿಂಗಿನೇ ಗೊತ್ತಾ ನಿನ್ನ ಕೈಗೆ ಸುಖ ಕೊಡಬಾರ್ದು ಕೊಟ್ಟು ಕೊಟ್ಟು ಬಡವ ಬಾಗಿಲು ಕೊಡ್ಲಿ ಆಡ ಉಂಡಿ ಪಾತೆ ಬಾಲೆ ಗಾತಾಡ ಗುಂಚುನಾಡ ದಮ್ಮಯ್ಯ ನೋಪಡೆ ಈ ಜಾಲ ಬೆಂದೆ ಮತ್ಪೊರ್ಚದು ಬಾಲಿನ ಕೊಲ್ಲುಡಿ ಆಗ್ತಾ ಬಾಲ ಕೈಗೆ ಗೊತ್ತಲ್ಲ ಸಮಾಧಾನ ಬಾಲೆ ಇತ್ತ ಬಾಲೆ ಎಪ್ಪಳ ಬಾಲ ತಿಕ್ಕಿಡ ಬೆಳವಣಿಯ ಬಾಲ ಬಾಲೆ ಎಂಚ ತೂಡು ಬಂದ್ಬಿಡ ಗೊತ್ತವನಿಗೆ ಮನೆಗೆ ಮೊದಲ ಪಾಠಶಾಲೆ ಜನನಿ ತಾನೇ ಮೊದಲ ಗುರು ಜನನಿಯಿಂದ ಪಾಠ ಕಲಿತ ಜನನಿ ಧನ್ಯರು ಬಾಲಿಗೆ ಬಾಲ್ಯ ಪಾಠ ಅಪ್ಪೆನೇ ಬರುವುದು ಅಪ್ಪೆ ಎಲ್ಲಿಯ ಪ್ರಾಯಡು ಬಂಡದ ಓವೆನ ಕೊರಿಯಲ ಅವು ಜೀವನದ ಕಡೆಮುಟ್ಟ ಇಟ್ಟು ಆ ಬಾಲಿಗೆ ಮಾರ್ಗದರ್ಶನ ರೂಪಣವು ಆ ಬಾಲನೆ ಎತ್ತರ ಎತ್ತರ ಬರುವುದು ಅಪ್ಪೆ ಎಲ್ಲಿ ಕೂಡ ಸರಿಯಾದ ಬಾಲಪಾಠ ಶಿಕ್ಷಣ ಕೊರಚ ವಂಚಿತ ಬಾಳೆ ಅಣಿಗಳ ಸಮಾಜವಾಗಿ ಮಾರಿ ಅಪ್ಪಿ I ಕಂಟಕಾಪಿ ಭಯೋತ್ಪಾದಕ್ಕೆ ಅಪ್ಪಿ ವಿಚಿತ್ರಕಾರ ವ್ಯಕ್ತಿ ಅಪ್ಪಿ ಅಂಜದೆ ಈ ಬಾಲೆಗೆ ಸರಿಯಾದ ಸಂಸ್ಕಾರದರು ಸಂಸ್ಕಾರ ದೈವ ದೇವೆ ನಮಸ್ಕಾರ ಗುರು ಹಿರಿಯರ ಬಣ್ಣಕ್ಕೆಲ್ಲ ಕುದುಂತನ ಹಿರಿಯರ ಬಣ್ಣಕ್ಕೆಲ್ಲ ಕಾಲು ಮುಟ್ಟಿದ ನಮಸ್ಕಾರ ನಿನ್ನ ಅಪ್ಪನೇ ಪಂಡಿತು ದೊಡ್ಡ ಏತು ಬಂಡಲವ ಅಂತೆ ಇವುಗಳಿಗೆ ಇಲ್ಲಿ ಒಳ್ಳೆ ಬಂಡಲ ಕೊಡ್ತಂದ್ರೆ ಆ ಮೋತ ಕಪ್ಪ ಐದು ಗೊತ್ತು ಪ್ರಮುಖವಾಗಿ ನನ್ನ ಬಾಯಿ ಮುದಲ ವಚ್ಚ ಪುದರ ಅವಡಲ್ಲಿ ಬಾಲಂದರೆ ಪುಣ್ಣ ಅಜ್ಜಲೆಪ್ಪರ ಪುದರವರು ಪುದರ ಎಡ್ಡೆ ಪುದರವರು ಇಲ್ಲಿ ಕೂಡ ನಮ್ಮ ಸಮಾಜರು ಕೆಲವು ಜೋಕನ ಪುದರಕ್ಕೇನು ಅನ್ಕುಣಕ್ಕೆ ಮನೆಯೆಲ್ಲ ತಿರುಗಿಬಿಟ್ಟು ಎದುರಲ್ಲಿ ಅರ್ಥಲ ಕೇರಳ ಅವು ಸಂಸ್ಕೃತರು ಅದು ಕುರಿ ಭಾಷೆ ಪಂಚ ಒಡ್ಡು ಬಿಟ್ಟವಣ್ಣ ತನ್ನ ಅಜ್ಜಿಗೆ ಹುಲ್ಲಿನ ಪುದರಂಜಲಿಗೆಯಿಂದ ಅಜ್ಜಿ ಮಾಡ್ಪಾಲೆ ಇವನ್ಕೋ ಬಣೆರ ಬರ್ಪುಜಿ ಮರಮರ ಕೂಟ ಬೋತಲ್ ಬತ್ತಲ್ಲಿ ಕೇನ್ ಬೇರೆ ಅಂಚಿನ ಪುದರಕಲ ಸಾವುದಲ್ಲಿ ಪುನಃ ಜೋಕ್ಲೆ ಎಡ್ಡ ಪುದರ ತೀರ ಮಧ್ಯ ತುಂಗದ ನಮ್ಮ ಹಿರಿಯರು ಪುರ ಜೋಕ್ಲೆಗೆ ದೇವರ ಪುದರ್ ನೀವು ಓದಿದ್ದೀರಿ ತಾಯಿ ಅದು ಮಂಡೆ ಕನ್ಯಾದತ್ತಿ ಐನವೈನ ಮದತ್ತದಲ್ಲ ಜೋಕಲಿಗೆ ದೇವರ ಪುದರ್ ದೀಪುಡೆ ಕಾರಣ ಐತಿ ಪ್ರಾಯ ಸಮುದ್ರ ತರಿಪುಣ ಬರ್ತದು ಪ್ರಾಣ ಪೋಪಣ ಬರ್ತದು ಸುರೂಟು ನೆನಪು ಬರ್ಪಡೆ ತಂದಿತ್ತು ಪುಟ್ಟದ ಬಾಲಿನ ಪುದರ ಮಗನ ಪುದರ ಆ ಮಗನ ಪುದರ ದೇವೇಂದ್ರನೇ ಪುದರ ಅಣ್ಣ ಕಡೆಕ ಮಗನ ದೇವೇಂದ್ರ ರೂಪುಡು ನಿಪುಣಕ ತಾದಿಗೆ ಅಡ್ಡಿ ಹಾಕ್ತಾ ದೇವರ ಪಕ್ಕದಲ್ಲಿ ಕೆಲಪ್ಪ ಬೇರೆ ಸ್ವರ್ಗವು ನೇರವಾದ ನಿಮಿತ್ತ ಪುದರ ಸೈಪುಣ ಹೊಣೆರ ತೀರುವ ಜೋಡಿದ್ರಾಗೆ ಹೊಣೆ ನಿಜ ಒಯ್ಪುಣಾಗಿ ಹೊಣೆ ಹಾಕುಣ ಅಂಚಾದೆ ನಮ್ಮ ಪರಂಪರೆಯನ್ನು ಪ್ರವಚಿ ದೊಡ್ಡ ದೇವರ ಪುದರ ನೀವು ಮೂರು ಜನ ಆಲೋಚನೆ ಮಾಡಿ ಎಕಡೆ ಮೂರು ನೆನಪು ಅಂತೀರಿ ಸನಾತನ ಧರ್ಮ ಸರಿಯಾದ ಸನಾತನ ಧರ್ಮಡು ಶ್ರೇಷ್ಠವಾದ రెండు ಗ್ರಂಥలు ರಾಮಾಯಣ ಮುಖಂಡಿ ಮಹಾಭಾರತ ನರಮಾಯಣ ಓಡೆಗಂಟು ಕಣ್ಣಿದ್ದಾಗ ರಾಮಾಯಣದ ಕಥಾನಾಯಕಿ ಶ್ರೀರಾಮಚಂದ್ರನೇ ಮಹಾಭಾರತದ ಕಥಾನಾಯಕಿ ಭಗವಾನ್ ಶ್ರೀಕೃಷ್ಣ ಅತ ಕೃಷ್ಣನ ಅವತಾರದ ಒಂದು ವಿಶೇಷವು ಇಡೀ ಜಗತ್ತ ಅಂಧಕಾರ ಮೃಗ ಹೊತ್ತು ಕ್ಷೋಭೆ ಉಂಡಾಯ ಹೊತ್ತು ಧರ್ಮ ಸಂಸ್ಥಾಪನೆ ಮಾಡ್ಕೊಳ್ಕೊಡತ್ತೆ ಕೃಷ್ಣೇ ಅಷ್ಟಮಿದಾನಿ ಅವತಾರ ತೆತ್ತದೆ ಭಗವದ್ಗೀತೆಯ ಅರ್ಜುನನ ಮೂಲಕ ಹೊತ್ತು ಇಡೀ ಜಗತ್ತಿನ ಜನಪ್ರಿಯ ಜ್ಞಾನದ ಸಂದೇಶ ಕೊಲ್ಲ ಭಗವದ್ಗೀತೆಯ ಕೊಲ್ಲ ಭಗವಾನ್ ಕೃಷ್ಣೆ ಲೋಕ ಪೂಜೆ ಅಂಜನ ಕೃಷ್ಣನ ಪುದರೆ ಇನಿ ಅನಿವಾರ್ಯ ಇಲ್ಲಿ ತಿಕ್ಕಲ ಈ ಬಾಲಿಗೆ ಕೃಷ್ಣನೇ ಸರಿ ನಮ್ಮ ಬಾಲಿಗೆ ಅಷ್ಟಮಿ ಅಷ್ಟಮಿ ಮಾತ್ರ ಈ ಊರಿಗೆ ಅಷ್ಟಮಿ ಅವರು ಆತ ಅಂತ ಬಾಲಿಗೆ ಕೃಷ್ಣನ ಸ್ವಾಮಿ ಅದೇ ಮುಂಚೆ ಫಲವು ಆರು ಕೇಳಿ ಕೊಟ್ಟ ಹೋಯ್. ಹೋಯ್. ಕರೆದು 14 ವರ್ಷ, ಕರಿದ 14 ವರ್ಷ, ಬತ್ತು ಮಲ್ಲಿ ಯೋಜನೆ. ಮಲ್ಲಿಗೆ ಯೋಜನೆ ಬಾಲೆ ಕೃಷ್ಣನ 14 ವರ್ಷವೇ ಕಡಿಮೆ ಮಾಡಿದ ಆಗ ಈ ಪ್ರಪಂಚದ ಒಗೆಯುವಂತೆ ಪುಣ್ಯಗಾಲ ತಾನು ಬೆದರೋಗಿ ಮನೆಗೆ ಬಾಲನೆ ಕೊರೆಯುವಂತ ಆ ಬಾಲನೆ ತೂವಡು ಪ್ರಪಂಚದ ಆಸೆ ಆಕಾಂಕ್ಷೆ ಪುಣ್ಯಗಿತ್ತಿ ಆಡ ಬಾಲ್ಯ ಕೈಯೇಂದು ಕೊಂತೆ ಕೃಷ್ಣೇಂದ್ರ ಕಣ್ಣೆದುರುಗಡೆ ಪುದರಿದ ತಿಂತೇವೆ ಓಂಕಾರಗಳ ಅರಮನ ತರಿಸಿ ಬರಡ ಆದ ಬಂತೇವೆ ಹೊರ ಕುನ್ನುಲೆ ಪೆದ್ದಿನಲ್ಲಿಗೆ ಗೊತ್ತು ಬಾಲದ ಸಂಕಟ ಹಂಚಿನ ಬಾಲದ ಕನ್ನಡ ಅಂತೂ ಈಗ ಮಗ ದಾದಕ್ಕೆ ಆ ಬಾಲಿಗೆ ಏತು ಮಲ್ಲಾಗುತ್ತೇನ ಆ ನಿಮ್ಮ ಅದೇ ತುದು ಕುದುರೆ ಗಾಳಿಯ ಹೋಗಿನ ದೃಶ್ಯವೇ ಕಣ್ಣಾರೆ. ಆ ಒಲೆ ಮುದ್ದುಲಿಗೆ ಪೊಲ್ದು ಕುದುರೆ ಎಂಕಾದ ಕಾತುಂಡು ಕಡಬಂಬುದಿ ಅಂಬೆ ತನ್ನ ಮಗಕ್ಕೆ ಬುದ್ಧಿ ಕಲ್ಪನೆ ಪೆಟ್ಟು ಮಾಡಿದಾಗ ವಾಯಿಲ್ಲ ಅಪ್ಪೆ ಬರ್ತದೆ ಅಂಬೆಲ್ಲ ಕೈ ತಳೆದುಕೊಳ ಆ ಮಗೆ ಅಂಬೆ ಪೆಟ್ಟು ಮಾಡಿದಾಗ ಅಪ್ಪೆ ಕೈ ತಲೆ ಬರ್ತದೆ ನನ್ನ ಮಾಡ್ಲಿ ನನ್ನ ಅಪ್ಪೆ ಏನ ಅಮ್ಮನ ಪೆಟ್ಟು ಮಾಡ್ಕೊಳ್ಳಲ್ಲ ಆ ಜೋಗುಲು ಲೋಕೋತ್ತರ ಪ್ರಸಿದ್ಧ ವ್ಯಕ್ತಿ ಸಾಧಕರ ಕುಟುಂಬ ಆಹಾ ನೀನು ಅಲ್ಪ ರಾಜ ಬರೆದು ಮಾಡ್ತಿದ್ದಾರ ನಿಧಾನವಾಗಿ ಚಲಿಸಿ ಕುದುರೆಗೆ ಓದುದು ಹೋಯ್ ವಾಸಗತ್ತಿರ ಕುದುರೆ ಆ ಮಾರ್ಗದ ಬರೆದು ಕೂಡ ಬರೆದು ಬರೆದ ಕುದುರೆ ಕತ್ತೆಗ ನಿನಲ ಕಲ್ನ ಕಂಡಿತ್ತನ ಕತ್ತೆಗೆ ಕುದುರೆ ಕುದುರೆಗೆ ಕುದುರೆಗೆ ಅಪಮಾನ ಅರಸು ಮನೆತನకు ಅಪಮಾನ. ಅಪ್ಪಾಜಿ ನಾನು ಕುದುರೆ ತಿಂದು ಬಂದಿತ್ತಂತೆ ಅಡಗು ಓ ಬಂದು ಹೊತ್ತದು ಎನ್ನ ಗಾಯಕ ಸೆರಂಗಿಲ್ ಪರ್ತದ ಕುಂತಿ ಕಟ್ಟೀರಿ ಅಯ್ಯೋ ನೀನು ಗೊತ್ತಿಲ್ಲ ಏರವು ಒಂದು ಓ ಭಾಷೆ ಕೆಟ್ಟಡ ಪೊಂಜನ ಕಡೆ ಓ ಪೊಂಜ ಪಂಪರ ಕ್ರಮೈಚಿ ತುಳು ಸಂಸ್ಕೃತಿ ಎತ್ತಿ ಪೊರ್ಲು ಗೊತ್ತದ 7 ವರ್ಷ ಪ್ರಾಯ 8 ವರ್ಷ ಕರಿನ ಪರಕುಳ್ಳ ಒಂದೇ ಶಬ್ದಗಳು ಎಪ್ಪಡಿ ಮಂದ ಅಪ್ಪೆ ಬೆಲೆ ಕಟ್ಟಿದ ಸಾಧ್ಯ ಪ್ರತಿ ಬಂದಿರೋದ್ರ ಅಪ್ಪೆ ಬೆಲೆ ಕೊಡೋದ್ರಲ್ಲಿ ಕೆಲವರು ಓ ಬಣ್ಣ ಓ ಬಣ್ಣ ಕೆಲವರಿಗೆ ಓ ಅಪ್ಪೆ ಬನ್ನಿ ಕೆತ್ತಂತ ತಗೊಂಡು ಅಲ್ಲ ಸ್ವಾಗತ ಆಪೆ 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 ಅಪ್ಪೆ ಒತ್ತೊಡೆ ಅಪ್ಪೆ ಧನ್ಯವಾದ ಸೊಂದಲು ಸ್ವಾಮಿ ಅಲ್ಲ ಗುಡ್ಡದ ಕಡೆಯವರಿಗೆ ಕೂತ ಅಂದ್ರೆ ನಿಜಪ್ಪ ಕೇಳಿದ್ದು ಗೊತ್ತಾಯ್ತಾ ಕೂತನೇ ಗೊತ್ತಾ ಎಂಟು ಗೊತ್ತಾ ಏರಿಯಾ ಆಲ ಮತ್ತೆ ಉಪಕಾರಕ್ಕೆ ನಮ್ಮ ಆಲಯ ಮಠಪರ್ಣೆ ಬಂದಿಸುವ ಅಂದ್ರೆ ಸುಮಾರು ವರ್ಷ ತುಂಬ ಇವರ ಆಶ್ರಮಕ್ಕೆ ಹೋದಿದ್ದತೆ ಆ ಪೊತ್ತಿನ ಕೊಂಡ ಬಿಟ್ಟಾಲೆ ಬಾಲನೆ ತಾಕುನಾಲ ಅನಂತ ನೀರು ಪಡ್ಡರುತ್ತೆ ಆಲೆ ತಿಪ್ಪಲ್ಲಿ ಆಲೆ ಅಂತೆ ಯಾರು ಯೋಚನೆ ಮಂತ್ರಿ ಸ್ವಾಮಿ ಎಂತೆಲ್ಲ ಅನಾಥಿದೆಯ ಯಾನೆಂತೆಲ್ಲ ಅರವತ್ತು ಒಟ್ಟಿ ಇಪ್ಪುನಂತೆ ಎಲ್ಲ ಬೇರೆ ದಾಲಾದ ಆಲೆ ನೆತ್ತರು ಕೊಂಡೆ ಎನ್ನ ಬೇರೆ ದಾಲಾದ ಆಲೆ ನೆತ್ತರು ಕೊಪ್ಪಲಿ ಅರಮನೆ ನಿನ್ನ ಚಾಕರಿ ಕೊಡ್ತಾರೆ ಅಂತೆ ಹಾಲು ಹಾಲು ಬರ್ಪಣ ಮುಖದಕ್ಕೆ ಮುಖದ ವಿಷಯ ಈ ಬೇರೆದಾలని ಎಂಚ ತುಪ್ಪ ನಿನ್ನ ಹೆಂಗೆ ಅನುಭವ ಬೇರೆದಾలని ಎಂಚ ತುಪ್ಪ ಆಳಿಗೆ ಒಣಸು ಕನಸು ಎಂಚ ಕೊಪ್ಪ ಒಣಸು ಅರಮನೆಯಿಂದ ಮನ್ಸುನ ಅಡ್ಡಿನಿಪ್ಪು ದುಂಬುದಾರಿನ ಒರಿ ನಾವು ಪೂರ ಆಲೈ ಪಂಜಿ ನಿಲಿಕ್ಕೆ ತಿಂದ ಮೇಲೆ ಮತ್ತು ನಾನು ತುಮನ ಫಲಂಗಿದ ತುಮನಂದವರು ಕಾಣ ಬರ್ತದ ಮತ್ತೆ ಕೊರೋನಾಗೆ ಎಂದಿರ್ತದೆ ಬೇರೆ ಬರ್ಬ ಓಡಗಳಲ್ಲಿ ಅಂತಿ ಇವಾಗ ತುಮ್ಮನ ಕೊರಿಯಣ್ಣ ತುಮ್ಮು ಬಿಡ ತುಮ್ಮಲ್ಲಿ ನಿನ್ನ ತಲೆಗೆ ಕಾಣ್ತದೆ ಇತ್ತದ ಕಾಲದ ಬೇರೆ ತಕ್ಕಲು ಮಾಡಿದ್ರೆ ಸಸರ ಮಾತ್ರ ವ್ಯಕ್ತಿ ನೀ ಆಳು ಬೋಡನ್ನು ಹಂಪನ್ನ ಆಳಿಗೆ ಎಂಚ ಒಣಸು ಕೊಡೋದು ಮಾಡ್ಬೇಕೇನೆ ಎಂಚ ಈ ಒಣಸು ಮಾಡ್ಕೊಳ್ಳೋಕೆ ತುಂಬಾ ಆಳಿಗೆ ಒಣಸು ಒಣಸು ಏನಕ್ಕೆ ತುಂಬಾ ಆಳಿಗೆ ಒಣಸು ಬೆಚ್ಚ ಬೆಚ್ಚ ಆಳಿಗೆ ಚೌಡೆ ಎಣ್ಣೆ ನಿಕ್ಕೆ ಗೌರವ ಕೊರಡಿ ಬೇಳೆ ತಕ್ಕಲು ಮಾಡ್ಕೊಡ ಬೇಳೆ ತಕ್ಕಲು ತಿನ್ನೋಣ ಬೇಳೆದಾಗಿ ತಿನ್ನೋಣ ನಮ್ಮ ಅಡಿಕೆ ಬೇಳೆದಾಗೆ ಗೌರವ ಕೊಡು ಕಾಲಾಂಚ ಹತ್ತಿನ ಎತ್ತಿ ಅವಯ್ಯ ವಾಡೆ ನಾಳೆಗೆ ತುತ್ತು ಬದುಕು ಐತಿ ಯೋಚನೆ ಮಲ್ಕೊಡುತ್ತೀತಿ ಎಲ್ಲ ಪರತ್ತು ಸೀರೆ ಪೂರ ರಾಶಿ ರಾಶಿ ಉಂಟು ಪೂರ ಆಲಿಗೆ ಎಂಟು ಪೂರ ಪಸರ್ತೀರಿ ಪರತ್ತ ಅಂದು ಕೊಟ್ಟು ಆಯ್ತದ ಬೇರೆ ಬಗ್ಗೆ ದಕ್ಷಿಣ ಗುತ್ತೆ ತೊಂದರೆ ಒಂದು ಅಕ್ಕರ ಬೊಮ್ಮನೆ ಆ ಒಂಜಿ ಒಂದಿನ ಭರತನಿಗೆ ಕೊಟ್ಟು ಇದೆಲ್ಲ ನೀ ಪದ ಅಲ್ಲಿಗೆ ಇರ್ತಾರೆ ಅಂತ ಒಂದೊಳಗೆ ಎತ್ತೊಂಡರು ಅಂತ ಅಕ್ಕಿ ಹೋಗಿ ತೋಟದಕ್ಕೆ ಹೋಗಿರಿ ಈ ಅವು ಸೀರೆ ತೆಕ್ಕೋಣ ಅವೇ ಬಣ್ಣದ ಸೀರೆ ಆಗಿಲ್ಲ ಹೊಸತ್ತೆ ಒಂದ ಕರ ಎಟ್ಟಣದಲ್ಲಿ ಈ ಓ ಬಂಗಾರ ಮಲ್ಪವಣ ಕಾಜಿ ಮಲ್ಪವಣ ಓ ಮಲ್ಪುಂಡಲ ಆಲೆಗಳ ಅಂಚಿನ ಒಂದು ಬಂಗಾರ ಹೆಚ್ಚ ಗೋಡಳವಲ್ಲ ಇದ್ದಾರೆ ಅಂಚ ಕೊರ್ಪನ್ನ ತೊಂದು ಹೋಗ್ಲಿಕ್ಕೆ ಆಕ್ಷೇಪ ಹೆಚ್ಚಿ ಇದು ನಾವು ಅಲ್ಲದಿಗೆ ಬಣ್ಣ ನಮ್ಮ ಮತಿಗೆ ಬರಿ ಅಂಚ ಪಲುಚಿ ಲೆತ್ತದು ಪೋಪುಲನೆ ನಿರ್ಧಾರ ಬಂತದಾಗ್ತದೆ ಯಾರು ಹೆಚ್ಚ ಪಲೋಡೆಯ ಈರ್ನ ಉಡಲಿಗೆ ಬೇಲೆ ಆವತ್ತು ಲೆಕ್ಕ ಎಲ್ಲ ಒಬ್ಬ ಪುಟ್ಟಿನ ಮೆಕ್ಕಿನ ಕಾಲ ಸೂಪೆ ಅಂಚ ತುಯಮಾನ ಎಂದು ಒಣಸಲ ಬಟ್ಟಿಕೊಂಡ ಕೇಳು ಅಪ್ಪಾಜಿ ಬಚ್ಚಿಗೆ ತಾಯಿ ಮಗ ಅರೆ ದೂರಗಡೆ ಪೊಡಿ ಎಂದರೆ ಬ್ರಹ್ಮರಕ್ಕ ಸಣ್ಣ ಅತ್ತೆ ಎನ್ನ ಅರಮನೆಗೆ ಬೇರೆದಾದ ಬರುವನು ಮಾತೆತ್ತುಂಡ ಗೊತ್ತ ಅಗತ್ಯ ಇತ್ತು ಮನ ಮಾತೆ ಪಕ್ಕ ಬರ್ತಾರೆ ನೇ ಪೋ ಅಪ್ಪ ಅವ್ರಿಗೆ ಮಾತೂರ್ಗನೇ ಅಪ್ಪ ಬರ್ಬಾರ ತಾರ ಮನೆಕ್ ನನ್ನ ಬೇರೆ ಪುರಿ ಏನಾಗ್ಬೇಡು ಕುಂಟೆಗೆ ಬರಾತಾಡು ಒಲಸ್ಕೊಳ್ಬೋಡು ಮೀಪಾವಡು ಗೊತ್ತಾಡತ್ತೆ ಆರೋಗ್ಯ ಪೋಡ ಅಂದು ಅಲೆ ಗುಂಟಾಡ್ತಾರ ಆರೋಗ್ಯ ಪೋಡ ನಿನ್ನ ಕೈ ಕಾಲು ನಿಮ್ಮ ಕಟ್ಟಿದ ಅಲ್ಲಿ ಅಪ್ಪ. ಈ ದೇಶ ಎಪ್ಪಡೆ ಉದ್ಧಾರ ನಿನ್ನ ಲೆಕ್ಕದ ದರಿದ್ರರೇ ಕೂಡ ಅವ ಎಷ್ಟು ಸರ್ತಿ ಇನ್ನೂ ಕೂಡ ದೇಶ ಮಹಾನ್ ವ್ಯಕ್ತಿಯನ್ನು ಪಾತ್ರ ಮಾಡ್ತಾರೆ ಆತ್ಮನಿರ್ಭರ ಆತ್ಮನಿರ್ಭರ ಬಂದದಾಗ ನಮ್ಮ ಬೇರೆ ನಮ್ಮ ನಮ್ಮ ಮೊಬೈಲ್ ವಿನಿಯೋಗ ಮಾಡ್ತಾರೆ ನಮ್ಮವರೇ ಸ್ಟಾಯರು ನಮ್ಮ ಸಂಪಾದನೆ ನಮ್ಮ ಮತ ಸಂಪತ್ತಿ ಪಣಪುಣನ ಪಾತ್ರರು ಪಣ್ಣಂಜನ ಮಹಾತ್ಮನ ಪಾತ್ರರು ಎದುರು ನಮ್ಮ ಬೇಲೆ ನಮ್ಮನೇ ಕೊಡ್ಬಲ್ಲ ನಮ್ಮ ಬೇಲೆ ನಮ್ಮನೇ ಮತ್ತನ್ನು ದಾನ ಬಿಟ್ಟೆ ನಮ್ಮ ಉದ್ಧಾರ ಮಾತ್ರ ಮಾತ್ರ ಇಡೀ ನಮ್ಮ ದೇಶದ ಉದ್ಧಾರ ಅಂದೆ ಆ, ಆವು ಬರ್ರಿ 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 ತಟ್ಟಲೆ ತಟ್ಟಲೆ ಗಟ್ಟಿ ಕರೀತಿರತ್ತ ಗಂಟಿ ಕರೆದ್ರೆ ಹೊಲಿದೀಗ ಈ ತಟ್ಟು ಚಾಕು ತಟ್ಟಲೆ ಬಾಲೆತ್ತಿ ಬಾಲೆ ಬಾಲತ್ತು ಒಬ್ಬರಿಗೆ ಇಂಜಿನಿಯರ್ ಕೂಡ ಗುಂಡಂತಲ್ಲ ಕೂಡ ಹೊಸಪ್ಪ ಈ ತಟ್ಟಲೆ ಬಲೆ ಹೊಸಪ್ಪ ಎಂಟಾಳಿನ ಅರಮನೆಗೆ ತೊಂದರೆ ಕೊಡುವ ಯೋಚನೆ ಇದೆ ಅನುಕೂಲ ಬರ್ತೀರಿ ಅರಮನೆ ಬರ್ತಾರೆ ನೀರಾವ್ ಪಾಪುಡಾರೆ ಕುಂತಿರ ಮುಂದಿನ ವ್ಯವಸ್ಥೆ ಬರ್ತೀರಿ ಮುಂದೆ ಒಂದು ದೇವಸ್ಥಾನ ಬರ್ತಾರೆ ಮುಂದೆ ಸಂದರ್ಭ ಅಲ್ಲ ಇಷ್ಟದ ಮಲ್ಲಿಗೆ ಇನ್ನು ಮಲ್ಲಿಗೆಗೆ ಮಲ್ಲಿಗೆ ಹಾಕಲು ಹೋಗ್ಬಾರ್ದು ಬಲೆ ನಾನಿಲ್ಲ ಕುತ್ರ ಜಲ್ದಿ ಏ ರಾಮ ಆ ಬಟ್ಟಿಗೆ ನೀನು ಅಮ್ಮೆ ಯಾರು ಜಲ್ದಿ ಮುನೆ ಈ ಬಂದದ ಮುಖ ಕುದುರೆ ಮುಖ అయిన ತಾತ್ಪರ್ಯ ಹಿರಿಯರೆಲ್ಲ ಕಿರಿಯರು ಪ್ರಶ್ನೆ ಮಾಡಿರಲಿ ಹಿರಿಯರು ಬಂದ್ರೆ ಕೇಳೋಡು ಮಾತ್ರ ಉತ್ತರ ಬರೋರಲ್ಲಿ ಪಕ್ಕ ನಿಕ್ಕುಲು ಆ ಜಾಗ ಬರ್ತಾರೆ ನಿಕ್ಕುಲು ಹಣೆ ಇತ್ತು అయిన ತಾತ್ಪರ್ಯ ಗೊತ್ತಾಡ ಗೊತ್ತುಂಟು ನಾನು ಒಳ್ಳೆ ಗೊತ್ತಾಗಿತ್ತ ಓಲಿಗೆ ದೇವಸ್ಥಾನ ಓ ದೇವಸ್ಥಾನ ಹೌದು ಹೌದಾ ದೇವಿ ದೇವಸ್ಥಾನ ಮುಲ್ಪ ನಿಮ್ಮ ಆರಾಮ ಗಿರೋಬೇಟಿ ಅವಳು ಇಚ್ಚಂತ ಅಲ್ಲ ಈಚೆ ನಿಂಗೆ ಗೊತ್ತಿದ್ದ ಅಂದು ಕೊಡಪುರಾಣಿ ನಷ್ಟಮಂಗಲ ಪ್ರಶ್ನೆ ದೀಪ ಅಷ್ಟ ಮಂಗಳಪ್ಪದಿ ಎಲ್ಲ ಮುಖ ಐಟು ನಷ್ಟನೇ ಅಂದ ಅವನಿಗೆ ಕೇಂದ್ರ ಇಂಪಾರ ಮಾಡೋದು ಅಷ್ಟಮಂಗ ಅಷ್ಟತ್ತೈಟು ನಷ್ಟ ಊರಿಗೆ ನಷ್ಟ ಆ ಪ್ರಶ್ನೆ ಹಾ ಪುನಃ ಬರ್ತಾರೆ ಎಂಚಿನ ದೇವಿಂದ ಮುದುಬಾವಪ್ಪನ ಲಕ್ಷ ಮಂದಿಗೆ ನಮ್ಮ ಅಂಚ ಐನ ವಾಸ್ತು ಬಿದ್ದಾನೆ ಅಂದಪ್ಪದಿ ಅಮ್ಮನ ಪೂಜೆ ದೇವಸ್ಥಾನ ದೇವಸ್ಥಾನ ಗೊತ್ತಲ್ಲ ಅಂದು ಏನು ಕೆಲಸ ಎಂಚಿನ ಆನ ಬಾಕಿ ಉಂಟು ಮುಂದದು ಅಮ್ಮಂಚ ಹೋದರೆ ಅಲ್ಲಿ ಆನ ತಾಯ ತೋಜಿನದ ಲೆಪ್ಪಡು ಹೆಜ್ಜೆಲೆಪ್ಪಡು ಎಂಚ ಅಪ್ಪಾಜಿ ಅಮ್ಮ ಅಪ್ಪಾಜಿ ಅಮ್ಮ ಆ, ಇದು ಒಂದೇ ಅಂದಾಗೆ. ಆತನ ಎಲ್ಲ ಕಾರ್ಯಕ್ರಮ ಅಲ್ಲಿಗೆ ಮೊಟ್ಟೆ ಬರ್ತೀನಿ ಹೌದು ಅಪ್ಪಾಜಿ ಅದೆಂತ ಕೈಯಲ್ಲಿ ಅದೇನು? ಇದು ಸುಮ್ಮನೆ ಕೊಲ್ಲೆ. ಏ, ಅಲ್ಲಿಗೆ ಹೌದು ಅಯ್ಯೋ ನಿಂಚಿ ವಾದು ತಮಗ ಓ ನನಗೆ ಒಳಗಿದ್ದಾನೆ ದೇವಸ್ಥಾನಕ್ಕೂ ಒಂದು ದೇವಸ್ಥಾನ ಕೊಡ ಬಜಿಗೆ ಬರೋಣ ಅಲ್ಲಿಯ ಕ್ರಮಚ್ಚಿ ದೇವಸ್ಥಾನ ಕೊಡ ಬಜಿಗೆ ಬರಬಲ್ಲಿ ಹಾ. ಜೋಪುರು ಇತ್ತಿರ ಇಲ್ಲಡೆ ಕೊಡ ಬಜಿಗೆ ಬರಬಲ್ಲಿ ಪ್ರಾಯ ಸಂಬಂಧ ಇತ್ತಿರ ಇಲ್ಲಡೆ ಕೊಡ ಬಜಿಗೆ ಬರಬಲ್ಲಿ ಹಾ. ಪಂಜಿನ ಪುಂಜಿನ ಇತ್ತಿರ ಇಲ್ಲಡೆ ಬಜಿಗೆ ಬರಬಲ್ಲಿ ಇಲ್ಲಿ ಕೂಡ ಕೆಲವು ಪಿನ್ನರ ಹೋಗ್ಬಡೆ ಹಾ. ಅವ್ರು ಜೋಪುರು ಉಳ್ಳೆ ಇಲ್ಲಿ ಬಜಿಗೆ ಇಟ್ಕೋಬಡೆ ಆ ಜೋಕಳಿಗೆ ಇದು ತಿನ್ನರ ಕೂಡ ಇಟ್ಕೊಡು ನಾನು ಬರ್ತೇನೆ ಮಾರಿ ಬರ್ತೇನೆ ಇಲ್ಲದ ಒಳ್ಳೆ ಹೊಣದಲ್ಲಿ ಈ ಬಾಲ ಏನು ತೀರೋ ಬಾಕಿದೆ ಅವನ ತೀರೋಡ ನಾಯಿ ತೀನರ ಬರ್ತದೆ ಅವರ ಬಾಲ ಕೈತ ತೋಟಿನ ಒಂಜಿ ತುಂಡು ಬಾಲ ಕೈ ಕೊಡಂದೆ ಮೇಲೆ ಕುಡಿಗೆ ಗೋರೆ ಹಾಕಿದ ತೀನ ದತ್ತಿಗೆ ತಲೆ ಅಂಚ ದೇವಸ್ಥಾನ ಬರೋ ಬಜಿ ಬೈಟ್ಟು ಬರಬಲ್ಲಿ ಅವ. ಹೂವು ತಂದು ನನ್ನ ಅವ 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 ಗೊತ್ತು ಗೊತ್ತು ಪುನಃ ಅಪ್ಪಾಜಿ ನಾಳೆ ಬಿಡಿ ದೇವಸ್ಥಾನ ಇಜ್ಜಿ ನಾನು ಬೋಡು ಮನ್ನೆಗೆ ಬಜಿ ಕಟ್ಟಿ ಬಂದಿರಲಿ ಗಂಧ ಗಂಧ ಬರೆಯಲ್ಲ ಕೊಡಪ್ಪ ಗಂಧ ಬಚ್ಚಿ ಅವಳು ಗಂಧಕ್ಕೆ ನೆಂಜ ಬಂದಲೆ ಬಂದಾಗ ನೆಂಜ ಅತ್ತ ತಿನ್ಪುನ ನೆಂಜ ನೆಂಜ ಅತ್ತ ಬದಿಕ್ಕುನು ಈ ದೋಷದ ಮಿತ್ತು ಕಜವು ಬರ್ತದೆ ತೌಲ ಮಲ್ಲಿಗೆ ತಿಳಿಗೆದ ಮಲ್ಲಿಗೆ ಮಲ್ಲಿಗೆ ತಿಕ್ಕಾದೆ ಈ ಮಲ್ಲಿಗೆ ತಿಕ್ಕಾದೆ ಮಲ್ಲಿಗೆ ತಿಳಿಗೆದ ಮಲ್ಲಿಗೆ ಉರಳಿದ ಮಲ್ಲಿಗೆ ತಿಕ್ಕಾದೆ ಈ ಮಲ್ಲಿಗೆ ತಿಕ್ಕಾದೆ ಮಲ್ಲಿಗೆ ತಿಕ್ಕಾದೆ ಮಲ್ಲಿಗೆ ಮಾಯೋ ಮಲ್ಲಿಗೆ ಮಾಯೋ ಮಾಯೋ ಕದೆಯ ತಿರ್ಗುಲಾ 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 ಮಲ್ಲಿಗೆ ಮಾಲಿನ ಕದೆಯ ಕೊಲ್ಲದಿ ಕೊಡಿ ಮಲ್ಲಿಗೆ ಮಾಲಿನ ಕದೆಯ ಆಕಾಂಕ್ಷೆ ಮುಕ್ತವಾದ ಭಾರತಕ್ಕೆ ಕೂಟ ಅವಕಾಶ ಸರಿ. ಇದು ಸಂದರ್ಭ ಸಕಾಲ ಕೊಡುವಂತೆ ಅಂದು ಆದರೆ ಹಾ ನನ್ನ ಹೊರಗೆ ಪುಣ್ಯವತಿ ಅಂದು ದೇವಸ್ಥಾನಕ್ಕೆ ಹೋಗ್ತಾನೆ ಸರಿ ಈ ವರ್ತೆ ಉಳ್ಳ ಹಾ ದೇವಿ ಹಾ. ಏ ಓ ನಿನ್ನ ಇಷ್ಟದ ಹಾ ಹಾ ಮಲ್ಲಿಗೆ ಮಾಲಿನ ಕಾಣುತ್ತೆ ಅಂದೆ ಈ ಮಾಲಿನ ಗೊತ್ತಿಲ್ಲ ಅದೇ ನಿನ್ನ ತಲೆಗೆ ಮುಡಿತದೆ ಹಾ. ಅರ್ಧ ಗಳಿಗೆ ಹಾ. ನೀವು ಜೊತೆಯಾದೆ ಹಾ. ಮಾತೈತಿ ಹಾ. ಕೊಟ್ಟ ಕೊಡುವುದೇ ಹಾ. ತುಕತ್ತಲ್ಲಿ ಅಂದೆ ಮನದ ದಿಕ್ಕ ಇಂಚಿನ ಕಾಕರಿಸಿ ಮಲ್ಲಿಗೆ ಮುಡಿಪುರೆ ಹಾ. ಮಲ್ಲಿಗೆ ತಲೆಗೆ ಮಲ್ಲಿಗೆ ತಿಳಿಸಿದ ಮಲ್ಲಿಗೆ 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 ಕಾಣುವಂತೆ ಕಾಣುವಂತೆ ಅಮ್ಮ ಬತ್ತಿನ ಮನೆಯಲ್ಲ ಅಮ್ಮ ಬತ್ತದ ತೂತಿನ ಪುರಾಣ ಮಂಡೆ ಅಂದೆ ನೀರಿಗೆ ಬರಲ್ಲ ಅಮ್ಮ ಬತ್ತಿನ ತಲೆ ಮನೆಯಲ್ಲ ಬರಲ್ಲ ನೋಡು ಬತ್ತಿನ ಲಾಭ ಆಯ್ತಾ ಲಾವಣ ಮುಖ ಅಲಕ್ಕ ಮೂರ್ತಿ ನಡೆಯುತ್ತೆ ನಾನೆಲ್ಲ ನೋಡಿದೆ ಕಳ್ಳ ನೋಡಿದ್ದಿ ನೀನು ಅಮ್ಮೆ ಮಗನಿನ ಅಮ್ಮನ ನಂತೆ ಬಂದ ಕಂಡುಂಟ ಕಳ್ಳ ಅಪ್ಪಾಜಿ ಇನ್ನು ದೇವಿ ದೇವಸ್ಥಾನ ಅಂತೀಯ ಬ್ರಹ್ಮಕ್ಕೆ ವಶವಾಗುಂಟ ಅಪ್ಪಾಜಿ ಇದು ಮುಗುಲಿ ಜೀವ ತಿಂತಾರೆ ಕಳ್ಳ ಓ ನಿನ್ನ ಒಂದು ವಿನಂತಿ ಹೆಚ್ಚಿನ ಈ ಎಡ್ಡೆಲ್ಲರ ಮಗ ಅಂದು ನಿನ್ನ ಮೋಕಿನ ಮಾಲೆ ಅಂದು ಇದು ಬಂದವರು ಓ ಮುಲ್ಪ ತೂಯಿನ ಆ, ಏಪಲ ಏಪಲ ನೀರು ನೆಮ್ಮೆ ಕೋಡಿಗೆ ನೀರು ನೌದು ಕುಚ್ಚಿದ್ದು ನೇರ್ಪದ ನಾವು ಕೋಡಿಗೆ ನೆರೆಯಲ್ಲಿ ನೋಪದಲ್ಲಿ ಏಪಲ ಇದು ನೋಪ ರಬ್ಬರ್ ಬಂತ ಕೇಂದ್ರ ಪೂರ ಬೆತ್ತಕೊರಡು ಪೂರ ಆ ಈ ಸಂಘ ಸಮಯ ಆಹಾ ಕೇಂದ್ರ ಮಾತ್ರ ಬೆತ್ತಕೊರಡು ಅವತ್ತೆ ಆ ಇಚ್ಚಪ್ಪಜಿ ಪಂಕುಜಿ ಅಪ್ಪಾಜಿ ಕಳ್ಳ ನೀನು ಯಾಕೆ ಪಾಪ? ಆ. ಏ, ನನ್ನ ಕೊಡಲೆ? ಎನ್ನ? ಆ, ಬೇಗ ಬಲ್ಲೆ. ಮುಗುಳಿ, ಬ್ರಹ್ಮಕಲಶ, ಅಲ್ಲಿದೆ. ಕಳ್ಳ. ದೊರೆತಿ. ಕಳ್ಳ. ಎಂಚ ಬಗ್ಗೆ ಈತನಿಟ್ಟ ಯಾವನ ಗಮ್ಮೆ ನನ್ನ ನೆಚ್ಚಿ ದಾಟ ಬಿಟ್ಟಂದ್ರೆ ಮಗೆ ಮಲ್ಲಾಯಿ ಅಮ್ಮದಿ ಅಮ್ಮದಿ ತಪ್ಪು ಮಗೆ ಮಲ್ಲಾಯಿ ಅಮ್ಮನ ಮಣಿಪಂದೆ ಮಲ್ಲಾಯಿ ಅದು ತಿದ್ದುಪಡಿ ಕೊಡು ಕಾಲ ಮೊದಲನೇ ಕಡೆ ತುಳೆ ಈ ಜೋಕುಲನೇದು ಅಂಬೆ ಚೌದು ಮೇಲೆ ಮಾಡ್ತಿಲ್ಲ ಮಗನ ಕೈಗೆ ಸಿಕ್ಕಿದ ಕೂಡ ಅಮ್ಮನ ಅವಸ್ಥೆ ದಾದಾನ ಹಣಕ್ಕೆ ಏನಂತ ತುದುಗಾಡ್ತು ಮರಳಿಗೆ ರೊಟ್ಟನೆ ಮದುವೆ ಅನಿವಾರ್ಯ ಆದ 8 ಇಂಚಿನ ದೃಷ್ಟಿಗೆ ಬರ್ತದೆ ಯಾರು ಎನ್ನ ಬಗ್ಗೆ ಯೋಚನೆ ಮಾಡ್ತಾರೆ ಅವನಿಗೆ ವರ್ಕೊಂಡಂತೆ ತೊಟ್ಟಿದ್ರು ಅದು ಒರಿಯರಿ ನಾನು ಐನೈದು ಮದಿನ ಬಿಡಿಯಲ್ಲ ಅಕ್ಕಲ ಇಲ್ಲದ ಅವಸ್ಥೆ ಇಂಚಿನ ಅಥವಾ ನಿಮ್ಮ ಕೈ ಕೈ ಮತ್ತು ನೂತೋಳೆ ಪುಣ್ಯ ಅಕ್ಕಲೆಲ್ಲ ಇಂಚಿನ ಪ್ರಕಾರನೇ ಆ ತಾಯಿ ನಂತರ ಅಕ್ಕಲಿಗೆ ವ್ಯತ್ಯಾಸ ಬರುತ್ತೆ. ನಮ್ಮ ಅಂಜನಕ್ಕಳು ದುರದಿ ದಾದಾವಿಗೆ ಕಲ್ಪು ಮಾಡ್ಕೊಳ್ಳೋ ಉಪ್ಪು ಹೆಚ್ಚಳ ಕಡಿಮೆ ಆಗಿ ಕಂಡಡಿ ಸಮಾಧಾನದ ತಂದು ಎದ್ದೆಪ್ಪದ ಪಾತ್ರ ಪಡ್ಕೊಂಡ ಮೊದಲೇ ಬಾಯಿ ಮಕ್ಕಳಿಗೆ ನೆನಪಬೇಕು. ಈಗ ಸಣ್ಣ ನೀರಿನ ಕಡೆ ಕೈ ಕುಳಿತು ಮೂರು ವಿಷಯ ಬಡಗಿ ಮೇಲಾಡೆ ನಾನು ಮೇಲಾಡೆ ತೊಂದರೆ ಅಪ್ಪೆ ಮದುವೆ ಮುಚ್ಚಿ ಹಣ ಮೇಲಾಡೆ ನೇರ್ತಾರೆ ಮಾರ್ಗದಕ್ಕೆ ಅಂಗಡದ ವಾಕಿಗೆ ಹೋದು ಅವರು ಅಂಗಡದ ಎಡವನ್ನು ಕೊಡೆ ಎಣ್ಣ ಕೊಡತೀನಿ ಕಟ್ಟು ಮಾಡ್ತಾರೆ ಈ ಸಲ ತಲೆಗೆ ಅಂಗಡ ಬರೆದು ಬರೋದಿಲ್ಲ ಹೊರಗೊಂಡ್ರೆ ಅಂಗಡ ಆಯ ಅಂಗಡ ಅಂಗಡಿ ಅಕ್ಕುಲ್ಲ ಯಾವ ಮಟ್ಟದಿಲ್ಲ ಮಕ್ಕಳ ಅವಶ್ಯಕ್ಕೆ ಇಲ್ಲ ಐದು ಮದುವೆ ಆಗಿ ಅಟ್ಟು ಒತ್ತಿ ಏರ್ನೊಟ್ಟಿಗೆ ಬಳಿಪಾಡು ಹಣೆಯ ತಂದೆ ಮಕ್ಕಳಿಗೆ ವ್ಯತ್ಯಾಸ ತಿಕ್ಕಲಿಗೆ ನಾವು ಹೂಮಾತ ಗಂಡ ಅಂತ ಎದುರು ಹುಡುಗರೆ ಹುಡುಗಿ ಮಲ್ಲಿಗೆ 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 ಓಯಮ್ಮ ಮಲ್ಲಿಗೆ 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 ಓಯಮ್ಮ ಮಲ್ಲಿಗೆ. ಯಾನು ಮಲ್ಲಿಗೆ ಬಂಡೆ ಏರೇನೆ ಏರಿನಿ ನೀನೇನತ್ತೆ ಏನನ್ನು ಎನ್ನ ಪಾಲು ಮಲ್ಲಿಗೆ ಬಂಡೆ ಏರಿ ಹೀಗೆ ಯಾನು ಇನ್ನ ಮಲ್ಲಿಗೆ ಆ ಎಲ್ಲ ಸರ್ವಸ್ವ ಅತ್ತೆ. ಮಲ್ಲಿಗೆ ಕಾಂಡ ಮಲ್ಲಿಗೆ ಮಧ್ಯಾಹ್ನ ಮಲ್ಲಿಗೆ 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 ಪೂರ ಹೀಗೆ ಅತ್ತಿ ಆ ಯಾರೇ ಅಂತಿಂದ ಆಟ ಎನ್ನ ಕೈತಡೆ ಬತ್ತಿನ ಕುಟ್ಟುಡು ಅಚ್ಚ ಇದ್ದಾಯ ಬನ್ನೀರು ಈ ಎನ್ನ ಬಿಡದೆ ಬಿಡದಲಿ ಕರೆಯಲು ತುವಿಯಲಿಕ್ಕೆ ಅವಕಾಶ ಇಚ್ಚಿ ಅರವರಿಗೆ ಒಂಜಿಗಳಿಗೆ ಪಾತ್ರಕ್ಕೆ ಅವಕಾಶ ಇಚ್ಚಿ ನಿನ್ನ ಒಟ್ಟು ಇಪ್ಪದ ಅವಕಾಶ ಇಚ್ಚಿ ಇಂದು ಬಂದಾರ ಎಪ್ಪದ ಎನ್ನ ಬೆರಿಯೇ ಇಪ್ಪನಾರಿ ಅಂದೆ ಅಂಜದಾಯ ಬಂದ ನೀರು ನನಗೆ ಗೊತ್ತಾಯ್ತ ಇಚ್ಚಿ ಕುಶಲ ಮಾಡ್ತಾನೆ ಅತ್ತ ಕಣ್ಣನ ಹೊಡೆದ ಮೇಲೆ ಕುಶಲ ಹೋಗಿ ಎಪ್ಪದ ಕಣ್ಣನ ಹೊಡೆದಿ ಪಾಪ ದಿಕ್ಕುಡ ಅಪ್ಪಕ್ಕಪ್ಪ ಕುಶಲ ಕೊಡು ಕಣ್ಣನಿಗೆ ಕಣ್ಣನಿ ಹೊಡೆದಿಗೆ ನಡ್ದುಕೊಳ್ಳವನೆ ಏರುಗಳ ಏರ ತೂಕಿ ಹೊಡೆದಿ ನಟ್ಟು ಕಣ್ಣನೆ ಕೊಳ್ಳವನೆ ಅವು ಸಂಸಾರದೊಂದು ಸ್ವಾರಸ್ಯ ಸರಸ ಜನನ ವಿರಸ ಮರಣ ಸಮರಸವೇ ಜೀವನ ಒಂದು ಎರಡು ದಿನ ಕೋಪ ಕೊಡು ಸಣ್ಣ ಕೊಡ್ತಿ ಮೂಜಿನ ಮುಂಜಾನೆ ಆ ಬಾಂಧವ್ಯ ಪ್ರೀತಿ ಕೊಡುತ್ತಲ್ಲ ಅತ್ತಿ. ಎಪ್ಪಡ ಸೌಂದರ್ಯ ನಿಂಚೇನು ಗಲಾಟೆ ಅವನು ಕೂಡ ಇಲ್ಲ ಕನ್ನಡ ಕೊಡ್ತೇನೆ ಯಾವ ಕುಸಾರ ಮಾಡ್ತಾನೆ ಈ ದಾದ ಮಾಡ್ಕೊತ ಒಂದೇ ಏರಿಗೆ ಏನು ಪಕ್ಕನೆ ನಮ್ಮದು ಮನಪನೆ ಕುಲ್ಲೆ ಇದ್ದ ಎನ್ನಡೆ ಕುಶಲ ಬಲ್ಪನೆ ಬತ್ತಿನ ಅಂತಾಂಡ ಯಾರಿಪ್ಪನಿಗೆ ಎನ್ನ ಕೋಣೆಗೆ ಬರ್ತಾರಂದ ಇನ್ನು ಮಲ್ಲಿಗೆನ ಕೋಣೆ ಯಾರು ಆರೇ ನಾಡನ್ನು ಬರ್ತಾರೆ ಇರಿಗಿನಾದ ಬೇರೆ ಮುಲು ಇದ್ದಿ ಯಾನೆ ಈ ಪುಣ ಅಂತ ಕೋಣೆ ಗೊತ್ತೆ ಅಲ್ಪ ಈ ಜಾಡು ಐತಿ ಎಲ್ಲ ಓಡಿ ಹೋಗಪ್ಪ ಆ ಓದರ ಮಲ್ಲಿಗೆನ ಕೋಣೆಗೆ ಹೋಗೋಣ ಒಂದು ಕ್ರಮ ಅವ್ರಿಗೆ ಬರವಲ್ಲ ನಾಡದು ಮತ್ತೆ ನಾಡದು ಅಲ್ವಾ ನೀನಾಡುತ್ತ ಬರ್ತೀನಿ ಸತ್ಯವನ್ ಬೇಡ ಸತ್ಯವನ್ ಬೇಡ ಯಾರು ಸುಳ್ಳು ಬಂದ್ಬಿಡ ಅಂದ ಎಲ್ಲ ಈತ ಕೊಟ್ಟು ಈ ಜಾಗಡಿ ಯಾನಿರ್ತಾರೆ ಲೋಕಡೆ ಇಪ್ಪಾಯಲ್ಲಿ ಅಯ್ಯೋ ಅಂತ ಮನೆಯಲ್ಲಿ ಬಲ್ಲಿ ಯಾನ ಸುಳ್ಳು ಪಡೆ ಅಂದಿ ಆ ಕಾರಣಗಳ ಯಾರು ಸುಳ್ಳು ಪಡ ಸತ್ಯನೇ ಪಡ ಅಂದಿ ಒಂದಿಗಳಿಗೆ ದಾದ ಪೂರ ಯೋಚನೆ ಮಾಡ್ತೀಯ ಅಲ್ಲ ಏಪಣ ಕಣ್ಣಡಿ ಬಿಡಿದ ಹೋಗಿ ಸಂಶಯ ಬರಬೇಡಿ ಅಂದಿ ಸಂಶಯ ಬಂದ್ಬಿಡ ಹೊರ ಬತ್ತನ ಅವು ಸಂಸಾರ ಚಿತ್ರ ಚಿತ್ರ ಅಂದ್ರೆ ಕಣ್ಣನ ಬಿಟ್ಟು ಬಿಡಿದು ವಿಶ್ವಾಸ ಬಿಡಿದು ಬಿಡಿದು ಕಣ್ಣನೇ ವಿಶ್ವಾಸ ಈ ಪ್ರಪಂಚದಲ್ಲಿ ನಡ್ಕೊಂಡು ವಿಶ್ವಾಸ ಬಂದ ಅಕ್ಷರ ವಿಶ್ವಾಸ ಅವು ಇಜ್ಜಿನ ಹೋಗುಲಜ್ಜೆ ನಿಜಾದ ದ್ರೋಹ ಮಾಡ್ಬೋಣ ಏನೋ ನೀನು ತೆರೆಯೋದಿಲ್ಲ ಅಂತಪ್ಪ ಇಂಚ ಎನ್ನ ಕಣ್ಣಲ್ಲಿ ಅಂತಿನ ಮೇಲೆ ಬರ್ತಾರೆ ಸಾಧ್ಯನೇ ಇದ್ದಿ ಎನ್ನ ಕಣ್ಣಲ್ಲಿ ಸಾಮಾನ್ಯ ದಾದ ಶ್ರೀರಾಮಚಂದ್ರಿ ರಾಮ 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 ದಾದಾರಿ ಅತ್ಯಂತ ಉಚಿತ ಎರಡು ಪಾತ್ರರು ಎನ್ನ ಕೋಣೆಗೆ ಬರಲು ಅಂದೆ ಒತ್ತು ಬಂದು ಹೇಗೆ ಕೋಡೈ ಅವಸ್ಥೆ ನರಮಾಣಿ ಜನ್ಮದ ಒಂದು ವಿಷಯ ಯಾನೆ ಅವ್ರಿಗೆ ಯಾನೆ ಏನ ಸಮಾಧಾನ ಇಂಚ ನಾಳೆ ನಮಗೆ ಬದುಕುವೆ ನಾಳೆ ಒಡಲಿಕ್ಕೆ ತಿರುಕಂದಡ ಏರೆಲ್ಲ ಅಂದು ಮಲ್ಪುಲಿ ಬಂದ್ಬಿಡಿ ಇಂತ ಮತ್ತೆ ತೋಜಾಯ್ತ ಅದು ಸಂಶಯ ಕೊಂಡ್ರೆ ಪಿಶಾಚಿ ಸತ್ತನೆ ಮಾಡುತ್ತ ಸತ್ತನೆ ಮಾಡುತ್ತ ಒಂದು ವಿಷಯ ಕೊಂಡ್ರೆ ಯಾನೆ ನಮ್ಮ ಸುಳ್ಳು ಬಂದ್ರೆ ಯಾನ ಸುಳ್ಳು ಬಂಡೆ ಸುಳ್ಳು ಬಂಡೆ ಸುಳ್ಳು ಬಂಡೆ ಬಲ್ಲಿ ಅಂಚಂದಿ కొంచెనప్పుడు వాగ్దానంలో సుಳ್ಳು ಬಂడ్ರಿಚ್ಚಿ అంటే నాంజనకు పండుగ ఆంజనకుల సుಳ್ಳು పండ్రనే ಬಲ್ಲಿ ಏಟಲ ಏಪಲ ಆಟ ಒಡೆದಿನ ಮಾತ್ರ ಸತ್ಯ ಬಂಡ್ರೆ ಮಾರಿ ಕಮ್ಮಿದ ಒಡೆದಿನ ಸತ್ಯ ಬಂಡೆ ಮಗೆ ಹೋಯಿ కొంచెనక్కలకు ಪಿಸುರು ಆನಂದ ಯಥಾರ್ಥ ವಿಷಯ ಎಂಚಿನ ಬೀಸುವುದನ್ನು ತಪ್ಪಿದರೆ ಸಾವಿರ ವರ್ಷ ಬಳಿಕ ಈ ಕಂಟಕದ ಒಂದೊಂದು ಮಿತ್ತು ಬರ್ತಂದ್ರೆ ನಲವ ಸಮಸ್ಯೆಯನ್ನು ಬದುಕಿದೆ ದೂರ ದೇವರೇ ದೇವರೇ ಏನ ಮಲ್ಲಿಗೆ ಏನ ಬಿಡಿದಿ ನಿಕ್ಕು ಮೋಸ ಮಲ್ಪುಜಿ ಏತು ಪಂಡಲಿದ್ದು ಕರಿಮಣಿ ಕಟ್ಟಿನ ಖಂಡದಿತ್ತಿ ಆ ಉದ್ದಾರಕ್ಕೆ ಬೇರೆಯವರ ಮೇಲೆ ಕಲ್ಪನೆ ಒಂದೇ ಉದ್ದೇಶಕ್ಕೂ ಕೂಡ ವಿಚಾರಪುರ ತೆರೆದಿದ್ದ ಬೇರೆ ಬೇರೆ ಕೇರಳ ನಟನೆ ಬಂತೆ ನೆಕ್ಕುಪುರ ಕಾರಣ ಏನು ಎನ್ನ ಮನಸ್ಸಿನ ನೆಮ್ಮದಿ ಪುರ ಹಾಳಾದ ಹೋದು ಮಾನಗಟ್ಟಿನ ಮನೆಗೆ ಇರ್ತಾದು ನನಗೆ ಯಾರು ಮಲ್ಪದಿ ಪುಣ್ಯ ಬಂದಾನೆ ಯಾರು ನೆಮ್ಮದಿ ನಿಪ್ಪಲು ಸಾಧ್ಯವೇ ಇತ್ತು ಮೂಲಗಳಿಗೆ ಮತ್ತೆ ಮಲ್ಕೊಡತ್ತ ಮನೆಗೆ ಸಾಲ ಮಕ್ಕಳಿದ್ದಾರೆ ಅಡ್ಡಿ ಮುಗಿಯಲಿಕ್ಕೆ ನಾಟಿಗೆ ಮರ್ತದೆ ಅತ್ತ ಮುಗಿಪರ ಮನೆ ಸುಂದರಿಕ್ಕೆ ಅತ್ತ ಮುಗಿಪರ ಮನೆ ಸಿಪ್ಪುನೆ ಅಂದಂದಾಗ ತಾಯಿ ದಾದ ಕಾರಣ ಅದಕ್ಕೆ ನುಡ್ತಿ ನಿನ್ನ ಗಂಟು ಮೊದಲು ಪಿದಾಡು. ಅತ್ತ ಇಚ್ಚಿ ಅದೇ ಮತ್ತೆ ಎನ್ನ ತಪ್ಪು ಅಂಗಡಿ ಲೆಕ್ಕ ರೂಪಾಯಿ ಮಾಡಿರಿ ಈ ತಂಗಡಿ ಯಾರು ಒಬ್ಬ ನಿಂತು ನನಗೆ ಗೊತ್ತು ಮುಂದೆ ಮಾತಿನ ಪೊದು ಮಾತಿನ ಬರ್ತೀರಂತೆ ಅಲ್ಲ ಇದಾ ಈಗ ಬಿಸಿಲು ಬರ್ಬೋದು ಮನೆಯಲ್ಲಿ ಪೋಲ ಅಂದ ಇದು ಸೋಜಾದ ಮೋದಿ ಇದುವರೆ ಸಾಧ್ಯ ಇತ್ತು ತೆಂಗಿನಕಾಯಿ ಮಾಡಿ ಬಿಡೇ ಮಾಡ್ರೆ ಜಾಲಿ ಅತ್ತ ನಿನ್ನ ಮಾತು ನಿಮ್ಮ ಇದಾಗಿ ಅಷ್ಟೇ ಕುಣಿತ ಭಜನೆ ಯಾರು ಹೋಗ್ಬಿಟ್ಟಿ ಮಳೆ ಪುಣ್ಯವತಿ ದಾದ ಅಂತ ಕೇನರ ಬತ್ತೆ ಒರಿ ಉಲ್ಲೇನು ಮನ್ಪುಣ ಕೇನ ಪಡವ ಸರಿಯಾದ ಕೇನೆ ಊರುಗ ಅರಸು ಇಲ್ಲಂಗೆ ಯಜಮಾನಿ ಏನ ಯಾನುಂದೆ ನಿನ್ನದಳ ಅಕ್ಕಿಂಚ ಅವ ಮುಲ್ಪ ಅತ್ತ ಊರುಗರ ಸ್ವಾಮಿಪ್ಪಿ ಈತ ಮಗನ ಕೈಪತ್ತದ ಅರಮನೆಗೆ ಪ್ರವೇಶ ಮಂತನಾಲ್ ಯಾನು ಈರಿಗೆ ಅಧಿಕಾರ ಉಂಟು ಎಂತಲಾದ ಅಧಿಕಾರ ಉಂಟು ಮುಲು. ಓಹೋ ಎನ್ನ ಮಗನ ಕೈ ಒಟ್ಟಿನದಾತನಿಗೆ ಮಹಾರಾಣಿ ಮನ್ಪುಣ ಅಧಿಕಾರ ಉಂಟು ಅಂಚಂದತ್ತ ಒಂಜಿ ಪೊರ್ತುಡು ಸರಿಯಾದ ನೆನಪಿಲ್ಲ ಪತ್ತಿನ ದಾದಿನೇ ಅಪ್ಪನ ಮರಪೆರ ಬಂದವ ಒಂಜಿ ಪೊರ್ತುಡು ಕಾಡು ಆ ರೇತದ ವೇಷ ಬಂತ ನಿಂತಿನಾಳು ಆ ನಿಕ್ಕ ಮಹಾರಾಣಿ ಮನ್ಪುಣ ಪಟ್ಟ ತಿಕ್ಕೊಡಲ್ಲ ಕಾರಣ ಯಾನ್ ಅವ ಅತ್ತ ಐತೀನ ಮಲ್ಲಾಟಿಗೆ ದಾಲಂಚಿ ಆನೆ ಅಂತ್ಯಂತಿನ ಪುಣ್ಯವತಿ ಇನ್ನು ಮುಂದೆ ರಾಣಿ ಆದ ಬರೆಯ ಕಾರಣದಾನೆ ಎಲ್ಲ ಹಣೆಟ್ಟು ಬ್ರಹ್ಮ ಬರವು ಬರೆಯಲ್ಲ ಬರವು ಐದು ಮಾತವರಿಗೆ ಇರ್ತಾನಾಗ್ತದಾನೆ. ಓಹೋ ನಿನ್ನ ಅಣ್ಣೆಟ್ಟು ಬ್ರಹ್ಮ ಬರೆಯಲತ್ತ ಈ ಭೂಮಿನ ವೇತನಾರ ಮನೆಗೆ ಹುಟ್ಟುವೇರು ಬ್ರಹ್ಮ ಅಣ್ಣೆಟ್ಟು ಬರೆತಿಲಕ ಒಂದೇ ಲಕ ಇತ್ತು ನನ್ನ ಒಂದೇ ಲಕ ರೂಪ ಇತ್ತು ಅವನಿಗೆ ಒಂದೇ ರೂಪನ ಬರ್ತೇವೆ ಅಂಚಂದು ನಿನ್ನ ಬ್ರಹ್ಮೆ ಅಣ್ಣೆಟ್ಟೆ ಬರೆತನ ಪೂರ ಸತ್ಯನ ನಿತ್ತನ ನಿನ್ನ ಬಂದಿರ ಒಂಜಿ ಪುರಿಯಾಗಲ್ಲ ಹೀರಿಕೆಯನ್ನ ಪ್ರಶ್ನೆ ಈರ್ನ ಬಾಯಿ ಉತ್ತರ ಪ್ರಶ್ನೆ ಬರುವ ನಿರೀಕ್ಷೆ ತಿಂತಾನೆ ಮುಂದೆ ರಡ್ಡದ್ದು ಪಟ್ಟು ಜೋಕರಿ ಬೆತ್ತದ್ದು ಯಾರು ಬೆತ್ತಲಿಪ್ಪರ ಕಾರಣದಾನ ಈಗಿನ ಮತ್ತಿನ ಅನ್ಯಾಯ ಅದನ್ನೇ ಯಾವತ್ತೆ ಪಾಪದ ಪುಣ್ಯ ಗತಿಂದಲ್ಲ ಬಂದು ಉದ್ದೇಶಕ್ಕೆ ಕೂಡ ಏನನ್ನು ಲೆಕ್ಕಲು ಬರ್ತೀರಿ ನಮ್ಮ ಆ ಪುಟ್ಟುಡು ಏನಾರ ಮದ್ವೆ ಮತ್ತು ಕೊರಿಯದು ಈರಿಗೆ ಗೊತ್ತಿದ್ದಾನೆ ಮಾಮ ಈಗ ಮಗ ಚಿಪ್ಪನ ಸಮಸ್ಯೆ ದಾದ ಬಂದು ನಿನಗೆ ಗೊತ್ತಿದ್ದಾನೆ ಎನ್ನ ಕೈಪತ್ತಿನ ಆಣಿ ಈರಿನ ಮಗೆ ಒಲಿ ಶೆಟ್ಟಿ ಪುಣ್ಯವತಿ ದಾನವಡು ನಾಳೆ ಬಿಗಿದಿದ್ದ ಮಾತಲ್ಲವ ತಾಯಿ ಆ ಜಾಗಡಿ ಹೆಚ್ಚ ಮಾತಾಡೋ ಏನು ಇಪ್ಪಾಡು ಈ ಪೊರ್ತು ಎನ್ನ ಮಗನ ಬಿತ್ತು ದೂರ ಮಾಡೋದಿಲ್ಲ ಎನ್ನ ಮಗನ ಬಿತ್ತು ಇಚ್ಛೆ ದೂರ ಮಾಡುವ ಯಾರ ಈ ಪೊರ್ತು ಒಂದು ಸತ್ಯ ಮಾಡೋಣ ಈ ತಟ ಮುಚ್ಚಿದ ನಂಚಿನ ಸತ್ಯ ಸಂಗತಿ ಎನ್ನ ಮಗನ ಬಿತ್ತು ದೂರ ಮಾಡೋಣ ಅದು ಗೊತ್ತಿಲ್ಲ ಎನ್ನ ಮಗದಾನೆ ಬಂಜನ ಆಹಾ ಸರಿಯಾದ ಏನು ಆಣ ತನ ಆಣೆ ಅಂಚನ ಬಂಜೆತ್ತಿನ ಈ ನಿನ್ನ ಬಾಲೆ ಬಂದಿರೋ ಪುರೇ ಒಟ್ಟು ಇದು ಸತ್ಯ ಸಂಗತಿ. ಿ. ಮೆಚ್ಚಿನ ಪಾತ್ರ ನಿಕ್ಕು ಪೆತ್ತಿನ ಯೋಗತ್ತಿನ ಕೊಂಪುನ ಭಾಗ್ಯ ಇಂಕಿದ್ದಂತೆ ಪೋಂಡು ಅದು ಬುಕ್ಕ ಯಾನು ಯೋಚನೆ ಬರ್ತೀನಿ ಎನ್ನ ಜಾಗಿನ ಬೇಸವಾ ಪೊಣ್ಣು ಮಗನ ಇರ್ತೀನಿ ಅಂದು ಬಂದಾಂಡಲ ಅರಮನೆಯ ಬೊಚ್ಚಿ ಕಣ್ಣನಿನ ಬೊಚ್ಚಿ ಬಂದು ಗುಡ್ಡು ಓಡಗಾಂಡಲ ಕೂತು ಬಂದು ಯಾನಂಚ ಬಚ್ಚಿಸಿ ಏನನ್ನು ಕೈಪತ್ತಿನ ದೇವೇರಿ ಅತ್ತೆ ಇಂಕ ಮಾಮನಾದ ದಿಕ್ಕಿನ ನೀರೆಲ್ಲ ಜನ್ಮಕ್ಕೊಂದು ಅಪ್ಪಾಜಿ ಬಂದ ಉದ್ದೇಶಕ್ಕೆ ಕೂಡ ಮುನ್ನುಗ್ಗಿ ಬೇಲಿದ ನೆತ್ತನು ಬತ್ತಿನ ಈ ಮಲ್ಲಿಗೆ ಆಳು ಬತ್ತಿನಂತ ಮುಖೆಯಿಂದ ಮನಸ್ಸು ನೆಮ್ಮದಿ ಹಾಳಾದ ಪೋಂಡು ಈರ್ಲ ಅನ್ನ ಪಾತ್ರಕ್ಕೆ ನಲಿಪರ ಬಿದ್ದಾಡಿಯರು ಎಲ್ಲ ಕಂಡ ನಾಲ ಬೇರೆ ಪೋರ ಬಿದ್ದಾಡಿದರು ನನ್ನ ಪೂರ ದಾಳಿಗೆ ಮನಸ್ಸು ಬದಲಾದ ಪೋಂಡು ಮಾಮಣ್ಣ ಆ ರಿಕ್ತರೇನ ನೆಮ್ಮದಿ ಹಾಳಾದ ಕುಟುಂಬತ್ತಿನ ಮುಂದೆ ಉದ್ದೇಶಕ್ಕೆ ಓಡಾದ ಇನ್ನೊಂದೆಲ್ಲ ಅಲ್ಲಿ ಅರಮನೆಯಲ್ಲಿ ಬಿದೆ ಪಾಡುವುದು ಒಂದು ಕಾರಣವಿದೆ ಇದಕ್ಕಾಗ ಅವಕಾಶ ದಿಕ್ಕಲ್ಲಿ ಹೋಗಿದೆ ಪಾಡುವುದು ತೂಯೆ ಆಡ ಈ ಕುಟುಂಬಕ್ಕೆ ಪನ್ನಂಚಿನ ಪಾತ್ರ ಕೇಳ್ತಾಗ ಆಶ್ಚರ್ಯ ಆಗುತ್ತಿತ್ತು ಅಪ್ಪಗಂಡ ಇದು ಮಲ್ಲ ಸತ್ಯ ನಡೆದು ತಾಯಿ ಬೆಂಗಾಲು ಮಾಮಣ್ಣ ಪೂರ ತೆಂಗದಿಯರ ಒಂದೇ ಒಂದು ಕಾರಣ ಬಲೆ ಕುಟುಂಬದ ಕುಟುಂಬ ಹುಟ್ಟುದಿನಾಗಿ ಈ ಅರಮನೆಗೆ ನಿನ್ನ ಕಣ್ಣ ನೀರು ಒಂಜಿ ಕೊಟ್ಟಲ ಭೂಮಿದೆ ಮತ್ತೆ ಅರಮನೆಗೆ ಗುರ್ರವಲ್ಲಿ ಪಂಪನ ಒಂದೇ ಒಂದು ಉದ್ದೇಶವು ಎನ್ನ ಮಗೆಯ ಸತ್ಯನ ಮುಚ್ಚಿದೆಯೇ ಯಾರನ್ನ ಮುಚ್ಚಿದೆಯೇ ಪಾಪದಲ್ಲ ನಿನ್ನ ಕನ್ನಡ ಒಂಜಿ ಕೊಟ್ಟಲ ನೀರು ಜಪ್ಪೆರ ಬಲ್ಲಿ ಬಂದು ಒಂದೇ ಉದ್ದೇಶವು ಆಂಡ ಮಂಪುನಲ್ಲ ಬೇರೆ ತಪ್ಪು ಮಲೆ ಆ ಜಾತಿ ಏಲ ಈ ರೀತಿ ಕೇಳೋಣ ಸರಿಯಾದ ಕೇಳು ಒಂಜಿ ಮದ್ಮೆಯನ್ನು ಕೊಂಡು ಪಂಜವು ಸುತ್ತಿನ ಕುಂಟುನನ್ನೆಲ್ಲ ಬುಕ್ಕರಿಗೆ ಕೊಡುವಲ್ಲ ಅತ್ತನ ಬಾಡಿನ ಬಂಗಾರಡನ್ನೆಲ್ಲ ಪಾಲು ಕೊಡುವಲ್ಲ ಆ ಚಂದ ಕೈ ಪತ್ತಿನ ಕಂಡನದು ಬುಕ್ಕರಿಗೆ ಪಾಲು ಕೊಡಲಿ ಈ ಕೊಡ್ತೀನಿ ಕೇಳನ ಸತ್ಯ ಅಚ್ಚಂದ ನಿನ್ನ ಉಡಲೊಡಗಿ ಕೇಳೆಂದು ಈತ್ನೆಟ್ಟಾಯಿ ಆ ಬತ್ತಿನಂಚಿನ ಪೊನ್ನನ ನಿತ್ಯ ವಿಗ್ರಹವನ್ನು ತಿಳ್ಕೊಂಡಿಲ್ಲ ಮಗನಂಚಿನ ಬಿರಾಡ ಕೂದಲಿ ಅಂಚಂದು ಯಾನ್ ಪಂಪನ ಶಂಕೋರ್ದು ಬತ್ತಿನ ತೀರ್ಥಾದ ಬಂದು ಎಪ್ಪ ಸ್ವೀಕಾರ ಮಂತ್ರ ಶುದ್ಧ ಆಪಿದೆ ಅಂಚಂದು ಯಾನ್ ಪಂಪನದ್ದು ಎನ್ನ ಮಗನ ಬಾಯಿದೆ ಸತ್ಯ ಕೇಳಿ ಆ ಪಂಪನಲ್ಲ ಸತ್ಯ ಯಾನ್ ಪಂಪನಲ್ಲ ಉವೇ ಪಾತ್ರ ಕೇಳು ಸಂಗತಿ ಊರ ಸ್ವಾತಂತ್ರ್ಯವನ್ನು ಪಡೆದರು ಬಾಯಿಗೆ ಬತ್ತಲಗ ನಿಂದಾ ವಾಕ್ಯಗಳನ್ನು ನಿಂದಿಸುವುದು ಮಲ್ಲಿಗವನ್ನ ಏರಿ ಆಳ ಬದುಕಿದ ಹಿನ್ನೆಲೆದಾದ ನಿಜವಾದ ಕಾರಣದಾದ ಬಡಗುಡನೆ ಸ್ಪಷ್ಟವಾದ ಬಡಪೆ ಕಿವಿ ಕೊಟ್ಟು ಕೇಳ ಪಂಡರು ಗೊತ್ತಾ ಪಶ್ಚಾತ್ತಾಪ ಕೊರಗೆ ಸಾಧ್ಯತೆ ಸರಿ ಅದಕ್ಕೆ ಕಾರಣಕ್ಕೆ ಮದುವೆ ఎంత ವರ್ಷ ಒಂದು ಸಂತಾನ ಪಡೆಯರ ಅಸಾಧ್ಯ ಸಂದರ್ಭಗಳು ನಿನ್ನ ಜಾತಕರ ಮತ್ತೊಂದು ಜ್ಯೋತಿಷ್ಯರು ಅವ್ರು ಕೇಳಿದ ಜೋಕಲಾಪಿ ಪಕ್ಕದ ವಿಚಾರ ಬಂದಿದೆ ಆ ವಿಷಯದಿಂದ ಒಡ್ಡದಲ್ಲಿ ಮಾನಸಿಕವಾದ ಕುಕ್ಕುದು ಬೋವ ಕೈಪತ್ತರ ಒಡದೇವರ ತಿಳಿತಂದು ಕೂಡ ಸಂತೋಷ ಕಾರಣವು ನಿಕ್ಕ ಜೋಕಲಾಪಿಯಿಂದ ಬಂದಿಗೆ ఆయన ಬದಲಿಗೆ ನಿನ್ನದ ಕೂಡ ದೋಷ ಎನ್ನ ದೋಷ ಇಂಕು ಜೋಕಲಾಪಿಗೆ ಬಂಡದ ಊರಿಡಿ ತೇದು ಶಂಕೆ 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 ಅದಕ್ಕೋಸ್ಕರ ಅನುಭವಿಸ ಈ ಸಂದರ್ಭದಲ್ಲಿ ಅಪ್ಪಾಜಿ ತೀರ್ಮಾನ ತಂದಿದೆ ಮಗ ಈ ನಾಡುಗಳು ಉತ್ತರಾಧಿಕಾರಿ ಕೊಡು ಆನಂದ ಜೋಕಲಾಪಿಗೆ ನನಗೆ ಒಂದು ಕಾಲ ಪಟ್ಟೆ ಆದಿ ತಿಂಗಳು ಗಡುವು ಕೊಟ್ಟಿದ್ದೆ ನನ್ನ ಮನಸಾಕ್ಷಿ ಪೂಜೆ ಕೈಪತ್ತರ ದಾರ ಹೊಡೆದು ಪಂಚರ ಮತ್ತು ಮನೋತ್ತಿನ ಮದುವೆ ಆದ ಅಲ್ಲೊಟ್ಟಿಗೆ ಸುಖ ಜೀವನ ಮಲ್ಪಡಂಚಿನ ಮನೋಸ್ಥಿತಿಯನ್ನು ಅತ್ತಿ ಇದು ಕೆಲಸ ಮತ್ತೆ ಅಪ್ಪಾಜಿನ ಕಣ್ಣು ತಪ್ಪದ ಒಂದು ಸಮಯ ದೂರ ಪೋಯಿ ಅದಕ್ಕೆ ಮೊದಲು ಪೋಯಿ ಪಣ್ಪಣ ವಿಷಯ ಯಾರು ಊರು ಬಿದ್ದು ದೂರ ಪೋಯಿ ಯಾವ ಭಾವೆ ಶ್ರೀಕಾಂತ್ ಬಾಕಿ ಈಗ ಮುಜ್ಜನ ವಿಹಾರಾರ್ಥವಾದ ಕಡಲ್ಲಿ ಓಡೋಡು ಹೋಗಿತ್ತ ಬಿರುಗಾಳಿ ಬರ್ತದೆ ಯಾಕೆ ಓಡ ಹಸ್ತ ಗಸ್ತಾದಿ ನೀರು ಮುಟ್ಟಿಕೊಂಡಿಯ ಆನೆ ನೀರು ಪಾಲ ಹೋತ ನಿನ್ನ ಕರಿ ಮಾಡಿ ಆನೆ ಬಿಚ್ಚತಿ ಮಾಡಿ ತಾನು ಬದುಕುವರಿ ಮತ್ತೆ ತತ್ತೆ ಇದ್ದದೆ ಎಚ್ಚರಾನಗ ಓಳವನ್ನು ಬಯ್ಯದ ರಾಶಿ ಬಂದು ಕೂತಿದ್ದೆ. ಎಚ್ಚರಾನಗ ವಿಕಾರ ಸ್ವರೂಪದ ಮೇಲೆ ಸುತ್ತಮುತ್ತಲೇ ಗಾಳಿ ಮಾಡಿಕೊಂಡಿದೆ. ಈ ಪುಣ್ಯಕ್ಕೆ ನೀರು ಹಾಕಬಹುದಿಲ್ಲ. ನಾನು ಬಿಡ್ತಿರೋದಿಲ್ಲ ಪುಣ್ಯಾತ್ಮೆ ಭಾರತದಲ್ಲಿ ಆರಾಮ ಮೂಲಕ ಇಚ್ಛೆ ಅಕಲ ಭಾಷೆ ಕಡೆಗೆ ಆಗ್ತಾ ಇಚ್ಛೆ ಎಕ್ಕಳು ಹೆಚ್ಚಿನ ಹೊಣ್ಣದ ಅಕ್ಕಲಿಗೆ ತೆಗೊಂಡ್ರಾಕಿ ಅಲ್ಪ ಭಾಷೆ ಎಂಕಲ ಬದುಕಿಗೆ ಅಡ್ಡಿ ಆಯ್ತು. ಮಾನವೀಯತೆ ಬರುವ ಅಲ್ಪ ಜಾಗೃತಾವಸ್ಥೆ ಬರ್ತದೆ. ತೈತದ ಮಣ್ಣು ತಿಂದಿರದೆ ಎಲುಬು ಕುಂಬಾದ ಹೋರಾಟ ಏನಂದ್ರೆ ಕೈಲಿನ ಪುಣ್ಯಾತ್ಮೆ ಆ ಲಪ್ಪು ನನ್ನ ಈ ಕರಿಮಣಿಗೆ ಕೊಳೆ ಬಿಟ್ಟು ಭಾಷದ ತೊಡೆ ಕುಡಿದಾದ್ರೆ ಅಲ್ಪ ಅಪರಾಧದಲ್ಲಿ ಕಾರ್ಯಕ್ರಮಗಳನ್ನು ಭಾಗವಹಿಸ್ತೇವೆ, ಪೂಜೆಯನ್ನು ಪಡೆದು ಭಾಗವಹಿಸ್ತೇವೆ. ಅದು ಪಕ್ಕ ಕೇಳಿದಾಗ ಎಲ್ಲ ಕೈತಲ್ಲ ಬೋರ್ಡ್ ಕುಣಿಯುತ್ತಾರೆ. ಅವು ಆಗುವುದ ಕ್ರಮದ ಮದುವೆಗೆ ಮದುವೆ ಬೋರ್ಡ್ ಸ್ವಾಮಿ ಅನಿವಾರ್ಯವಾದ ಮದುವೆ ಬೋರ್ಡ್ ಮದುವೆ ಮಾಡಿ ಊರಿಗೆ ಮತ್ತೆ ವಿಷಯ ಅಪ್ಪಾಜಿನ ಬಂದ್ರೆ ಅವರ ಅವಕಾಶ ಕೊಡ್ತೀವಿ. ನಿನ್ನ ಬಂದ್ರೆ ಬಂದಾಗ ಬೇರದ ಕತೆ ಎಂಕಪ್ಪನ ಕಥೆಗೆ ಬಂದ ಬಂದ ಅವಕಾಶ ಆಯಿತು. ನಾನು ನಿಮ್ಮ ಮಸ್ತಕವಾದ ಒಂದು ಬಾಲಗೂಡು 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 ಒಂದು ದಿನ ನಿನ್ನಲ್ಲಿ ತುರುಪಾಯಿ ಆಶ್ರಮಗಳು ನಾನು ಬಾಲ್ಯಕ್ಕೆ ಕೊರಿಯನ ಆ ಬಾಲ್ಯ ಕೊರ ಒಂದು ಬೋಲೆನ ಅప్పుడు ನೀನು ಪ್ರಶ್ನೆಗೆ ನಡಕಿದ್ದ ಮದಕ್ಕೆ ಯಾರು ಮದಕ್ಕೆ ಆ ಬಾಲ್ಯ ತಾಂಕಿನ ಗುಂಜು ಬಾಲೆ ಅಲ್ವಲ್ಲ ಈ ಕೇಟ ಅప్పుడు ಈ ಬಾಲ್ಯ ಬೆದ್ದಿನ ಅಪ್ಪೆ ಏನು ಕೇಟ ಹೆಚ್ಚಿನ ಸಂದಿಗ್ಧ ಪರಿಸ್ಥಿತಿ ಯೋಚನೆ ಮಾಡುವ ಸಂದರ್ಭ ಆ ಬಾಲ್ಯ ಜನ್ಮ ಕೊರ ಅಪ್ಪನ ಜೀವಂತ ಕನ್ಯೆ ಸತ್ಯಾಂಶವನ್ನು ಪಡೆಯಲಿಲ್ಲ ಅಸಮರ್ಥಿ ಆಂಡಲ ನಿರ್ದಾಕ್ಷಿಣ್ಯವಾಗಿ ಕಠೋರಿಯಾಗಿ ಅಪುಜಿ ಪಾತ್ರ ಬಂದೆ ಆ ಬಾಲ್ಯ ಬೆದ್ದಿನ ಅಪ್ಪೆ ಕೈಂದದಲ್ಲಿ ಬಂದ ಆಗ ಅಪ್ಪೆ ಪ್ರತಿಕ್ರಿಯೆ ಕೊಡ್ತಾರೆ. ಯಾವ ತ್ಯಾಗ ತನ್ನ ಬಾಲನೆ ನಿರ್ವಚನೆ ನಿಸ್ವಾರ್ಥನು ನಿನ್ನ ಊರು ಉತ್ತರಾಧಿಕಾರಿ ಆಗಬೇಕು ಆ ಭಾವನೆ ಕೊರಂಜನ ಹಾಗಾದ್ರೆ ಈ ಜನ್ಮಡು ಸಂಧಾನ ಸಾಧ್ಯ ಸಾಧಿಸಿ ನನ್ನ ಮಾತೆ ಬದುಕದೆ ಬಾಯಿ ಪತ್ರಿಕೆಯಲ್ಲಿ ಪುಣ್ಯವತಿ ಸ್ವಾಮಿ ಆಲೆ ಮತ್ತು ರಚನ ತ್ಯಾಗ ಆ ಕೊರಂಜಿನ ಕೊಡುಗೆ ಅಪಾರವಾಯಿತು. ಸಾವಿರ ಸತ್ಯಾದ ಕಾರ್ಯಪತ್ರ ಪರಿಮಾರ್ಜನೆ ಅರ್ಥಾಡ ಯೋಚನೆ ಮಾಡ್ಕೊಟ್ಟು ಪಶ್ಚಾತ್ತಾಪ ಪಡೆಯೊಚ್ಚು ನನ್ನ ಪ್ರೇಮಕ್ಕೆ ತೀರ್ಮಾನ ಆ ತೀರ್ಮಾನ ಪ್ರಕಾರ ಎರಡು ತುಂಬಿದ ಕಟ್ಟಡಿ ಕೂಡ ಅನುಭವ ಆಗ್ತಿತ್ತು. ದಯಮಾಡಿ ಈ ಬಾಲಿಗೆ ವ್ಯಕ್ತಿ ಅಪ್ಪೆಗಳ ಬಾಲೆಗಳ ಕರ್ಣದ ಸಂಬಂಧ ಇದ್ದ ನಿನ್ನ ಅನುಭವ ಬಂದು ತಾನು ಬೆದ್ದರ ಕರ್ಣದ ತುಂಬಿನ ಬಾಲಿನ ಕೊರಂಜಿನ ಪೊಯ್ಯವು ಇದು ಮುಟ್ಟ ತನ್ನ ಬಾಲೆಯನ್ನು ಪ್ರಕಟ ಬಲ್ಪನ್ನ ಆಲಿ ಆ ಬಾಲೆಗಳ ಅಪ್ಪೆಗಳ ಕೂಡ ಸಂಬಂಧ ಹೆಚ್ಚಿನ ಹೊರಗುಣ ಅವು ಶಬ್ದದ ಹೊರಗುಣ ಮನಸ್ಸನ್ನು ಅನುಭವಿಸೋದು ಅಪ್ಪೆ ಬಾಲೆ ಅದು ಒಟ್ಟಾಗಿ ಅಮ್ಮ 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 ಬಾಲಿಗೆ ಪುದಿಗಿನಿ ಅಪ್ಪಿ ಮಡಿದೆ ಬಾಲಿಗೆ ಪುದಿಗಿನಿ ಅಪ್ಪಿ ಮಡಿದೆ ಲೋಕಲು ತೂಕುಲ ಬಂಗಾರ ತೊಟ್ಟಿಲ ಲೋಕಲು ತೂಕುಲ ಬಂಗಾರ ತೊಟ್ಟಿಲ ಕರುಳ ಸಿರಿಯೇ ಎನ್ನ ಕೊಲ್ಲ ಕೃಷ್ಣಯೇ ಕರುಳ ಸಿರಿಯೇ ಪಕ್ಕಡ ದಿಕ್ಕಜನಮ್ಮ ಪಕ್ಕಡ ದಿಕ್ಕಜನ ಪಾಪರಾಯಿಬಿಟ್ಟು ಕೃಷ್ಣದೇವರು ದೇವಕಿ ಅಪ್ಪನ ಬಂಜಿಡು ಪುಟ್ಟದ ಬತ್ತಿರುತ್ತಾಂಡವ ಯಶೋದ ಅಪ್ಪನ ಹೊಟ್ಟೆಂಡ ಪುಲಿಯರಿಗೆ ಆ ಕೃಷ್ಣದೇವರ ಜೀವನದ ಕಥೆನೆ ಈ ಕೃಷ್ಣನ ಜೀವನ ಅದು ಪೋಯ್ತುಂಡಮ್ಮ ಉತ್ತರ ಕೊಡ್ತಾರ ಸಾಧ್ಯಾಂಡ ಕುರುವೆಪ್ಪ ಅಮ್ಮ ನೆತ್ತದ ಮುದ್ದಾಡಿ ತಿರುಚಿದೆ ಇಂಚಮ್ಮ ಕೈಯ ಆಯ್ತಮ್ಮ ಕರಿಯರು ಯಾರು ಮಾತಪ್ಪ ಮಲ್ತಮ್ಮ ಮರಣ ನಿನ್ನನ್ನು ಯಾರು ಮಾರಾಟ ಮಂದಿ ನತ್ತಪ್ಪ ಆ ದ್ವೀಪ ಪ್ರದೇಶವೇ ಜನ್ಮರಾಯನ ಕೊರಿಯ ನಿನ್ನ ಅಪ್ಪ ನೀವು ತೂಡು ಪಲ್ಪಿಸಿದ ಉದ್ದೇಶಗಳು ದ್ವೀಪ ಪ್ರದೇಶದ ಬುಡ್ಡು ಈ ತುಳುನಾಡಿಗೆ ಮತ್ತೆ ಮಗ ಒಂಜಿ ಆಶ್ರಮದ ಆಶ್ರಯ ಇದು ತಿಂಕಿನ ಮಾಲೆ ಅಡೆ ಕಾಡಲು ನಿನ್ನ ಅಪ್ಪ ನೀ ಬರಬೇರು ಪದ್ಯ ಆ ಆಶ್ರಮಕ್ಕೆ ಬತ್ತದು ಬಾರಿ ಮೊಕ್ಕಿಡ ಪಾತಿರಿ ಕಡೇಕಾದ್ನಿ ಪಾತೆರ ಪಂಡಿರ ಬಾಲೆ ಬಿದ್ದಿನಂಚಿನ ಬಾಲನಿ ವಂಶಗೋಸ್ಕರವಾದ ಕೊರಳಿಯ ಮಲ್ಲಿಗೆ ಕೈಯೇರ್ದು ನಿನ್ನ ಕೊರಿಯೇ ಬಾಲೆ ತಾಯಿ ಗೊತ್ತುಂಟಪ್ಪ ಈ ಎನ್ನೊಟ್ಟಿಗೆ ಕೊಲ್ಲಡ ಈ ಅಪ್ಪನ ಪರಿಸ್ಥಿತಿ ನಿಕ್ಕು ಬರಬಲ್ಲಿ ಮಗ ಈ ಸುಖದ ಸುಪ್ಪತ್ತಿಗೆ ಒರಿಪಡ ಆ ಕರುಣಚ್ಚಿನ ಭಾಷೆಯನ್ನು ಒರಿಪಡಕ್ಕೋಸ್ಕರವಾದ ನಿನ್ನ ಕೈಯೇರ್ದು ಕೊಡ್ತೀನಿ ವಿನಃ ನಿನ್ನನ್ನು ಯಾರು ಮಾರಾಟ ಮಾಡ್ತೀನಿ ಅಂತವಾದ ನಿನ್ನನ್ನು ಯಾರು ಮಾರಾಟ ಮಾಡ್ತೀನಿ ಅಂತಪ್ಪ ಇಂಥ ಭವಿಷ್ಯದ ಬಗ್ಗೆ ಚಿಂತನೆ ಬಂದರಮ್ಮ ಕೈಯಾಗ ಕೊರಿಯರು ಇದಕ್ಕೆ ಆ ನಂಬಿನ ದೇವರು ಏಪನ ಕೈ ಕುಡಿಯರು ಬಾಲೆ ಕೈ ಕುಡಿಯರು ಅಮ್ಮ ಎನ್ನ ಮೋಕಿದ ಅಪ್ಪಾಜಿ ಅಪ್ಪಾಜಿ ಸತ್ತನ ತಿರ್ಲದಾಗಲು ತಿಳಿಯದೆ ನಿಮ್ಮ ಜೋಕುಲಟ್ಟಿಗೆ ಬಂದೆ ಅಪ್ಪಾಜಿ ಕ್ಷಮೆ ಕೊಲ್ಲಿ ದೇವರಲ್ಲಿ ತಪ್ಪು ಬಂತಲ್ಲ ಅಪರಾಧ ಶಿಕ್ಷೆ ಆಗುವುದು ದೇವರಲ್ಲಿ ಕೆಲಸ ಆಡ್ಕೊಂಡ ಪ್ರಮಾದ ಪರಮೋ ಸಂಬಂಧ ಬಾಳೆ ವಾವನ ವಾವನಿ ವಾರದಲ್ಲಿ ವಾರ ಇದ್ದಾನೆ ಹಾಗೆ ನಾನು ಒಂದು ವಿಷಯ ನಿನ್ನ ಮರ್ಯಾದೆಯನ್ನು ಭವಿಷ್ಯತ್ತಿಗೆ ಈಗ ಆಧಾರ ತೂಕುಡ ಯೋಗವಾಗಿ ಉಂಡಾಗಿ ತಾಯಿ ಇವರು ತರಿಸುವುದೇನ ಅಪ್ಪಾಜಿ ಆಗ ನಿರ್ಧಾರಣೆ ಅರ್ಥಗಳಿದ್ದಾರೆ ಯೋಗ ಭಾಗ್ಯ ಈ ಮಂಡದ ನೀರು ಪರ್ಪೊಳಿಸಿದ ಯೋಗ ಭಾಗ್ಯ ನಿಕ್ಕಳಿಗೆ ಎಂಕಿ ಇಟ್ಟನಾಡ ನನ್ನ ಭವಿಷ್ಯದ ಮಗ ಇತ್ತಿನಾಡ ನಮ್ಮ ಕಡೆಯ ಮಗ ನಮ್ಮ ಬದುಕಿರುವುದು ಕಡೆಯ ಕಡಿಮೆ ಸಮಾಧಾನ ಅಪ್ಪಾಜಿ ಈ ಯಾವನಿಗೆ ಮಗಿ ಪ್ರಜೆಗಳ ನ್ಯಾಯ ಮಗಕ್ಕೊಂದು ನ್ಯಾಯ ಖಂಡಿತವಾಗಿ ರಾಜ ತಂಡದ ಕೈಗೆ ಪತ್ತೊಂದ ಏನ್ರಿ ಶಿಕ್ಷಣ ಕೊಡ್ಕೊಡೋದು ಆ ಮಗೆಯನ್ನು ಬಂದದೆ ಎಲ್ಲಾನೇ ಹೂವೇ ಕ್ಷಮಾ ಕ್ಷಮ ಕೊಟ್ಕೊಡೋದಿನ ಅವಶ್ಯಕತೆ ಎಲ್ಲ ತಪ್ಪಾಗ್ತದೆ ಸಹಜ ನೀರು ಒಂಟಿ ಪತ್ರ ಮದಿ ಮಾಡಿ ಬಂದರೆ ರಾಜಪೀಠದ ಕುಳ್ಳದ ಮದಿ ಮಾಡ ಜಾಗೃತೆಯನ್ನು ಬಂದರೆ ಎಚ್ಚರಿಕೆ ಕೊರಿಯಾರು ಆಡಿನ ಪಾತ್ರ ಧಿಕ್ಕರಿಸದ ಆಯನೋ ಒಬ್ಬನ ಭಾವನೆಗೆ ಬೈದಿದೆ ಈಗ ಈ ಮಗನ ಮಿತಿ ಯಾವ ಶಿಕ್ಷಕರ ಮನಸ್ಸಾಕ್ಷಿ ಒಪ್ಪಂದೊಂದು ಎಲ್ಲಿವೆ ಈ ತೀರ್ಮಾನ ತೆಗೆದುಕೊಂಡು ನಾನೇ ಎಲ್ಲ ಅಭಿಪ್ರಾಯ ಪಡ್ತೇನೆ ಆ ಅರಮನೆಗೆ ರಾಜ ಸುಪ್ಪತ್ತಿಗೆ ಅರೆಗುಂಟು ಕೊಂಡನ ಕರುಣೆದ ದೃಷ್ಟಿ ಈ ಉದ್ದಾರ ಈ ನಮ್ಮ ಮಣ್ಣಿಗಳ ಆನೆಗಳ ಸಂಬಂಧ ಹೆಚ್ಚು ಪರವೂರು ಬರ್ತಾರೆ ಈ ಮಣ್ಣಿನ ನಮ್ಮದು ಬರ್ತಾರೆ ತುಳುನಾಡಿನ ನಮ್ಮದು ಬರ್ತದ ಕೈ ಬಿಡ್ತಾರ ಇತಿಹಾಸ ಜ್ಞಾನಕ್ಕೆ ಪ್ರಕಾರ ಹೆಚ್ಚು ಅವನ ಕೈ ಬಿಡೋಕ್ಕಾಗಿ ಈ ಮತ್ತು ಪೋಲಾದ ಗಂಡ ಅಲ್ಪದ್ದು ಕಡಲಿಗೆ ಎಪ್ಪಡಪ್ಪದೆ ಅದು ಬೇತ ಬದುಕಿನ ಅವಕಾಶ ಹೆಚ್ಚು ಯಾನ್ ಒಂದು ಗಡಿಗೆಲ ಯಾನ್ ಹೋಗ್ಬೇಡ ಪ್ರಪಂಚ ವಿಶಾಲವಾದ ಕೈ ಕಾಲು ಗಟ್ಟಿ ಇದ್ರೆ ಬೆಂದಿದೆ ತಿನ್ನುವ ಬದುಕುವೆ ಇದರಿಂದ ನನ್ನ ಬದುಕಿನ ಮುಕ್ತಾಯ ಮಾಡ್ತೇವೆ ಈಗ ಬೇರೆ ಇತ್ತೆ ಈ ರಾಜ್ಯನ ಮುರಿದು ಬುಕ್ಕಲಿ ಹೋವ ಅಂಡ ಈ ಪೋಣಗ ಅಕ್ರಮಣೆ ಬಂದು ಬಿಡುವೆ ಬಣಿಗೆ ಅಪ್ಪಲ ನಿನ್ನ ಗರಿಯೇ ಬರುವೆ ಅಪ್ಪ ಮುತ್ತ ಗತಿದಾದ ಅಂತ ಈ ತಪ್ಪು ಅಂತ ನಮ್ಮ ಏನ ಬರ್ತನತ್ತ ಆ ನಿಕ್ಕೆ ತಪ್ಪು ಜ್ಞಾನ ನೀವು ಹರಿಮಾರ್ ಜನ ಇಟ್ಟು ಕೂಡ ಶಿಕ್ಷಣ ಕೊಡ್ತಾರೆ ಎಂಚ ಗೊತ್ತಿಲ್ಲ ಏಪ ಪೊಣ್ಣು ಏನು ನಿನ್ನ ಕೈ ತಂದೆ ಕೊಡತ್ತಲ್ಲ ಅಕ್ಲಿನ ಗೆಲುವೆಲ್ಲ ಕೈ ಬರ್ತದೆ ಬೊಡೆದಿಂದ ಬಂದು ವಿಕಾರ ಅಂತ ಈಗ ಇಂಚ ತಾಯಿ ಆಡೋದು ನಾನು ಎಲ್ಲದಿಗೆ ಇಂಚ ತುಲೆ ಆಲನ ಮದಿನ ಕಾಡಡಿ ಪ್ರೇತ ರೂಪಡು ಕೊಡ್ಬೋದು ಬದುಕೊಂಡಿದ್ದಾನೆ ಲೆತ್ತನ್ನು ಬರ್ತದ ಅಲ್ಲದೆ ಮದುವೆ ಅಲ್ಪಲ ಇಲ್ಲ ಆಶೀರ್ವಾದ ಇಟ್ಟಾನೆ ಮೋಡನ ಮದುವೆ ಅಲ್ಪಲ ಇಲ್ಲ ಆಶೀರ್ವಾದ ಇಟ್ಟಾನೆ ಏರ್ನನೇ ಮದುವೆ ಅವಡೆ ಗುರು ಹಿರಿಯರ ಆಶೀರ್ವಾದ ನಾಳೆ ಮಂತ್ರ ಅಕ್ಷತೆ ತಲೆಗೆ ಪೂಜಿನಾಡ ಆ ಸಂಸಾರದ ಒಡಕ್ಕೆ ಬರ್ಕೊಂಡು ಬರ್ಬೇಕಂತ ನಿದರ್ಶನ. ಹಿರಿಯಕ್ಕಳಿಗೆ ಎದುರು ಒಂದು ಮಲ್ಪಂದ ಕೆಲಸ ಅವು ಪರಿಪೂರ್ಣ ಅರ್ಥಗೊಂಡ ಸರಿ ಇತ್ತು ಇದ್ದಾದ ಬರೀ ರಟ್ಟು ಜನ ಯಾರು ಮದುವೆ ಮಾಡ ರಾಜ ಇಲ್ಲದಿಲ್ಲ. ಒಂದೊಂದೊಂದು ಉಚಿತ ಕೈಲ ಒಂದಕ್ಕೊಂದು ಉಚಿತ ಒಂದು ರಟ್ಟುವ ಎಂಕೆ ಖಚಿತ. ಸೇರಿದ ಸರ್ವರಿಗೂ ಶ್ರೀಕೃಷ್ಣಾಷ್ಟಮಿಯ ಜನ್ಮಾಷ್ಟಮಿಯ ಪ್ರಯುಕ್ತ ಶುಭಾಶಯಗಳನ್ನು ನಮ್ಮ ಮಂಡಳಿಯನ್ನು ಕೋರುತ್ತಾ ಕೃಷ್ಣನಿಗಾಗಿ ಒಂದು ಹಾಡನ್ನು ಹಾಡಿ ಕೇಳುವ. ಇವತ್ತಿನ ದಿವಸ ಹಿರಿಯ ವಿದ್ವಾಂಸರು, ಖ್ಯಾತ ಯಕ್ಷಗಾನ ಶಿಕ್ಷಕರು, ವಿಮರ್ಶಕರು ಶ್ರೀಧರ ಡಿ ಎಸ್ ಅವರು ಶ್ರೀಕೃಷ್ಣನ ಲೀಲೆಯನ್ನು ನಾರದ ಮುನಿ ಶೋಧಿಸಿದ ಪರಿಯನ್ನ ಬರೆದಿದ್ದಾರೆ. ಇವತ್ತು ಕಲಿಸಿದ್ದಾರೆ. ಹಾಡ್ತಾ ಧನಕೆಡಿದರು ಮುನಿಯು ಕೃಷ್ಣನ ಚರಣ ಕಾಮಗಣಿಯು ಕೃಷ್ಣನ ಚರಣ ಕಾಮಗಣಿಯು ಕೃಷ್ಣನ ಚರಣ ಕಾಮಗಣಿಯು ಕೃಷ್ಣನ ಚರಣ ಕಾಮಗಣಿಯು ಹರಿ ಸಂಸಾರದ ಪರಿಯಲಿಗರಿ ಹರಿ ಸಂಸಾರದ ಪರಿಯಲಿಗರಿ ಕೃಷ್ಣನ ಚರಣ ಕಾಮಗುಣಿಯು ಹರಿ ಸ್ವಾಗತಿಸಿದನು ಅದ್ಯಾದೂತರ ವಿಧಿಗಳನ್ನು ಹರಿ ಸ್ವಾಗತಿಸಿದನು ಅದ್ಯಾದೂತರ ವಿಧಿಗಳನ್ನು ತಾಸೀಕರಿಸಿ ಭಾಮೆಯನ್ನು ಎಂದರಿವೆನೆಂದು ಬಹ ಎಂದೆಂದರಿವೆನೆಂದು ಬಹ ಇರಲು ಕೃಷ್ಣನ ಚರಣ ಕಾಮಗುಣಿಯು ಊಟಕ್ಕೆ ಲಕ್ಷಣ ಊಟಕ್ಕೆ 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 ಲಕ್ಷಣ ಊಟಕ್ಕೆ ಲಕ್ಷಣ ಭಕ್ತಯ ಬೇಟೆಯ ಭಕ್ತಯ ಬೇಟೆಯ ಸತ್ಯಯ ನೋಟಕ್ಕೆ ನಗುವೆರೆಯ ಸತ್ಯಯ ನೋಟಕ್ಕೆ ನಗುವೆರೆಯ ನೋಟಕ್ಕೆ ನಗುವೆರೆಯ ಸತ್ಯಯ ನೋಟಕ್ಕೆ ನಗುವೆರೆಯ ಸಾಟಿ ಇಲ್ಲದೊರ ಊಟದೊಳಗೆ ಕೃಷ್ಣನ ಕೃಷ್ಣನ ಶರಣನ ಕುಣಿದು ಕೃಷ್ಣ ಕೇಶವ ಮಾಧವ ಜಯ ಕೃಷ್ಣ ಜಯ ಕೃಷ್ಣ ಜಯ ಕೃಷ್ಣ.